ಮುಚ್ಚರಂಗ ಎಲ್ಲ ಪೆರಗ್ ಬೋಣು ರಾಜೋಣ ಓ ಕರೆಕ್ಟ್ ಬರ್ಪಿನ ನೀರನ್ನು ಬಂದ್ ಮಲ್ಪಡು ಜಾಸ್ತಿ ಉಂಟು ಕರೆಕ್ಟ್ ನೀರು ರಾಜೋಣ ಹಲೋ ಓ ಓ ಪನ್ಲೆ ಕರೆಕ್ಟ್ ಬರ್ಪಿನ ನೀರನ್ನು ಬಂದ್ ಮಲ್ಪಡು ಅಲ್ಪ ಕರೆಕ್ಟ್ ಬಲ್ಪನ ನೀರನ್ನು ಬಂದು ಮಲ್ಪನ ವಿಷಯ ಹತ್ತು ಅವು ಬಂದ ಆತಂಡು ಎರ್ಲು ಆಮೇಲೆ ಬಂದಾಗ ನೀರು ಜಾಸ್ತಿ ಹಾಪಣು ಕೂಡ ಲೆವೆಲ್ ಬರ್ಪಣು ಎರ್ಲೂರ ಬಂದಾಗ ನೀರದ ಹೊರೆ ತಂಚ ಮೂಲು ಮಂಜುಟಿ ನನೊಂಜಿ ಪುತ್ತೂರದ ಕಂಬಳದ ವಿಶೇಷದಾದ ಪಡ್ಡ ಕಂಬಳದ ಕರೆ ಫೈನಲ್ ಗಾನಗ ಮಂಜುಟಿನ ಮೇ ಏರೊಂದು ಬರ್ಪೇನ ಒಂಜಿ ಪ್ರತೀತಿ ಒಂದು ಮಾಲಿಂಗೇಶ್ವರ ದೇವರ ಪ್ರಸಾದ ಅಂಚಾದು ನೀರು ಇರೇಗ ಸರಿ ಹಾಪುಂಡು ಅವಿತ್ ಎರ್ಲು ಬಂದಾಗ ಹೊರ ನೀರು ಆಮೇಲೆ ಹೋಗ್ಕೊಂಡು ಮಂಜುಟಿ ಮೂಲು ಮಂಜುಟಿ ತಲ್ಪ ನೀರು ಇಜ್ಜಿ ಅಂದ ಎರ್ಲು ಅಡೆ ಎತ್ತಿ ಕೂಡಲೇ ಪೂರ ಸಮಾಪುಡು ಅಣ್ಣ ಮಂಜುಟಿ ರೀತಿ ನಕ್ಲು ಪಿರ ಪೈರ ಬಣ್ಣತಿ ನಿಕ್ಲು ಅವಲೇ ಉಂತೊಂದಾರು ಮಾತಿರ್ಲ ಪಕ್ಕಳೆ ಪೂರ ಪಿರಗಾಡ್ ಬಿಡ್ಲಿ ಮುಲ್ಪಾಜಿ ಅಡೆಮುಂಟ ಮಾತ್ರ ಇಂಚಿಗೆ ಜಾವ ಹಲೋ ಮೂರು ಹಲೋ ಫಿಲಿಂ ನಲ್ಕೆ ಮಲ್ತಿದ್ದ ಹುಡುಗಿ ಆಯನ ಬಗ್ಗೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಕಾರ್ಕಳದಕ್ಕಲು ವಿಡಿಯೋ ತೂವೊಂದುಲ್ಲರಿಗೆ ಟಿವಿಡು ತೂವೊಂದುಲ್ಲರಿಗೆ ಅಕ್ಕಲು ಪೂನದ ಅಕ್ಕಲಿಗೆ ಎನ್ನ ಅಣ್ಣನ ಮಗಲು ಪೂನ ಡಿಪ್ಪುನ ಅಕ್ಕಲಿಗೆ ಫೋನ್ ಮಲ್ತದ್ದು ಎಂಕುಲೊಂದು ಅಭಿನಂದನೆ ಪಂಡ್ರೆ ಪಂಡಿರಿಗೆ ಅಂಚ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆದಾಗಲು ಕಂಬಳಡು ಪಾಲು ಪಡೆ ಪೋನಕಲು ಅಕ್ಕಲು ಪೂರ ತೂದು ನೇನು ವಿಶೇಷವಾದ ಒಂದು ಆಚರಣೆ ಮಲ್ದೇರಿ ಮಾತೆರೆಗಳೊಂದು ಅಭಿನಂದನೆ ಪಣ್ಲಿ ಲೆಪ್ಲಿ ಲೆಪ್ಲಿ ಬಲ ಬಲಮಾ ಬಲ ಬಲ ಬಲಮಾ ಬಲ ಬಲ ನನಮೆಲ್ಲವಲ್ಲ ಬಾಯಿ ಬಿಡ್ತು ಕೊರ್ಲಿ ಆಕೆರೆಜ್ಜಿ ಆಕೆರೆಜ್ಜಿ ಓ ಅಲ್ಪ ಪಿರಬಹುದು ಆಜನ ಗಿಡಲಿ
ಮೂಲೊಂದು ಹುಡುಗನ ಸಮಸ್ಯೆ ಮುಂಡಾಸ್ ಕಟ್ಲೆ ಒಂದು ತರೆ ಸಮಾಜಿ ಕಟ್ಟು ನೋಡಿ ಹಲೋ ಹಲೋ ಶುರು ಕೇರ್ಬಿಡ್ಪೇರಿಗೆ ಬಲ್ಲದ ಮಲ್ಲ ಇರಲಿ ನಗಲು ಹಾ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ ಅಡ್ಡ ನಂಬರ್ ಇರಲು ಚೆನ್ನೈ ಕೆರಟುಲ್ಲ ಅವ ಸರ್ ಕೋಟೆ ಕೆರಟು ಎರ್ಮಾಲ್ ರೋಹಿತ್ ಹೆಗ್ಡರ್ ವಿಜಯ ನಂಬರ್ ಇರಲಿಲ್ಲ ಬೆರಿಕ್ ನಾವದ ಮಲ್ಲ ಇರಲಿನ ಸಾಲ್ ಕರೇರಿ ಪೀರಿಯಡ್ ಅಮಸನ ಒಲ್ಲ ಮಲ್ತರಡಿ ಅವು ಚೆನ್ನೈ ಕೆಡದವ್ರಪ್ಪನ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಅಡ್ಡ ನಂಬರ್ದ ಬಲ್ಲದ ಮಲ್ಲ ಇರಲಿಂಗ್ ಬೇರೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರ್ ಕೋಟೆ ಕೆಡದವ್ರಪ್ಪನ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ ವಿಜಯ ನಂಬರ್ದ ಬಲ್ಲದ ಮಲ್ಲ ಇರಲಿಂಗ್ ಬೇರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರು ಬಲ್ಲದ ಮಲ್ಲ ಇಬ್ಬರು 12 ಜೊತೆಯರ್ಲು ಕೂಟೋಡು ಭಾಗವಹಿಸಾದ ರಡ್ಡು ಜೊತೆಯರ್ಲು ಫೈನಲ್ ಪ್ರವೇಶ ಮಲ್ತದ ಒಂಜನೇ ಎರಡನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟಾರೊಂದುಳಿರು ಚೆನ್ನೈ ಕೆರಟು ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲ ಇರ್ಲಿಲ್ಲ ಕೋಟೆ ಕೆರಟು ಎರ್ಮಾಲ್ ರೋಹಿತ್ ಹೆಗ್ಡರ್ ವಿಜಯ ನಂಬರ್ದ ಬಲ್ಲದ ಮಲ್ಲ ಇರ್ಲಿಲ್ಲ ಬಾರಿ ಪೊರ್ಲು ಎಂಜಿನ ಕೆಂಡ ಕರೆ ರಿಪೇರಿ ಮಲ್ಪನ ಉರುಂಬಿ ಇದ ಜವಣೇರು ರಡ್ಡು ಕರೆಕ್ಟ್ ಬರೀಟ್ಲ ರಡ್ಡು ಸರ್ತಿ ಇತ್ತನ ಪ್ಲಾಸ್ಟಿಕ್ ಮಾತ ಪೆಜ್ಜಿದು ಸ್ವಚ್ಛತೆದ ಬಗ್ಗೆಲ್ಲ ಕರೆ ರಿಪೇರಿದ ಬಗ್ಗೆಲ್ಲ ಬಾರಿ ಪೊರ್ಲುಡು ಕೆಲಸ ಮಲ್ತಿನಕ್ಲು ಪುತ್ತೂರದ ಕಂಬಳ ಇಂಚ ಅಂತ ಪಂಡ ಒಂದು ಜವಾಬ್ದಾರಿ ಕೊರೋಣ ಇನ್ನು ಬಾರಿ ಪೊರ್ಲುಡು ಆ ಜವಾಬ್ದಾರಿನ ಲೆಕ್ಕಾಚಾರ ಪಡೊಂದು ಕೆಲಸ ಮಲ್ಪನಕ್ಲು ಆಮೇಲೆ ಗಂತಡಿತ್ತಿನ ಒಂಜಿ ವರ್ಗ ಉಂಡು ಆ ತಂಡಲ ಅಂಚನೆ ಗಂತ ಬಿಡುದು ಈ ಮೇಕ್ ಬರ ಇರು ಇನಿ ಮುಲ್ಪ ಮಂಜೊಟ್ಟಿ ರಿಪೇರಿದ ಒಂದು ತಂಡ ಉಂಡು ಅಕುಲು ಬೇತೆ ವ್ಯವಸ್ಥೆಗೆ ಪೋರೆ ಎಂಚೆಂಚ ಮಾತ ಜವಾಬ್ದಾರಿ ಕೊರ್ತುನ ಐನ್ ಬಾರಿ ಪೊರ್ಲುಡು ಮಲ್ಪುನ ಅಂಚಿತ್ತನ ಒಂದು ಕಟ್ಟಾಳು ಜವಣೇರು ಪುತ್ತೂರದ ಕಂಬಳ ಉಳ್ಳೇರು ಪುತ್ತೂರದ ಕಂಬಳದ ಯಶಸ್ಸಿಗೆ ಇನ್ನು ಈತು ಜನ ಜವಣೇರ್ಲ ಕೆಲಸ ಮಲ್ತನಕ್ಲು ಪ್ರಾಮಾಣಿಕವಾದ ಕೆಲಸ ಮಲ್ತನಕ್ಲು ಅಕಲೆಗೆ ದೇವರು ಸದ್ಬುದ್ಧಿ ಕೊರಡು ಆರೋಗ್ಯ ಕೊರಡು ದುಡ್ಡು ಅದೊಟ್ಟು ಕೊರಡು ಅದೊಟ್ಟು ಇದನ್ನ ಲೋಕದಿವಾಯರು ನೀವು ದೇವರ ದುಡ್ಡು ಕೇಂದ್ರ ಬಲ್ಲಿಗೆ ಆರೋಗ್ಯ ಕೊರ್ಲಿ ಚೈತನ್ಯ ಕೊರ್ಲಿ ಬೆಂದು ತಿನ್ಪ ಆರೋಗ್ಯ ದೇವರ ಕೇಂದ್ರ ದುಡ್ಡು ಕೇಂದ್ರ ಬಲ್ಲಿ ಅವು ಕೇಂದ್ರ ಮತ್ತ ದಾನಕ್ಕೆ ಪಣ್ಪಣ್ ಬಿಡ್ಜೇನಿ ಅಣ್ಣ ಅಲ್ಪ ಚೂರು ದಂಡೆ ಎತ್ತಿನಾಗ್ಲು ಒಂಚೂರು ಪೇರು ಅಂತಲೇನ ದಂಡದ ಮಿತ್ತೆತ್ತಿನಾಗ್ಲು ದುಡ್ಡು ಕೊರ್ಪುಂಡ ಬಾಕಿದ ಮಾತ ಇತ್ತದ ದುಡ್ಡು ಕೊರ್ಪುಂಡ ಕೊರಡ ದೇವರು ಆತ ಬುದ್ಧಿ ಜಾರಿಗೆ ಮೊಗ ನಮ್ಮುಣಿದ ದೇವರಂದು ಹಲೋ ಹಲೋ ನಮ್ಮ ತಾಯರಾಯ ಬುಡ್ಪೌಂಡ ಈ ಸನೋಟ್ ಇತ್ತೇನೆ ಬುಡ್ಪವಲಿ ರತ್ನಾಕರ್ ಎಸ್ ಅಣ್ಣ ಜೋಕುಲು ಅಣ್ಣ ಯೋ ಅಣ್ಣ ಮುಲ್ಪ ಒಂಚೂರು ಆ ಕೊಂಬುದಾರನ ಪಿರ ಉಂಟು ನಕ್ಲು ಮಾತ್ರ ಒಂಚೂರು ಪಿರಪಲ್ಲಿ ಮುಲ್ಪ ಸೆನ್ಸಾರ್ ಉಂಡು ಒಂಚೂರು ರಗಳೆ ಹಾಕೊಂಡು ದಯದಿದೆ ಮಾತಿರಲಿ ನಿಖಲ್ ಮಾತ ಪ್ರೇಕ್ಷಕರು ದಾದ ಉಲ್ಲರ ನಿಖಲ್ ಮಾತ ಕಂಬಳದ ಆಸ್ತಿ ಅಣ್ಣ ಕಂಬಳದ ವ್ಯವಸ್ಥೆಗೋಸ್ಕರ ನಿಖಲ್ ಪಿರಪೋಯರ ಪಂಪ ತಪ್ಪು ಎನ್ನರೆ ಬಲ್ಲಿ ನಿಖಲ್ ಮಾತ ಇತ್ತಿನೇಟು ಈ ಕಂಬಳ ಕೊಂಚ ಶೋಭೆ ಬತ್ತಂಡು ಈ ಕಂಬಳಗ ಐಸಿರ ಜಾಸ್ತಿ ಆಂಡು ನಿಖಲ್ ಮಾತ ನಮ್ಮಕ್ಕಳು ಅಂಡ ಪಿರ ಉಂತೆರೆ ಪಣ್ಣಗ ಮರ್ಯಾದಿರಿ ಪಿರ ಉಂತೆರನ ನಿಖಲೆಗಳ ಗೌರವ ಪಂಪಿನ ಎಂಕ್ಲೆಗಳ ಗೌರವ ಉಂಡು ಒಂದಿ ತೆರಿಯನು ಆತಿ ಕುರ್ಚರ್ನ ಎಂಕುಲ್ದಾರ ಮಲ್ಪೆರೆ ಅಪ್ಪಜಿ ಕಂಬಳ ಸುಸೂತ್ರವಾದ ನಡಪು ಒಂಜಿ ದೃಷ್ಟಿಕೋನ ಇತ್ತಂಡ ಕಂಬಳಡು ಈ ಪೊರ್ತುಡ್ಲ ಪುತ್ತೂರ್ಡು ಇತ್ತು ಜನ ಉಲ್ಲಾರ ಪಂಡ ಒಂದು ಪುತ್ತೂರ್ದ ಮಾಲಿಂಗೇಶ್ವರ ದೇವರನ ಮಹಿಮೆ ಇನಿ ಒಂದೇ ಕಂಬಳದ ಕರೆಕ್ಟ್ ಪುತ್ತೂರ್ದ ಬಿಡಿ ಹಾಪುಂಡು ಅಂಡ ಕರೆಕ್ಟ್ ದಾಲ ತೊಂದರೆ ಆತುಜಿ ಇನಿ ಎಕಡೆ ಎಂಕಲ ಸುದರ್ಶನ್ ನಾಯಕ್ ಕಂಪ ಬಂಡೇರು ಪುತ್ತೂರ್ದ ಕರೆ ಫೈನಲ್ಗೆ ಬಂದಾಗ ಎದುರ್ದ ಮೈ ಏರೊಂದು ಬರ್ಪುಣಿಗೆ ಒಂದು ಉನ್ನತಿದ ಲಕ್ಷಣ ಅಂದು ಮನುಷ್ಯ ಜೀವನಡು ಎಂಚ ಎತ್ತರಿಗೆ ಏರೊಂದು ಪೋಡು ಆಸೆ ಮಲ್ಪೇನ ಪುತ್ತೂರ್ದ ಒಂದು ಕಂಬಳದ ಬಹುಮಾನ ಅಂದ್ ಪಂಡಲ ಅವು ಜೀವನದ ಉನ್ನತಿ ಇಂದ ಲೆಕ್ಕ ಅಂಚಾದ ಕರೆ ಮಾತ ಏರೊಂದು ಬರ್ಪುಣು ಮಾಲಿಂಗೇಶ್ವರನ ಎದುರಿಗೆ ಇರಲು ಪಾರು ಬರ್ಪನ ಒಂದು ಕಾಲೋಡು ಅಡ್ಡ ಕರೆ ಎತ್ತಿನ ಮಾತ ಗೊತ್ತಾಯಿ ಬೊಕ್ಕ ಇನಿ ಮುಡಾಯಿ ಪಡ್ಡಾಯಿ ಕರೆ ಆತನು ತೆನ್ಕಾಯಿ ಬಡಕಾಯಿ ಕರೆ ಇತ್ತನ ಕಾಲೋಡ್ಲ ನಮ್ಮ ಬೈದ ಇನಿ ಮುಡಾಯಿ ಪಡ್ಡಾಯಿ ಕರೆ ಆಪನ ಈ ಕಾಲೋಡ್ಲ ನಮ್ಮ ಉಲ್ಲ ತಾಯಿ ಎಂದು ಬಂಡ ಒಂದು ದೇವರನ ಸೇವೆ ಮಾಲಿಂಗೇಶ್ವರ ದೇವರನ ಸೇವೆ ಎಂದು ಪಂಡದು ಈತ ಮಾತ ಜವಣಿರ ಮೂಲು ಈತ ಮಾತ ಪ್ರಾಯದಕ್ಕಳು ಜವಣಿರ ಬಂಡ ಅಪ್ಪಗೆ ಎಲ್ಲ ಜವಣಿ ಇತ್ತು ಎಂಕ್ಲ ಪ್ರಾಯ ಆತು ನನ್ನ ಪಂಡ್ರೆ ಮನಸ್ಸು ಪೂಜಾತಿ ಅಂಚ ಇತ್ತೆಲ್ಲ ಬಾರಿ ಎಡ್ಡೆ ಮನಸ್ಸು ಕೆಲಸ ಮಲ್ಪನ ಜವಣಿರ ಮೂಲು ಉಳ್ಳೇರು ಒಂದು ಪೂರ ಮಾಲಿಂಗೇಶ್ವರ ದೇವರನ ಸೇವೆ ಎಂದು ಮಲ್ಪನ ಕುಲಿಪ್ಪನ ಮೂಲು ಅಂಚ ಅದು ಪುತ್ತೂರು ಕಂಬಳ ಇಡೀ ಜಿಲ್ಲೆ ಬೇತೆ ಬೇತೆ ಜಾಗೆಟ್ ನಡಪನ ಕಂಬಳಗ ತುಲನೆ ಮಲ್ಪನಗ
ಪುತ್ತೂರದ ಕಂಬಳ ಒಂಜಿ ವಿಶೇಷವಾಯಿನ ಒಂಜಿ ಗೌರವ ಉಂಡು ದಾಯಗೊಂದು ಬಂಡ ಮೂಲು ಅಧ್ಯಕ್ಷರು ಗೌರವಾಧ್ಯಕ್ಷರು ಅವತ್ತು ಬಾಲಿಂಗೇಶ್ವರ ದೇವರು ಮೂಲ ಮಾತೆತ್ತಲ ಅಧ್ಯಕ್ಷರು ಆರು ಕೊರ್ತಿನ ದಾದ ಪ್ರಸಾದ ಉಂಡ ಐನ್ ನಮ್ಮ ಮುಲ್ಪಡದು ಪತ್ತೊಂದು ಪೋಪ ಅಂಚ ಅದು ಈ ಜಾಗೇಡ್ ಮಾತ ಎಡ್ಡೆ ಬೇಲೆ ಮಲ್ಪಡೊಂದು ಇಪ್ಪುನು ಯಾನು ಎಕಡೆ ಪಣೊಂದಿತ್ತೆ ಆರಾಧನೆ ಪಣ್ಪುನು ಎಂಜಾಯ್ ಪಡೊಂದು ಬಂಡ ಕಂಬಳಲ್ಲ ಒಂದು ಆರಾಧನೆ ಕಂಬಳ ಕ್ಷೇತ್ರಡು ಗೊತ್ತುದಾಂತೆ ತಪ್ಪಲಾದಿ ಪೋದಿಪ್ಪ ಉದ್ದೇಶಪೂರ್ವಕ ತಪ್ಪು ಮಲ್ಪೆರೆ ಬಲ್ಲಿ ಮಲ್ತನಾಗಿ ಉಳಿಗಾಲಲ್ಲ ಇಜ್ಜಿ ಭವಿಷ್ಯ ಇಜ್ಜಿ ಪಣ್ಪುನ ಪ್ರತೀತಿ ಮಾತ ಕಂಬಳದ ಕರೆಟ್ಲ ಉಂಡು ಕಂಬಳದ ಕರೆ ಎಂಚ ಅಂದ ಪಂಡ ದೇವರನ ನಡೆ ಇತ್ತಲೆ ಕವು ಅವಳು ಏರು ಪೊರ್ಲುಡು ಇಪ್ಪೇನ ఆయన ಭವಿಷ್ಯ ಎಡ್ಡೆ ಹಾಪುಂಡು ಆತ್ಮೀಯ ಕಂಬಲಾಭಿಮಾನಿಲೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಗೂ ಮುಂಬೈದ ಉದ್ಯಮಿಲು ಶ್ರೀಯುತ ಗಂಗಾಧರ್ ಪೂಜಾರಿ ಪೊಲಲಿ ಮೇರೆ ಪಾಲು ಪಡೆತೀರಿ ಅವರಿಗೆ ಪುತ್ತೂರು ಕಂಬಲ ಕೂಟದ ಸುಕುಮಾರ್ ಶೆಟ್ಟಿ ಅಡ್ಡ ನಂಬರ್ ಚೆನ್ನೈ ಕಿರೀಟುಲ್ಲ ಕೋಟಿ ಕಿರೀಟ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ವಿಜಯ ನಂಬರ್ದ ಬಲದ ಮಲ್ಲ ಇರಲಿಲ್ಲ ಹಲೋ ಓ ಕರಿ ವರ್ಷ ಬಲ್ಲಮಲ್ಲು ವಿಭಾಗದ ಒಂಜನೇ ಎರಡನೇ ಬಹುಮಾನ ಪಡೆಯಿನ ಇರ್ಲಿನ ಕಲೆಗೆ ಮಾಣಿ ಸಂಜೀವ್ ಶೆಟ್ಟರ್ನ ಒಂದು ನೆನೆಪಡು ಆರ್ನ ಸುಪುತ್ರೆ ಮಾಣಿ ನಾಗಣ್ಣೆ ನಮ್ಮ ಮಾತ ಮಾಣಿ ನಾಗುಂದ್ ಬಂಡನೆ ಬಾರಿ ಪುದರ್ದಾರ ಮಾಣಿ ನಾಗು ಸ್ವರ್ಗೀಯ ಸಂಜೀವ್ ಶೆಟ್ಟರ್ನ ಸುಪುತ್ರೆ ಮಾಣಿ ನಾಗಣ್ಣೆ 10,000 5,000 ವಿಶೇಷವಾದ ಬಹುಮಾನ ಕರಿಸರ್ತಿ ಕೊಡ್ತೀರಿ ಅವು ದಾಯ ನೆನಪು ಮಲ್ಪಡೋದು ಪಂಡ ದಾಯಿಗೆ ಅಂದಂದು ಮಾತ ವಿಭಾಗಗಳು ಮಾತಾ ವಿಭಾಗದ ಕಲೆಗೆಲ್ಲ 10,000 5,000 ಕೊಡ್ತೀರಿ ಆಜಿ ವಿಭಾಗದ ಸ್ಪರ್ಧೆ ಉಂಡು ದುಡ್ಡು ಏತಾಂಡು 20,000 ಬೊಕ್ಕ 30,000 ಕೈತಲ್ 1 ಲಕ್ಷ ಸ್ವಲ್ಪ 1,000 ರೂಪಾಯಿ ವಿಶೇಷವಾಯಿನ ಕೊಡುಗೆನ ನಾಗಣ್ಣೆ ಕೊಡ್ತೀರಿ ಅರೆಗೊರು ಜೋರದ ಚಪ್ಪಾಳೆ ಕೊರ್ಕ ಟಿವಿ ತಗೊಂದಿತ್ತೇರ್ನ ಖುಷಿ ಆವಡು ದಾಯ ಬಂಡ ಮಾಣಿ ಸಂಜೀವಣ್ಣೆ ಕಂಬಳ ಕ್ಷೇತ್ರಗಳು ಬಾರಿ ಆತ್ ಪುದರ್ ಮಲ್ದಿನಾರು ಆರ್ನ ನೆನಪಗು ಆ ಒಂದು ವಿಶೇಷವಾದ ಕೊಡುಗೆ ಕೊಡ್ತೀರಿ ಬಂಡ ಅವು ದುಡ್ಡದ ಅಹಂಕಾರ ಹತ್ತವು ದುಡ್ಡು ಎಕಡೆ ಬಣ್ಣ ಲೆಕ್ಕ ದುಡ್ಡು ಬೋಡು ಅಂಡ ದುಡ್ಡು ಇತ್ತಿನೆಂದು ಸದ್ವಿನಿಯೋಗ ಮಲ್ಪೊಡು ಇಪ್ಪುನು ದುಡ್ಡು ಹಾಳು ಮಲ್ಪೆರೆ ಬಲ್ಲಿ ಐನ್ ಎಡ್ಡೆ ವಿನಿಯೋಗ ಮಲ್ಪೊಡು ಪಣ್ಪುನಕ್ಕೆ ನಮ್ಮ ಮಾಡಿದ ನಾಗಣ್ಣೆ ಐನ್ ಮಾತ ವ್ಯವಸ್ಥೆ ಮಲ್ದೇರು ಕೂಡವರ ದೇವರಡ ಪ್ರಾರ್ಥನೆ ಮಲ್ತವನ್ಗ ಅಂಚಿತ್ತಿನ ಸೌಭಾಗ್ಯ ಕುಡಲಾತ ಕೊರಡು ಈ ಕಂಬಳ ಕ್ಷೇತ್ರ ಕೊರ್ಪನ ಕೊಡುಗೆಲು ನನ್ನಲಾತ ಆಮೆ ಹಿಡಿದು ಬರಡು ಪಣ್ಪುನ ಪ್ರಾರ್ಥನೆ ಮಾಲಿಂಗೇಶ್ವರ ದೇವರ ಮಲ್ತವನ್ಗ ಕಂಬಳ ಕ್ಷೇತ್ರ ಒಂದು ಉಂತಿನ ನೀರಾಯ ಬಲ್ಲಿ ಚಲನ ನಿಪುಣ ನೀರಾವಳು ಹರಿಯುವ ನೀರಾಗಿರ್ಬೇಕು ನಿಂತ ನೀರಾಗಬಾರದು ಒಂದು ಪಂಪಿನ ಉಲ್ಲೇಖದ ಒಟ್ಟುಗು ಕಂಬಳಗೆ ಏರ್ ಮಾತ ಸಾಕಾರ ಮಲ್ದಿರ ಈ ಕಂಬಳದ ಯಶಸ್ಸಿಗೆ ಏರ್ ಮಾತ ಪೊರ್ಬುದಿರ ಅಕ್ಲಿಗೆ ಮಾತಿರಲ್ಲ ದೇವರು ಎಡ್ಡೆ ಮಲ್ಪಡು ಒಂದು ಪಂಪನ ಒಂದು ಆಶಯದ ಒಟ್ಟುಗು ಹಲೋ ಹಲೋ ದಾನೆ ಕತೆ ಇದು ಬಿಟ್ರನೆ ಬಲ್ಲಿ ರೆಡ್ ಬಾಲ್ ಒಟ್ಟು ಬಲ್ಲಿ ತುಕ ಬಿಟ್ರನೆ ಲೆತ್ತನ್ ಅಣ್ಣ ಮೊಬೈಲ್ ಫ್ಲಾಶ್ ಅಣ್ಣ ಮೊಬೈಲ್ ಫ್ಲಾಶ್ ಪಾರ್ಟ್ನರ್ ಇರೇ ಇರ ಮೊಬೈಲ್ ತುಲೆ ಬಲೆ ಬಲೆ ಬಿಟ್ಟೆ 2 ಬಾಲ್ದಾಗಲ್ಲ ಉಂತಲೆ ಪ್ರೇಮಲ್ ತೋ ಗಂಟೆ ಉಂತಲೆ ತುಕ ಹಲೋ
ಹಲೋ ಮೂಲು ಎಂಕಲ್ನ ಹುಡುಗಿ ಒಂಜಿ ಪಂದು ದಾದ ಗೊತ್ತುಂಡ ದಾದಾನ್ ಪೊಂಜೋನಕಲ್ನ ಸಬ್ಬಿಟ್ಟು ಆಂಜನಕಲ್ಲು ಒಂಚೂರು ಪಂಡ್ಲೆ ಐಕೆ ಏನ್ ಪಂಡೆ ನನ್ನ ಒಂತೆ ಬರ್ತತ್ತ ಇಪ್ಪಡ ಅಕಲೆಗಳು ಒಂದು ತೊಡು ಉಂಡತ್ತ ಅಣ್ಣ ಅಲ್ಪ ಆಂಜನಕಲ್ಲು ಪೊಂಜೋನಕಲಿ ಮಲ್ತಾರೆ ವಿಶೇಷ ಗ್ಯಾಲರಿ ಆಂಜನಕಲ್ ಇತ್ತಿನಕಲ್ ಪೂರ ತಿರ್ತು ಬರಡು ನಿಕ್ಲ ಇಲ್ಲದ ಪೊಂಜೋನಕಲಿ ಇತ್ತಿರಲ್ಲ ಇಂತ ಮಟ್ಟಗ ಕಂಬಳ ಮುಗಿನೇಟ ನಿಕ್ಲೆ ಅವಕಾಶ ಹೆಜ್ಜೆ ಅವ್ರು ಉಂತೇರೆ ಲೈದಿ ತಿರ್ತಬಲೆ ನಿಕ್ಲು ಗೊತ್ತಿಜಂದೆ ಬೋದು ಉಂತಿ ಇಪ್ಪರು ನಿಕ್ಲು ಎಡ್ಡೆಂತ ನಕುಲೆ ದೇವರ ಲೆಕ್ಕಂತ ನರ್ಮಣೀರು ತಿರ್ತಬಲೆ ಅಲ್ಲಿ ಮೊಟ್ಟುಡ್ಲು ಅಂತಾರೆ ಅಜ್ಜಿ ಹಾ ಅವು ಬಲ್ಲಿ ಈತ ಪಂಡಿ ನಡುದಂಡಿ ಇಡ್ತೀನಿ ಒಂಚೂರು ಪಿರಂತಲೇನ ಕಂಬಳ ಕ್ಷೇತ್ರಡು ಕಂಬಳ ಸುಧಾರಣೆ ಮಲ್ಪೆರೆ ವಿಶೇಷವಾದ ಗೋಡೆ ಎಂಕಲ್ನ ಹಿರಿಯ ತೀರ್ಪುಗಾರರು ಕಡಿಮೆ ronji ಪಾತೆರ ಪಂಡೇರು ದುಂಬುದ ಕಾಲುಡು ಪೊಂಜನೊಕ್ಕಲ ಕಂಬಳ ತೂಂಡ ಜೋಡು ರಂಗಪೂಜೆ ಮಲ್ಪ ಒಡಿಜಿನ ತೂವಡು ಒಂದಿತ್ತನಿಗೆ ಇನಿ 2023 ಇಸವಿಡು ದೇವರೆಡ್ಲ ಒಂದು ಎಲ್ಲಿ ಒಪ್ಪಂದ ಮಲ್ತೊಂದು ದೇವರೇ ಎಂಕುಲ್ಲ ಕಂಬಳ ತೂಪ ಅಂತ ಪೊಂಜನೊಕ್ಕಲು ಮಸ್ತ್ ಜನ ದೇವರೆಡ ಪ್ರಾರ್ಥನೆ ಮಲ್ತದ ಕಂಬಳ ತೂ ಒಂದುಲ್ಲೇರು ದೇವರಿಂದ ಪಂಡ ನಮ್ಮ ಎಂಚ ಪ್ರಾರ್ಥನೆ ಮಲ್ಪೋನ ಯದ್ಭಾವಂ ತದ್ಭವತೆ ಎಂದಿಪ್ಪುನು ದೇವರಡ ಎಂಚ ಪ್ರಾರ್ಥನೆ ಮಲ್ಪೋನ ಐಕಾರ್ ಕೊರ್ಪುನ ಪಡಿ ಎಂಚ ಅಂದ್ ನಿಗಂಟುಪ್ಪುಂಡು ಮಲ್ಪುನ ಮನಸ್ಸು ಪ್ರಾರ್ಥನೆ ಮಲ್ಪುನ ಮನಸ್ಸು ಮಾತ್ರ ಸ್ವಚ್ಛ ಇಪ್ಪೋಡು ಈ ಬಟನಕ್ಲು ಮಾತ ಪಂಪಿರು ನಿಕುಲು ಎಲ್ಲ ಪೂಜೆ ಉಂಡು ಮಧುಮಾಂಸ ಮಾತ ಬುಡೋಡು ಒಂದು ದಾಯಿ ಮಾಂಸ ಅಂದ್ ಪಂಡ ರಾಕ್ಷಸೀಯ ಗುಣ ಇಟ್ಟು ಉಂಡು ಒಂದು ಪಂಪುನಕ್ಕೆ ಮಾಂಸ ಬುಡ್ಲೆ ಅಂತ ಪಣ್ತೀನಿ ಅಕುಲ್ದಾರ ನಮ್ಮ ಗರುಡ ಅಕು ಕೆಲವು ಜನ ಪಂಡ್ರೆ ಉಂಡು ಅಕುಲ್ ತಿನ್ಪುಜೀರು ನಮ್ಮಲ್ಲ ತಿಂದ್ರೆ ಬಲ್ಲಿ ಪಂಪೀರು ನಮ್ಮನ್ ತಿಂದ್ರೆ ಬಲ್ಲಿ ದಾಯ ಪಣ್ತೀನಿ ಪಂಡ ಆ ರಾಕ್ಷಸೀಯ ಗುಣಕುಲು ಬರ್ಪುನ್ ಬುಡ್ಚಿ ಆಯ್ನಾತ್ ಒಂಜಿ ಸಾತ್ ಅವೋ ಬುಡ್ಪವ ಇಜ್ಜಪ್ಪ ವಾಪುಜಿ ಬಲೆ ಬಲೆ ಉಟ್ಟುಬಲೆ ಉಟ್ಟುಬಲೆ ಲೆತ್ತು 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 ನೀ ಸಾತ್ವಿಕ ಗುಣ ಇಪ್ಪಡು ಪಣ್ಪುನಕ್ಕೆ ವೃತ್ತಟ್ಟು ಕುಲ್ಲೆ ಅಂತ ಪಣ್ತೀನಿ ಮಗ ಅಂಚ ಇಲ್ಲಡು ಪೂಜೆ ಇತ್ತಿನ ಮಾತ ಎಂಕು ಮೀನೇ ಆವಡು ಕೋರಿ ಆವಡು ಪಂಡ್ರೆ ಬಲ್ಲಿ ಪೂಜೆ ಆನೇಟ ಉಲ್ಲೆ ಬಲ್ಲಿ ಅವೇ ಬಿಡ್ಬೇರಾ ಬಿಟ್ರೆ ಬರೋದಿಲ್ಲೇರಿ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ ದೇರು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ ದೇರ್ಲುಲ್ಲ ಬಲೆ ಬಲೆ ಲೆತ್ತು ಲೆತ್ತು ಒಟ್ಟು ಬಲೆ ಬಿಟ್ರೆ ಬಜೆಗೋಳು ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲ್ಲದ ಮಲ್ಲ 2ನೇ ನಂಬರ್ ದೇರ್ಲ ಗಿಡವಿರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗರು ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ ದೇರ್ಲ ಗಿಡವಿರು ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ದ ಸ್ಪರ್ಧೆ 1ನೇ ಒಡಕ್ಕೆ ಎಲ್ಲಿಗೆ ಈ ಜನ ಬಾರಿ ಬೆಚ್ಚರುಂಡು ಜೋಕ್ಲಗಿತ್ತೆ ಹಾಕೋಣ ಅಂದ್ಬೋದು ಎರ್ಮಳದ ಕುಲ್ಲ ಕೂಡ ಚುರುಕೊಂಡಿರೋದ ಕುಲ್ಲ ಸಾಮಾಜಿಕ ಜಾಲತಾಣ ಮಾತ ತೂತ ನಮ್ಮ ಎಲ್ಲೆಲ್ಲಿ ಬಾಲ್ಯಲಿಗೆ ಮಾತ ಓ ಬುಡ್ಪವ ಅವು ನಮ್ಮ ಮಣಿ ಪೂಜಾ ಕೊಡ್ತೀರ ಓ ಆಪಜಿಗೇತ ఒకదాయే దమ్ము కట్టుకుల్ని ಬರ್ಪನ ಶನಿವಾರ 4ನೇ ತಾರೀಕು ದಾನಿ ಆಯ್ಕೆಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳ ವಿಶೇಷವಾದ ದೈವದ ಆರಾಧನೆದ ಒಟ್ಟಿಗೂ ಆಧುನಿಕ ಸ್ಪರ್ಶಕೂರ್ನ ಆಯ್ಕೆಳ ಉತ್ಸವ ಬರ್ಪನ 4ನೇ ತಾರೀಕು ದಾನಿ ಆಯ್ಕೆಳದ ಕಂಬಳ ಆಯ್ತು ಮಿತ್ತ ಶನಿವಾರ 11ನೇ ತಾರೀಕು ದಾನಿ ವಾಮಂಜೂರು ತಿರುವೆಲ್ ಗುತ್ತದ ಸಂಕುಪುಂಜ ದೇವಪೂಂಜ ಜೋಡುಕರೆ ಕಂಬಳ ಬಲೆ ಬಲೆ ಲೆತ್ತು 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 ಒಟ್ಟು ಬಲೆ ಆಯ್ತು ಮಿತ್ತ ಶನಿವಾರ 18ನೇ ತಾರೀಕು ದಾನಿ ಜಪ್ಪಿನ ಮುಗೊರದ ಜಯ ವಿಜಯ ಜೋಡುಕರೆ ಕಂಬಳ ಕೂಟ ಆಯ್ತು ಮಿತ್ತ ಶನಿವಾರ 25ನೇ ತಾರೀಕು ದಾನಿ ಕಟ್ಪಾಡಿ ಬುಡದ ಮೂಡುಪಡು ಜೋಡುಕರೆ ಕಂಬಳ ಆತ ಕಂಬಳಕ್ಕೆ ಬಲಿ ಐದು ಬೊಕ್ಕದ ಕಂಬಳ ಯಪ್ಪ ಅಂದ ಪಣ್ಪ ಇತ್ತೆಲ್ಲ ಗೊತ್ತುಂಡು ಅಣ್ಣ ಪಣ್ಪುಜಿ ಒಲ್ಲ ಬತ್ತು ಜಾರಡ ಜನಕುಲಿಗೆ ಮರಪು ಜಾಸ್ತಿ ಇತ್ತೆ ಪರಿಸ್ಥಿತಿ ಓಡಿ ಮುಟ್ಟಕೊಂಡ ಲ್ಯಾಂಡ್ ಲೈನ್ ಮತ್ತೆ ಇಪ್ಪನಾಗ ನಂಬರ್ ನೆನಪಿತ್ತು ಅಣ್ಣ ಅಲ್ಪ ದಂಡದ ಬಡ್ಡಿ ಬರ್ತೀನಿ ಒಂಚೂರು ಬದಿ ಉಂಟೋಡಣ ಸಾಕ್ಷರತೆ ಏನ್ ಪಣ್ಪನೇನು ಕೇರಳ ಸಂಪೂರ್ಣವಾದ ಸಾಕ್ಷರತೆ ಅನಗ ಈಗಲಾಡಿಗೆ ಉಂಟೋಡಿ ಜನ ಕರ್ನಾಟಕ ಸಾಕ್ಷರತೆ ಆವಡು ಒಂದು ಪಣ್ಪನೇಕ್ ಬಾರಿ ಮಲ್ಲ ಸರ್ಕಾರ ಮತ್ತೆ ಕೆಲಸ ಮಲ್ದ ನಿಗಲಿಗೆ ಸಾಕ್ಷರತೆ ಬರಿ ಉಂಟಿಲ್ಲ ಇನಿ ನಮ್ಮ ಪರಿಸ್ಥಿತಿ ಎಂಚಿನ ಉಂಡು
ಮೊಬೈಲ್ ಮಲ್ಲ ಪತ್ತೊಂದು ಹೆಬ್ಬೆಟ್ಟಿದೇವುಲ್ಲ ನಮ್ಮ ಕೈಟೇಗೀಸು ನಿಗ್ಲ ಉಂತು ನಗಲ ಬರ್ಪಿನಗಲ ಅದಾನ ಓ ಮುಲ್ಪ ದಂಡದ ಬರಿಟ್ಟು ದಂಡದ ಬರಿತಕ್ಕೂ ಬರಿಕ್ ಬೋಪೇರ್ ಅಕಲ್ ಬಿಟ್ರೆ ಬಣ್ಲಿ ದಂಡದ ಬರಿಟ್ಟು ಬರ್ಬೇಕು ದಾಲು ಎರ್ಲಿಗೆ ತೊಂದರೆ ಬಲ್ಪೀರು ಎರ್ಲಿ ಬುಣ್ಣಗ ಬರಿಕ್ ಬೋಪೇರು ಇರ್ದುರಾ ಕೂಡ ಓ ಹಾ ಲೈವ್ ದಾರ ಇರ್ಬೋಲ್ಲ ಇರೇ ಗೊತ್ತುಂಡ ದಿವಸ ಹಲೋ ಓ ಓ ದಾನೆ ಬಿಟ್ರೆ ಬಲೆ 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 ಲೆತ್ತು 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 ಬಣ್ಣದ್ದ ಒಟ್ಟು ಬಲೆ ಇತ್ತೆ ಬಿಟ್ರಿನಿ ಇತ್ತೆ ಬಿಟ್ರಿನಿ ಇತ್ತೆ ಬಿಟ್ರಿನಿ ಅಕಲು ಬಿಡು ಪೂಜೇರು ಬಲೆ ಲೆತ್ತು ಲೆತ್ತು ನೀ ಏತು ತಡ ಅಂಡಲ ಒಂದು 5 ಗಂಟೆಗೆ ಮುಗ್ಡ ಕಂಬಳ ಒಂದು 1 ಗಂಟೆ ಕರೆಯಂಡು ನಾವು ಮಾತ ಮುಲ್ತು ಅಗಪ್ಪನ ಪೂರ್ತಿ ಏತಾವು ನಮ್ಮ ಪ್ರಶ್ನೆ ಒಂಜಿ ಬರಿಕ ದೀಕ ಎರ್ಲಿನ ಪರಿಸ್ಥಿತಿ ಎಂಚೆ ನಾವು ಬರ್ಪಿ ಕಂಬಳ ಕೂಡ ಎರ್ಲು ತಯಾರಾವಡು ಮಾತ ಪನ್ನಗ ಬಣ್ಪೇರು ಎರ್ಲಿನ ಮೋಕೇಡ್ ತಾಂಕುವೇರು ಜೋಕುಲ್ಲೇಕ ತಾಂಕುವೇರು ಆ ಜೋಕುಲ್ಲೇಕ ತಾಂಕನ ಎರ್ಲು ಮೇಯ್ಬೇನೆ ಕರೀದು ನಾನೊಂಜಿ ಕಂಬಳಕ್ಕೆ ತಯಾರು ಮಲ್ಪೋಡಾಂಡ ಆ ಎರ್ಲಿನ ಯಜಮಾನಕಲ ಶ್ರಮ ಆಯ್ತ ಪಿರೌಡಿ ಏತುಂಡು నేను ಮಾತ ಒಟ್ಟುಗಿತ್ತನಕಲು ಆ ತಂಡೊಡಿತ್ತನಕಲು ಎರ್ಲಿನ ಯಜಮಾನರನಕಲ ಒಟ್ಟುಗಿತ್ತಿನ ತಂಡೊಡಿತ್ತನಕಲು ಆಲೋಚನೆ ಮಲ್ಪೊಡ್ನೇನು ಕಂಬಳ ಪ್ರೇಕ್ಷಕರಿರ್ಲತ್ತು ತೀರ್ಪುಗಾರಿರ್ಲತ್ತು ಕಂಬಳ ವ್ಯವಸ್ಥಾಪಕರಿರ್ಲತ್ತು ತಂಡಡ ಏರು ಮಾತ ಉಲ್ಲರ ಗಂಟೆ ನನ್ನೊಂಜಿ ಕಂಬಳಗೆ ನಮ್ಮ ಎರ್ಲು ಸೋಕುಡು ಪಾರೋಡ ಎರ್ಲಿನ ಆರೈಕೆ ಸೋಕುಡು ಬೋಡು ಪಂಡ ಆಲೋಚನೆ ಮಲ್ಪನ ನಿಕುಲು ಕಂಬಳ 24 ಗಂಟೆ ಮುಗ್ಗೇಡು ಪಂಡ ಪ್ರಯತ್ನ ಬರೋಡು ಹಲೋ ಓ ದಯದೀದು ಕಂಬಲಾಭಿಮಾನಿಗಳ ವಿನಂತಿ ಮಂಜೊಟ್ಟಿದ್ದಿತ್ತನಂಚಿನ ಕಂಬಲಾಭಿಮಾನಿಲು ಕೂಡ್ಲೆ ಬ್ಯಾರಿಕೇಡ್ ಪಿರವು ಬರಡು ಪಂಡ ನಿಗ್ಲ ವಿನಂತಿ ಮಲ್ತೊಂದುಲ್ಲ ನಿಗ್ಲ ಒಂಜಿ ಸಹಕಾರ ಮಾತ್ರ ಕೇಳನೆ ದಯದೀದು ನಿಗ್ಲಲ್ತೈತೆ ಇತ್ತೆ ಫೈನಲ್ ಹಂತದ ಸ್ಪರ್ಧೆ ಒಂದುಂಡು ದಯದೀದು ಒಂಜಿ ಸಹಕಾರ ಕೊರಲೆ ಪಡೆದ ವಿನಂತಿ ಎರ್ಲಿನ 10 ನಕಲು 11 ನಕಲು ಇರ್ಲೇನು 10 ನಕಲು ಮಂಜೋಟ್ ಹಿಡಿದು ಪೋಯರಾಪಜಿ ಬೊಕ್ಕದಕ್ಲು ಮಾತ ಏನು ಮಾತ ಪ್ರೇಕ್ಷಕರಿಗೆ ಉಲ್ಲರ ಲೆತ್ತು ನಿಕಲು ಮಾತ ಒಟ್ಟು ಪಿದೈಪೋಡು ಬಿಟ್ರೆ ನಲ್ಲ ಒಂದು ಜನಕ್ಕೂ ಡೌಟ್ ಉಂಡು ಪ್ರೇಕ್ಷಕರ ಅಂದ ಅತ್ತ ಅಂದು ಒಂದೇ ಜನ ಅಡಿಗೆ ಕುಲ್ಲಿನಿ ಆಯ್ಲೆ ಕಾಂಡು ಕುಲ್ಲುಂಡ ಇರ್ಲದಲ್ಲ ಪಂಡ್ರೆ ಇಜ್ಜೆ ಎಡ್ಡೆ ಗುಣ ಅವು ಮಾತ ಹಲೋ ಅವು ಆಪೋಸಿಟ್ ಅಡಿಗೆ ಪಿರ ಮಲ್ಪ್ಲೆ ಉತ್ತೊಂಡ ಆಪಂಡ ಹಲೋ ಹಲೋ ಫೈನಲ್ ಸ್ಪರ್ಧೆ ಅಂದು ಅದೇ ಹಾ ಮಾತಾಡಲು ಗೊತ್ತುಂಡತ್ತವು ಫೈನಲ್ ಸ್ಪರ್ಧೆ ಅಂದು ಈತ ತಡ ಮಲ್ ಪೆರಿಜ್ಜಿ ಅಣ್ಣ ಕೊಂಡೊಡ್ದಕ್ಕಲ್ಲ ಎರ್ಮಾಳದಕ್ಕಲ್ಲ ಯಾನ್ ಎಕಡೆ ಒಂದು ನೆನಪು ಮಲ್ತೆ ಒಂದು 15 ವರ್ಷ ಪಿರಪೊಂಡ ಕಂಬಳ ಕ್ಷೇತ್ರ ಫೈನಲ್ ಬರುವಂತನೇ ಇರ್ಲು ಕೊಳಚೂರು ಕೊಂಡೊಟ್ಟಲ ಎರ್ಮಾಳ್ಲ ಮುಪ್ಪನೇ ವರ್ಷದ ಪುತ್ತೂರದ ಕಂಬಳಡು ಪುನರಾವರ್ತನೆ ಆಂಡ್ ಪಿರಾವುದ ಒಂದು ಸಂಗತಿ ನೆನಪು ಮಲ್ಪನಾಡಿ ಮುಟ್ಟ ವ್ಯವಸ್ಥೆ ಲಾಯ ಕಂಬಳ ಕ್ಷೇತ್ರ ಅಂತ ಪನ್ಪುನಂಚ ಒಂತೆ ಸಮಯ ಮಣಿಪಂದೆ ಕುಲ್ದು ಕೊಡೋರ ಲಕ್ಕೊಂದು ಬರ್ಪಿನ ಫಿನಿಕ್ಸ್ ಅಂತ ಪನ್ಪ ಫಿನಿಕ್ಸ್ ಲೆಕ್ಕ ಲಕ್ಕೊಂದು ಬರ್ಪಿನ ಸಂಗತಿ ಮತ್ತೆ ಕಂಬಳ ಅಪ್ಪ ಬಿಡ್ರಿನ ಅವ್ವ ಮಣಿಪು ಜನಮ್ಮ ಉಡುಪರ್ನ ನಮ್ಮ ಪಾತಿ ಇರ್ತದ ಆಯ್ತು ತೊಂದರೆ ಅವಳು ಕೊಂಬುದಾರು ಅಣ್ಣ ರೆಡಿ ಬರತ್ತೀರಿ ಹಾ ಎರ್ಮಾಳದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕೊಳಚೂರು ಕೊಂಡೊಡ್ದಕ್ಕಲು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ಚೆನ್ನೈ ಕರೆಕ್ಟ್ ಇಲ್ಲ ಕೋಟಿ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಪ್ರತಿ ಸರ್ತಿ ಆಜಾಜಿ ಪಂಡ ಆಪಂಡ ಇತ್ತೆ ಕೂಡ ಆಯ್ದು ಬಂಡ್ಯಾರ
ಅಂದು ಬೊಕ ಎಕಾಡೆ ನಿಂಚ ಪಣ ಅಂತಾರೆ ಬುಡ್ಪೇರು ತು ಗಂಟೆ ಅಂತ ಹೇಳಿದ ರಡ್ಡ ಬಾಲ್ದಕ್ಕೆ ಗಂಟೆ ಅಂತ ಹೇಳಿದ ಹಾ ಯಶವಂತರೇ ಓ ಓ ರಡ್ಡು ಜೊತೆ ಇರಲು ಫೈನಲ್ ಬೈದನ ಅಂದತ ಅಂದ ಅಂದ ಮೂಲ ಪರಾಕದಾದ ಒಂಜನೇ ಬಹುಮಾನ ತತ್ತನ ರಡ್ನೇ ಬಹುಮಾನ ಅದೇ ಬಹುಮಾನ ಉಂಡತಿ ಉಂಡು ಉಂಡು ಹಾ ಬೊಕ್ಕ ಅಣ್ಣ ಫ್ಲಾಶ್ ಲೈಟ್ ಆಚಾರ ಕೊರ್ಲದ ನಿಶಾಂತ್ ಅಲ್ಪ ಬಂದ್ ಮಾಡ್ಕೊಡು ಫ್ಲಾಶ್ ಪಾಡೋನುಲ್ಲಿರ ಹಾ ಅಣ್ಣ ಮೊಬೈಲ್ ಇಪ್ಪಡು ಕೆಮರಾ ಇಪ್ಪಡು ಫ್ಲಾಶ್ ಪಾಡು ಉಡ್ಚಿ ಇರ್ಲು ಪಾರ್ ಬನ್ನಗ ಇರ್ಲಿಕ್ಕೆ ತೊಂದರೆ ಆಪುಂಡು ಅಣ್ಣ ಫ್ಲಾಶ್ ಲೈಟ್ ನಿಖಲ್ನ ಫೋಟೋಗ್ರಫಿ నీకు సంపూర్ణమైన సహకారం ఉండు నా ఫ్లాష్ ఉంచి పాడవచ్చు ಹಲೋ ಓ ಓ ಓ ಬುಡ್ರನೆ ಬರೋಂದುಲ್ಲಿರಾ ಬಿಟ್ರೆ ಬರೋಂದುಲ್ಲೇರಿ ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟರ್ ರೆಡ್ಡಿ ನಂಬರ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಯರಮಾಳ್ ರೋಹಿತ್ ಹೆಗ್ಡೆ ಒಂಜನ ನಂಬರ್ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ನಿಖಲ್ ಮತ ಇಸುಲ್ ಬಂಡಿದಾಯಿ दाई इजुल बंडी समा समा 13:50 13.50 ಸಮ ಸಮ ಕುಡೋರು ಚಪ್ಪಾಳೆ ಕೊರ್ಲಿಕ್ಕೆ ತುಕ ಕಂಬಳ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ತಡ ಆಪುಡು ಆಂಡಲ ಒಂಜಿ ಖುಷಿದಾದ ಪಂಡ ಇರ್ಲು ಪಾರ್ನು ಇಂಚ ಪಾರೋಡು ಮೆಡ್ಲದ ವಿಷಯ ಬೊಕ್ಕ ಇರ್ಲು ಸಮದಂಡಿಲಾದ ಪಾರೋಡು ಅವು ಕಂಬಳ ಕ್ಷೇತ್ರ ಕೊರ್ಪುನಂಚನ ಮಲ್ಲಕೊಂಡು ನಾಲೆ ಇರ್ಲುದ ಬುಡುಪುಜಿಂದ ಪಾರಿಯತ ಅವು ಕಂಬಳದ ತಾಕತ್ತು ಅವು ಕಂಬಳದ ಇರ್ಲು ನಾಡ್ದ ಮಲ್ಲ ನಾಡ್ದ ಮಲ್ಲನ ಅಗಲ ಮರ ಕಟ್ಟದಿರಿ ಮರ ಸುಂದಿದೆ ರೆಕಾರ್ಡ್ ಬಲದಲ್ಲಿ ಮಲ್ಪಕನ ಹಲೋ ಓ ಓ ಕಂಬಳಂದು ಬಣ್ಣಂದು ನಮ್ಮ ಏಪಲ ಪರೊಂದು ಇಪ್ಪ ಎರಲು ಕರೆಕ್ಟ್ ಬಂದಾಗ ಬಲೆ ಕರೆಕ್ಟ್ ಬತ್ತಿ ಹೋಗದ ಕತೆ ಬೇತೆ ಇತ್ತೆ ಸಮಾಸ ಬತ್ತನ ಬಣ್ಣ ನಾನು 1 ಗಂಟೆ ತಕ್ಕ ಕಂಬಳ ತಡ ಉಂಡು ಕಂಬಳದ ತಡಾಪುನಕ್ಕೆ ಒಂಜೊಂದು ಕಾರಣಗಳು ಒಂದು ಲೈನಿ ಕನಿಷ್ಠ ಒಂಜಿ 3-4 ಜೊತೆ ಇರ್ಲು ಸಮಾಸ ಬತ್ತ ಬಹಳ ಖುಷಿದಾದ ಕೇಂದ್ರ ನಾಯರ್ದ ಎಲ್ಲೆ ವಿಭಾಗಗಳು ಭಾರಿ ವರ್ಷದ ಬೊಕ್ಕ ಈ ವರ್ಷ ಭಾರಿ ಮಲ್ಲ ಸ್ಪರ್ಧೆಲು ನಾವಿರ್ದು ಎಲ್ಲೇ ಇರ್ಲೇನ ಮಾತ ಕಂಜಿಲ್ಲು ಭಾರಿ ಪೊರ್ಲುಡು ಪಾರ್ನ ಕಂಜಿಲು ಭವಿಷ್ಯಡು ಮಲ್ಲೆ ಕಾಪುನ ಇರ್ಲು ಬಲ್ದ ಮಲ್ಲನ ನಾಯರ್ದ ಮಲ್ಲನ ಇಂಚ ಆಪುನ ಇರ್ಲು ಕಂಬಳ ದಾಯ ತಡಾನಂದ ಪಣಪುನಕ್ಕೆ ಯಾನ್ ಏಪಲ ಪಡೊಂದಿಪ್ಪೆ ಕಂಬಳಗ ತಡ ಆಪುನಕ್ಕೆ ಸುಮಾರು ಎಡ್ಡೆ ಕಾರಣಗಳು ಮಾತ ಉಲ್ಲ ಇನ್ನು ಮಾತ ಎಡ್ಡೆ ಕಾರಣಗಳು ನೆಟ್ಟು ತಡಾಂಡ ಏರ್ಲ ಬೇಜಾರು ಮಲ್ಪೆ ಉದ್ದೇಶಪೂರ್ವಕ ತಡ ನನಗೆ ಬೇಜಾರು ಆಪುಂಡು ಮಾತಿರಗಿಲ್ಲ
ನೂಜಿಪಾಡಿ ಅಂಬರ ನಿಲಯ ಪ್ರಣಮ್ ಕುಮಾರ್ ನೇರ್ಲು ಚೆನ್ನೈ ಕೆರಟುಲ್ಲ ಕೋಟೆ ಕೆರಟ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟಿ ಆಂಡ್ರ ನೇರ್ಲುಲ್ಲ ಚೆನ್ನೈ ಕಟ್ಟದಾರ್ಪಣ ನೂಜಿಪಾಡಿ ಅಂಬರ ನಿಲಯ ಪ್ರಣಮ್ ಕುಮಾರನ ಬಲದಲ್ಲಿ ಇರಲಂಗಿಡವರೇ ಹುಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರಿ ಕೋಟೆ ನಿಟ್ಟೆ ಓ ಬಲದಲ್ಲೇ ಉಡುಪವರ ನಾನು ನೂಜಿಪಾಡಿ ಅಂಬರ ನಿಲಯ ಪ್ರಣಾಮ್ ಕುಮಾರ್ ನೆಹರು ಚೆನ್ನೈ ಕೆರಟುಲ್ಲ ಕೋಟಿ ಕೆರಟು ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರ ನೆಹರುಲ್ಲ ಬಲದಲ್ಲಿ ವಿಭಾಗದ ಫೈನಲ್ ದ ಸ್ಪರ್ಧೆ ಉಳ್ಳೇರು ನೂಜಿಪಾಡಿದ ಕುಲ್ಲ ನಿಟ್ಟೆಪರಪಾಡಿದ ಕುಲ್ಲ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ನೂಜಿಪಾಡಿ ಅಂಬರ ನಿಲಯ ಪ್ರಣಾಮ್ ಕುಮಾರ್ನ ಎರಲನ್ ಗಿಡವಿರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಎರಲನ್ ಗಿಡವಿರು ಹಲೋ ಓ ಬಾರಿ ಖುಷಿದಾದಕೆಂಡ ಎಂಚ ನೂಜಿಪಾಡಿ ಪ್ರಣಾಮ್ ಕುಮಾರ್ನ ಇರ್ಲಿನ ಗಿಡವನ್ನರ್ಲ ಕ್ರೀಡಾರತ್ನ ಪ್ರಶಸ್ತಿ ವಿಜೇತ ಸುರೇಶ್ ಎಂ ಶೆಟ್ರಿ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ ಎರಲಿನ ಗಿಡವನ್ನರ್ಲ ಕ್ರೀಡಾರತ್ನ ಪ್ರಶಸ್ತಿ ವಿಜೇತಿರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಇನ್ನಿ ಕಂಬಳ ಕ್ಷೇತ್ರಗೂ ಒಂಜಿ ಸಂಚಲನ ಬತ್ತನ ಸಂದರ್ಭಡು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಕಂಬಳ ಕ್ಷೇತ್ರ ಇಂಟರ್ನ್ಯಾಷನಲ್ ಫಿಗರ್ ಆಯ್ಲೆಕ್ಕ ಆಂಡು ಓ ಪನ್ನೆ ಪನ್ನೆ ಪಂಡ್ಲೆ ಬಂಡ ಇರು ಉಂಗುಟೋಡು ಇರು ಪೊಕ್ಕಡೆ ಬಂಡ್ರೆ ಇರು ಮಣಿ ಪಂದಗಳು ಉಂಡೆ ಯಾನ್ ಬಂದ್ಬಿಡಿ ಎರಡ ಮುಲ್ಪ ಪಾತ್ರ ಹೊಂದಿತ್ತೆ ರಾಜವನ್ನ ಪಾತಿರ್ ನಾಲ್ಕಲ್ಲ ಬೊಕ್ಕ ಪಾತಿರ್ಲಿ ಕಂಬಳ ಕ್ಷೇತ್ರಗೂ ಇನ್ನು ಕ್ರೀಡಾರತ್ನ ಪ್ರಶಸ್ತಿಲು ಮಾತ್ರ ಬರ್ರೆ ಕಾರಣೀಕರ್ತಿರು ಆನಿದ ಕಾಲದ ಸಚಿವರು ಸನ್ಮಾನ್ಯ ಶ್ರೀ ಕೆ ಅಭಯ್ ಚಂದ್ರ ಜೈನ್ರು ಕಂಬಳ ಕ್ಷೇತ್ರಗೂ ಒಂದು ವಿಶೇಷವಾದ ಕೊಡುಗೆ ಕೊರ್ನಾರು ಕ್ರೀಡಾರತ್ನ ಪ್ರಶಸ್ತಿನ ಕೊರ್ಪುನ ಲೆಕ್ಕ ಸರ್ಕಾರದ ಗಮನ ಹೋಯ್ತದು ಕಂಬಳ ಕ್ಷೇತ್ರ ಕೊಡುಗೆ ಕೊರ್ನಲ್ಪ ಶ್ರೀ ಕೆ ಅಭಯ್ ಚಂದ್ರ ಜೈನ್ರನ್ನೆಲ್ಲ ಕೊಡುಗೆ ಕಂಬಳ ಕ್ಷೇತ್ರಗೊಂಡು ಇನ್ನು ಮೋಡೆಲ್ ದಾದ ಪಣಪನ ನಮ್ಮ ಅಂಚಿತನ ಮೋಡೆಲ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರಲ್ಲ ಆಯರು ಕುಡ್ಲದಂಚಿನ ಊರುಡು ಈ ಮೋಡೆಲ್ ಎರು ಗಿಡವನ ಏನವ್ರು ಈ ಮೋಡೆಲ್ ಒಂಜಾತ ಬಂಗಾರ ಪಾಡ್ದು ಬಾರಿ ಪೊರ್ಲು ತೋಜಂತೀನಿ ಅರೊಂಚೂರು ಕಲರ್ ಏನೋ ಲೆಕ್ಕನೆ ಕಪ್ಪು ಆ ಬಂಗಾರ ಪಾಡ್ನಾಗ ಮಿರ ಮಿರ ಮಿಂಚು ಲೆಕ್ಕ ಇತ್ತೀನ್ರಿ ಆ ಎರುಕುಲ ಬಂಗಾರ ಪಾಡ್ದಿತ್ತೀರಿ ಬಂಗಾರದ ಒಂದು ಅಡ್ವರ್ಟೈಸ್ಮೆಂಟ್ ಒಂಜಿ ಮೋಡೆಲ್ ಆದ ಕಂಬಳ ಕ್ಷೇತ್ರದವ್ರಿ ಶ್ರೀನಿವಾಸ ಗೌಡ್ರು ಆತರಿಂದ ಪಣ್ಪನಕ್ಕೆ ನಂಗೆ ಬಾರಿ ಖುಷಿ ಉಂಡು ಏರೆಗಣ್ಣ ಖುಷಿ ಆಟ ಚಪ್ಪಾಳೆ ಬಿಟ್ಲಿ ಏನದಲ್ಲ ಉಮೇದಿಜ್ಜಿ ಒಂದು ಶ್ರೀನಿವಾಸ ಗೌಡ್ರಿಗೆ ಒರಿಯಾಗ ಬತ್ತಿನ ಪ್ರಶಸ್ತಿ ಆಯ್ತು ಇಡೀ ಕಂಬಳ ಕ್ಷೇತ್ರಡು ಏರ್ಲಿನ ಗಿಡವನ್ನ ಕುಳಿಪರೆ ಯಾರು ಮಾತೆರೆಗಳ ಕಂಬಳ ಕ್ಷೇತ್ರಕ್ಕೆ ಬತ್ತನ ಮಲ್ಲ ಗೌರವ ಅಂದು ನಮ್ಮ ಎನ್ನೋಡು ಬಿಟ್ಟಿನಿ ಹುಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ನೂಜಿಪಾಡಿ ಅಂಬರ ನಿಲಯ ಪ್ರಣಮ್ ಕುಮಾರನ ಬಲದಲ್ಲಿ ಇರಂಗಿಡವರು ಮಿಜಾರೋ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ಬಲದಲ್ಲಿ ಇರಂಗಿಡವರು ಹಲೋ ಓ ಯಾನ್ ಏಕಡೆ ಪಂಡೆ ಒಂದು ಕಂಬಳದ ವ್ಯವಸ್ಥೆ ಇಡು ಸುಮಾರು ಕಡಿಟ್ಟು ಇರ್ಲಿಕ್ಕೆ ನೀರು ಪಾಡ್ನಲ್ಪ ಟಾಂಕಿಟ್ ನೀರಿಜ್ಜಿ ಕರೆಕ್ಟ್ ನೀರು ಕಮ್ಮಿ ಉಂಡು ಇನ್ನೇನು ಮಾತ್ರ ನಮ್ಮ ಮೈಕೊಡು ಪಣೊಂದಿತ್ತ ಮೂಲ ಒಂದೊಂದು ವ್ಯವಸ್ಥೆ ಎಲ್ಲ ಒರಿಯರಿಗೆ ವಯಸ್ಸು ಅದು ಕೊಡ್ತೀರಿ ಜವಾಬ್ದಾರಿ ಕೊಡ್ತೀರಿ ಆ ಜವಾಬ್ದಾರಿನ ಪುರ್ಲುಡು ಮಲ್ತಿನಕ್ಲು ಇನ್ನು ಕರೆತ ನೀರದ ವ್ಯವಸ್ಥೆ ಇಪ್ಪರೆ ಅವರು ಅಲ್ಪ ಇರ್ಲಿಕ್ಕೆ ನೀರು ಪಾಡ್ನಲ್ಪ ಇಪ್ಪರೆ ಅವರು ಕಂಬಳ ಶುರುವಾದ ಇದು ಪೊರ್ತಾಂಡ ಇದು ಮುಟ್ಲ ನೀರದ ಬಗ್ಗೆ ಕಂಪ್ಲೇಂಟ್ ಬೈಜು ನಂಗೆ ಸುದೇಶ್ ನಾಯ್ಕರ್ ಬೊಕ್ಕ ತಂಡ ಅಕಲ ಮಾತೇರ್ಲ ಪುದರ್ ಗೊತ್ತು ಜಂಕ್ ಬಾರಿ ಪೊರ್ಲುದ ಒಂದು ನೀರದ ನಿರ್ವಹಣೆ ಮಲ್ತಾರಣ್ಣ ನನ್ನ ಮಿತ್ತಗಳ ಈ ಕಂಬಳಗ ನಿಕಲ್ನ ಸೇವೆ ಬೋರ್ಡು ಒಂದು ಪುತ್ತೂರು ಕಂಬಳದ ಸೇವೆ ಇತ್ತು ಯಾನ ಎಕಡೆ ಪಣ್ಣ ಲೆಕ್ಕ ಮಾಲಿಂಗೇಶ್ವರ ದೇವರನ ಸೇವೆ ಅಂತ ಮಲ್ದಾರು ನಿಕಲ ನನ್ನಾತ ದೇವರು ಚೈತನ್ಯ ಕೊರಡು ಆರೋಗ್ಯ ಕೊರಡು ಇಂಚಿನ ಕಾರ್ಯಕ್ರಮ ನಮ್ಮ ಮಾತ ಪಾಲು ಪಡೆಕ ಕಾರ್ಯಕ್ರಮದ ಯಶಸ್ಸು ಒಂದು ಕಂಬಳ ಸಂಘಟನೆ ಮಲ್ಪನಾಗ ಕಂಬಳದ ಅಧ್ಯಕ್ಷರು ಚಂದ್ರಾಜ್ ಶೆಟ್ಟಿ ಇತ್ತಂದಲ್ಲ ಆಯ್ತು ಒಟ್ಟಿಗೆ ಜೊತೆ ಆದ ಕೆಲಸ ಮಲ್ಪನಕ್ಳು
ఇన్ని కోశాధికారులు ಬಲೆ ಬಲೆ ಲೆತ್ತು ಲೆತ್ತು ಒಟ್ಟು ಬಲೆ ಎರಡು ಪಾಲ್ದಾಗ ಒಟ್ಟು ಬಲೆ వివి దినేశ్వర కార్యదర్శులు ಉಪಾಧ್ಯಕ್ಷರು ನಿರಂಜನ್ ರೈಕ್ಲು ಒಂದು ಮಾತ ಕಾಕದಿರು ಪ್ರಿಂಟ್ ಮಲ್ಪೆರೆ ಪುದರ್ ಹೊರತದು ಐತ ಒಟ್ಟಿಗೆ ಬೆನ್ಪನಕ್ಲು ನಿಕುಲು ಮಾತಿರ್ಲೈ ಕಂಬಳದ ಅಧ್ಯಕ್ಷರು ನಿಕುಲು ಮಾತಿರ್ಲೈ ಕಂಬಳದ ಕಾರ್ಯದರ್ಶಿಲು ನಿಕುಲು ಮಾತಿರ್ಲೈ ಕಂಬಳದ ಕೋಶಾಧಿಕಾರಿ ನಕಲು ಅದು ಕೆಲಸ ಮಲ್ದಾರು ಬಲೆ ಬಲೆ ಸಂತೃಪ್ತಿ ಒಂಜಿ ಪೊರ್ಲುಡು ಸುಖ ಅಂತ ಅನಗ ಪ್ರಾಮಾಣಿಕವಾದ ಕೆಲಸ ಮಲ್ದನಕ್ಲೆ ಬಾರಿ ಆತ್ಮ ಸಂತೃಪ್ತಿಯಿಂದ ಆಪುಂಡು ಒಂದು ಇಲ್ಲಡ ಕಾರ್ಯಕ್ರಮ ಮಲ್ಪನಗಲ ಬತ್ತನ ಒಂಜಿ ಬಿನ್ನೆರೆಗೆ ನಮ್ಮ ಪೊರ್ಲುಡು ಒಂಜಿ ಉಪಚಾರ ಮಲ್ದ ಕಡಪುಡಿ ಅನ್ಪಂಡ ಮಾನಸಿಕವಾಯಿನ ಒಂದು ಸಂತೃಪ್ತಿ ನಂಗೆ ಎಂಚ ಬರ್ಪುಂಡ ಸಾರ್ವಜನಿಕ ಸಂಸ್ಥೆಡ್ಲ ಅಂಚನೆ ಕೆಲಸ ಮಲ್ತದು ಈತು ಜನ ಒಟ್ಟಿಗೆ ಸೇರು ನಿಪ್ಪುನ ಈ ಕೂಟೋಡು ದಾಲ ಒಂಜಿ ತೊಂದರೆ ದಾಂತೆ ಮಲ್ಪುನ ಜವಾಬ್ದಾರಿದ ಕೆಲಸಲು ಉಲ್ಲತ್ತ ಐನ್ ಬಾರಿ ಪೊರ್ಲೋಡು ಮಲ್ತಾರು ನಿಕ್ಲಿಗೆ ಮಾತೆರೆಗಲ ಅಧ್ಯಕ್ಷರು ಆದಿಯಾದ ಮಾತೆರೆಗಲ ಆ ದೇವರನ ಪ್ರಸಾದ ಖಂಡಿತ ವರಪ್ರಸಾದ ನಿಕ್ಲಿಗೆ ಉಂಡು ಒಂದು ಪಣ್ಪನ ಹಾರೈಕೆ ಮಲ್ತೊಂದುಲ್ಲ ದೇವರ ಪ್ರಾರ್ಥನೆ ಮಲ್ತೊಂದುಲ್ಲ ಬಲೆ ಬಲೆ ಬಿಟ್ಟನೆ ಬಿಟ್ಟನೆ ಬಿಟ್ರೆ ಬರೋದಿಲ್ಲ ರೀ ಬಲೆ ಒಟ್ಟು ಬಲೆ ಲೆತ್ತು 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 ನೀ ನೂಜಿಪಾಡಿ ಅಂಬರ್ ನಿಲಯ ಪ್ರಣಾಮ್ ಕುಮಾರ್ ನೆರಳು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟ್ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂತ ನೆರಳುಲ್ಲ ಹೊಕ್ಕಾಡಿಗುಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರೆ ನೂಜಿಪಾಡಿ ಅಂಬರ್ ನಿಲಯ ಪ್ರಣಾಮ್ ಕುಮಾರ್ ನೆರಳಿನ ಗಿಡವೇರು ಮಿಜಾರ ಶತಪುರ ಶ್ರೀನಿವಾಸ ಗೌಡರು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂತ ನೆರಳಿನ ಗಿಡವೇರು ಹಲೋ ಹಲೋ ನಮ್ಮ ಸರಮಲ್ ಬುಡ್ಜಿ ಅವು ನಿಗಂಟ ಆಡ್ತೀನಿ 12 ಗಂಟೆ ತಂದೆ ಮುಗಿ ಜೂನ್ ಪಣ್ಣಲ್ಲಿ ಕುಂಡು ಪರಿಸ್ಥಿತಿ ದುಮ್ಮು ಮತ್ತು ಪುತ್ತೂರದ ಕಂಬಳ ಐತಾರದಾನಿ ಶುರುವಾದ ಸೋಮವಾರ ಮುಗಿದ್ರು ಪುತ್ತೂರು ಸೋಮವಾರ ಸಂತೆ ಅದೇ ಅಂಚ ಹಳ್ಳಿ ಹಿಡಿದು ಮತ್ತ ಸಂತೆಗೆ ಬರ್ಪನಕುಲು ಕಂಬಳಗ್ಲ ಬರಡು ರೈತಾಪಿ ವರ್ಗದ ಒಂದೊಂದು ಕ್ರೀಡೆ ಅಕುಲ್ಲ ತೂವಡನ್ ಪಣ್ಪಣ ದೃಷ್ಟಿ ಆ ಕಾಲೋಡು ನಡತೊಂದಿತ್ತನ್ರಿ ಅದೇ ಆಂಡ ಇನಿ ಕಂಬಳದ ವ್ಯವಸ್ಥೆ ಇಂಚ ಬದಲಾತನ ಪಂಡ ಒಟ್ಟು ಬಲೆ ಬಿಟ್ರನೆ ರೈತಾಪಿ ವರ್ಗದ ಜನಕುಲ್ನ ಒಟ್ಟುಗು ಇನ್ನು ಬೇತೆ ಬೇತೆ ಡಾಕ್ಟರ್ನ ಕುಲಿಪಡು ಇಂಜಿನಿಯರ್ನ ಕುಲಿಪಡು ಬೇತೆ ಬೇತೆ ವೃತ್ತಿ ಮಲ್ತೊಂದು ಇಪ್ಪನಕುಲ್ಲ ಕಂಬಳ ಆಕರ್ಷಣೆ ಲೆತ್ತು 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 ಒಂದು ಪರಿಸ್ಥಿತಿ ಕಂಬಳಕ್ಕೆ ಬೈದಂಡು ಓ ಅಂದ ಯಾಪ ಇತ್ತೇನೇನೋ ಒಂಚೂರು ತೈರದ ಓ ಓ ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ಅಂದ ನಲ್ಲ ಉಂದದಾಜಿಯ ಉಂತೋಡತಿ ಏರು ಪಣ್ಣಗ ಬುಡುಪುನ ಪರಿಸ್ಥಿತಿ ಉಳ್ಳೇ ರಂದೇನಿ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪಕ್ಕಳ ಇರುದು ರೇ ಕಂಜ ಪತ್ತೊಂದು ಪೌಂಡ್ ಆಪಡ ಪಕ್ಕ ಕೋಡ್ ಹಿಡ್ದು ಈತನೇಟಲ್ಲ ಆ ತರೇಕ್ ಈ ಬರೀಕ್ ಚಾ ಕಾಫಿ ನೀರು ಏರ್ಲ ಕೇಂದ್ರಜಿ ಆತ ವ್ಯವಸ್ಥೆ ಮಲ್ತನ ಚಂದ್ರಶೇಖರ್ ಶೆಟ್ರ್ ಪಾಲ್ತಾಡ ಹಾ ಎಂಕೆ ಸುದರ್ಶನ ಹಾಕಿರ ನಡಿದಿನಕ್ಕೆ ತುಂಬ ಫೋನ್ ಮಲ್ಪನಾಗಲ್ಲ ಮೂಲೆ ಉಳ್ಳೇರಾರು ಕಂಬಳದ ಮಲ್ಲ ಜವಾಬ್ದಾರಿ ವಹಿಸೊಂದು ಕೆಲಸ ಮಲ್ದಿನಾರು ಪಾಲ್ತಾಡು ಚಂದ್ರಶೇಖರ್ ಶೆಟ್ರ್ ಬಿಡ್ತಾರೈತೆ ಇದು ಬಟ್ಟೆ ಬರೋದಿಲ್ಲ ರೀ ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಬುಡುಪು ಜನ ಉಂಟು ನಮಕ್ ಬಲೆ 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 ಲೆತ್ತು ನೀ ಹಲೋ ಹಲೋ ಪೊಲೀಸ್ ಇಲಾಖೆ ಗಮನ ಹೋಗೋಣ ಕಂಬಳಾಡು ಪೊಲೀಸ್ ಬುಡ್ಚಿಂದ ಪಣ್ಣೊಂದಿತ್ತ ಅಂಡ ಕೆಲವು ಗಾಡಿಲಿ ಮಾತ ಅಲ್ಪ ಓಪನ್ ಮಲ್ತು ಕಲ್ವೇರ್ನ ಜಾಲತಾಣ ಮೂಲ ನಡತೊಂದುಂಡು ಪೊಲೀಸ್ ಇಲಾಖೆ ಅಲರ್ಟ್ ಆವಡು ಗಾಡಿದ ಅಲ್ಪ ಒಂಚೂರು ನಿಗಾ ವಹಿಸೋಡು ಕೆಲವು ಗಾಡಿ ಮತ್ತೆ ಗ್ಲಾಸ್ ಬಿಡತ್ತದ ಅನ್ನ ಮತ್ತೆ
ಲಾಕರ್ ಪೊಲ್ತದ ಕಾಸಲ ಕೊನೆಯರಿಗೆ ರಿಕ್ಷಾದನ ಅಂದ ಅಕ್ಲೆ ಪೊಲ್ಪಿನ ಅಕ್ಲೆ ರಿಕ್ಷಾ ಅಂಡದಾನೆ ಕಾರ ಅಂಡದಾನೆ ಆಜಿ ರಿಕ್ಷಾದ ಲಾಕರ್ ಮಾತ ಪೊಲ್ತಿದರಿಗೆ ದಯದೀದು ಪೊಲೀಸ್ ಇಲಾಖೆ ದಕ್ಕಲು ಅಲರ್ಟ್ ಆವಡು ಗಾಡಿ ದಲ್ಪ ಒಂಚೂರು ವಿಶೇಷವಾದ ಗಮನ ಕೊರಡು ಕರೆತ ಬರಿಟಿ ಅಂಚಿನ ತನ್ನಲೆ ಎಂಗುಲ್ ತಗೋನುವ ಗಾಡಿ ಪಾರ್ಕ್ ಮಲ್ತನಕಲು ಪಾಪ ಅವಳು ಪಾರ್ಕ್ ಮಲ್ತ ಕಂಬಳ ತಗೊಂಡುಲ್ಲಿರು ದಯವಿಟ್ಟು ಪೊಲೀಸ್ ಇಲಾಖೆಯ ಲೈವ್ ನೋಡ್ತಾ ಇದ್ರೆ ಗೊತ್ತಿಲ್ಲ ನಮಗೆ ಪೊಲೀಸ್ ಇಲಾಖೆಯ ಸಿಬ್ಬಂದಿಗಳು ವರಿಷ್ಠರು ದಯವಿಟ್ಟು ಗಮನಿಸಬೇಕು ಗಾಡಿಗಳನ್ನ 6 ರಿಕ್ಷಾದ ಲಾಕರ್ ಗಳನ್ನ ಹೊಡೆದು ಆಂಡಿಯೇ ಮುಲು ಗಾಡಿದ ಮತ್ತ ಐನ್ಲ ಪಂಡ್ರೆಜ್ಜ ಬುಡಪ ಅವ್ರನ್ನ ಬಂಡ ಮುಲು ಇರ್ಪೋನ ಗಾಡಿ ಜಿನ್ನ ಇರ್ದಾನೆ ಅಲ್ಪವ್ರು ದಯವಿಟ್ಟು ಪೊಲೀಸ್ ಇಲಾಖೆಯವರು ಗಮನ ಹರಿಸಬೇಕು ವಿನಂತಿ ಮಾಡ್ತಾ ಇದ್ದೇವೆ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಎಕ್ಕಡ ಅವೇ ತಮಲ್ಪನಿಗಿಲ್ಲ ಕಂಬಳದ ಪೊಲೀಸ್ ಇಲಾಖೆ ಕೆಲಸ ಇಜ್ಜಿನ ಪಂಟ ಅಂಡ ಪೊಲೀಸ್ ಇಲಾಖೆ ಕೆಲಸ ಇಜ್ಜಿನ ಪಂಡ ಈ ಕಂಬಳದ ಸುತ್ತಮುತ್ತ ಇಜ್ಜಿ ಗಾಡಿ ಪಾರ್ಕ್ ಮಲ್ತನಲ್ಪ ಅಂದ ಮಾಲಿಂಗೇಶ್ವರನ ಜಾಗ ಮೂಲ ವಿಕೃತಿ ಮಲ್ತನ ಅಕ್ಲೆಗೆ ಏಳಿಗೆ ಖಂಡಿತಲ ಇಪ್ಪಂದು ಅವು ಬೇತಿ ವಿಷಯ ಅಂಡ ಬೈದನಕಲು ಗಾಡಿ ಮೂಲ ಪಾರ್ಕ್ ಮಲ್ತ ಬೈದಿರು ಅಕ್ಲಿಗೆ ಇಲ್ಲರಿಗೆ ಪೀರೆ ಎತ್ತೋಡು ಐಟ್ ದುಡ್ಡು ಉಂಡ ಬಕ್ಕೊಂಜಿ ಉಂಡ ಪ್ರಶ್ನೆ ಎತ್ತು ಪೊಲೀಸ್ ಇಲಾಖೆಯವರಿಗೆ ಈ ತಮ್ಮ ಗಮನಕ್ಕೆ ಬಂದಿದೆ ಅಂತ ನಾವು ಅಂದುಕೊಳ್ತಾ ಇದ್ದೇವೆ ದಯವಿಟ್ಟು ಮೊಬೈಲ್ ಗಾಡಿ ಪಾರ್ಕಿಂಗ್ ಮಾಡಿದ ಸ್ಥಳದಲ್ಲಿ ವಿಶೇಷವಾದ ಒಂದು ಬಂದೋಬಸ್ತ್ ಮಾಡಬೇಕು ಅಂತ ವಿನಂತಿ ಮಾಡ್ತಾ ಇದ್ದೇವೆ ಫ್ಲಾಶ್ ಲೈಟ್ ಪಾಡ್ರಜ್ಜಿ ಬರಿ ಕುಂತಲೇನಾ ಕ್ಯಾಮರಾದಾರ ನೂಜಿಪ್ಪಾಡಿ ಅಂಬರ್ನೇಲು ಪ್ರಣಾಮ್ ಕುಮಾರ್ ನೇಲು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೇಲು ಬಲ್ಲದ ಎಲ್ಲೇ ವಿಭಾಗದ ಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂದ್ರಿಗೆ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈಯ ಜೋಡುಕರೆ ಕಂಬಳಕೂಟದ ಬಲ್ಲದ ಎಲ್ಲೇ ವಿಭಾಗದ 1ನೇ ಬಹುಮಾನ 13:38 14:38 ಚೆನ್ನೈ ಕರೆಕ್ಟ್ ಬತ್ತನ ನೂಜಿಪ್ಪಾಡಿ ಅಂಬರ್ನೆಲೆ ಪ್ರಣಾಮ್ ಕುಮಾರ್ ಅಲ್ಲಿಗೆ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈಯ ಜೋಡುಕರೆ ಕಂಬಳಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆಯನ್ನು ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ ಬಲ್ಲದೆಲ್ಲೇರಿನ ಗಿಡನಾರು ಮಿಜಾರ ಶುತ್ತಪುರ ಶ್ರೀನಿವಾಸ ಗೌಡರು 2ನೇ ಬಹುಮಾನದ ತೀರ್ಪು ಪಡೆಯನ ನೂಜಿಪ್ಪಾಡಿ ಅಂಬರನೆಲೆ ಪ್ರಣಾಮ್ ಕುಮಾರ್ನ ಬಲ್ಲದೆಲ್ಲೇರಿನ ಗಿಡನಾರು ಹೊಕ್ಕಾಳಿ ಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರೆ ಅಣ್ಣ ನಾವ್ರದ ಮಲ್ಲ ಸಾಲನ ನಾವ್ರದ ಮಲ್ಲನ ಹಲೋ ತ್ರಿಶಾಲನ ಕಂಬಳ ಕ್ಷೇತ್ರದ ಸುಮಾರು ಜನಕ್ಕೆ ಬೇತೆ ಬೇತೆ ಜವಾಬ್ದಾರಿನ ಕೊರತಿನ ಒಂದು ಸಂಗತಿ ಈ ಪೊರ್ತುಡು ಯಾನು ಪನೋಡಾಪಡು ಗಂತದಲ್ಪ ನಿರ್ವಹಣೆ ಮಲ್ಪನ ಸುದರ್ಶನ್ ನಾಯಕರನ ಒಂದು ನೇತೃತ್ವದ ತಂಡ ಹೈಟ್ ಸಚಿನ್ ಸರೋಳಿ ಪೆರಿಯಾರು ಜತಿನ್ ನಾಯಕ್ ದಿನೇಶ್ ಶೆಟ್ಟಿ ಕೋಡಿಯಾಡಿ ನವೀನ್ ಚಂದ್ರ ನಾಯಕರು ಪೂರ ಪುದರ ಬುಡ್ದು ಬೋತು ಬೇಜಾರು ಮಲ್ಪಡೆ ನಿಕುಲ್ ಕೆಲಸ ಯಾನ ಎಕಡ್ಲ ಅವರ ಉಲ್ಲೇಖ ಮಲ್ದೆ ಪುತ್ತೂರದ ಗೇಟ್ ಬಂಡ ಸುಭದ್ರವಾಯಿನ ಗೇಟ್ ಅವು ಐನು ಕೋಡೆ ಕಂಬಳ ಶುರುವಾಪು ನಡೆದು ಇದೇ ಮುಟ್ಟಲ ಬಾರಿ ಪೊರ್ಲು ನಿರ್ವಹಣೆ ಮಲ್ತಾರೆ ಅಂಚನೆ ಅತಿಥಿಲೆಗೆ ಶಾಲು ಬೊಕ್ಕ ಬ್ಯಾಡ್ಜದ ಒಂದು ಜವಾಬ್ದಾರಿನ ಕೊರತೆ ವಸಂತ ಕುಮಾರ್ ರೈ ದುಗ್ಗಳ ಈಶ್ವರ ಭಟ್ ಪಡ್ನೂರು ಶಿವರಾಮ ಆಳ್ವ ಬಳ್ಳಮಜಲು ಗಂಗಾಧರ್ ಶೆಟ್ಟಿ ಕೈಕಾರ ದುರ್ಗಾಪ್ರಸಾದ್ ರೈ ಕುಮ್ರ ಅಕುಲ್ಲ ಬಾರಿ ಪೊರ್ಲುಡು ನಿರ್ವಹಣೆ ಮಲ್ದೇರು ವೇದಿಕೆ ನಿರ್ವಹಣೆ ನಿರಂಜನ ರೈ ಮಠದ ಬೆಟ್ಟು ನೇಮಾಕ್ಷ ಸುವರ್ಣ ಕೃಷ್ಣಪ್ರಸಾದ್ ಆಳ್ವ ಅತಿಥಿ ಸತ್ಕಾರ ಜಿನ್ನ ಪೂಜಾರಿ ಮುರ ಹಸೈನಿಯರ್ ಬನಾರಿ ಸುಂದರ ಸಪಲ್ಯ ವಿನಯ ಸವಣೂರು ಜೋಕಿಂ ಡಿಸೋಜ ಭಾಗ್ಯೇಶ್ ರಾಯ್ ಇರ್ಲು ಕರೆಕ್ ಜಪ್ಪನ ಒಂದು ನಿರ್ವಹಣೆ ಮಲ್ಪನಕಲು ಶಶಿಕಿರಣ್ ರೈ ನೂಜಿಬೈಲು ಜಯಪ್ರಕಾಶ್ ಬದಿನಾರು ಉಮೇಶ್ ಕೆರ್ಕೆರ ಕೈಪಂಗಳ ಯಂಗ್ ಬ್ರಿಗೇಡ್ ತಂಡ ಕರೆ ರಿಪೇರಿದ ಜವಾಬ್ದಾರಿ ಕುಶಾಪ ಬಂಬಿಲ ಬೊಕ್ಕ ತಂಡ ನೀರಾವರಿದ ವ್ಯವಸ್ಥೆ ಮಲ್ತನಕಲು ರಾಜೇಶ್ ಸುದೇಶ್ ನಾಯ್ಕ್ ಚಿಕ್ಕಪುತ್ತೂರು ಶಶಿಕುಮಾರ್ ನೆಲ್ಲಿಕಟ್ಟೆ ಜನಾರ್ದನ್ ಸಿಟಿಗುಡ್ಡೆ ಉಮೇಶ್ ಕರ್ಕೇರ ರಾಜೇಶ್
ಸಂತೆ ನಿರ್ವಹಣೆದ ಜವಾಬ್ದಾರಿ ವಹಿಸಿದ ವಿಕ್ರಮ್ ಶೆಟ್ಟಿ ಅಂತರ, ಪ್ರಶಾಂತ್ ಮುರಾ, ಗಣೇಶ್ ರಾಜ್ ಬಿಳಿಯೂರು, ಕಿರಣ್ ಡಿಸೋಜ ಬನ್ನೂರು ಪಂಡೆ. ಸ್ವಯಂ ಸೇವಕರಿಗೆ ಶಾಲು ಬೊಕ್ಕ ಕೂಪನ್ ಕೊರ್ಪನ ಜವಾಬ್ದಾರಿ ಸುಧಾಕರ್ ಶೆಟ್ಟಿ ಮಿತ್ತೂರು, ರೋಷನ್ ರೈ ಬನ್ನೂರು, ಕೃಷ್ಣನಾಯ್ಕ್, ಸುಧಾಕರ್ ಆಚಾರ್ಯ. ನಿಶಾನಿ ತೂಪುನಲ್ಪ ಭಾರಿ ಕಷ್ಟ ಬಿಡ್ತೀರಿ ಪಾಪ, ಸುಮಾರು ಬರ್ತಾತನ ಕೋಡೆ. ಮುರಳೀಧರ ಈ ಮಠಂತ ಬಿಟ್ಟು ಪದ್ಮನಾಭ್ ಪಕ್ಕಳ ಕುಂಡಾಪು, ಪದ್ಮನಾಭ್ ಶೆಟ್ಟಿ ರಂಜಾಜೆ, ಧ್ವನಿ ಬೆಳಕು ಪಂಡ್ರೆ ಜಾರ್ಕೆದ ಮೋನಪೇರು ಬೊಕ್ಕ ತಂಡ. ಪುತ್ತೂರು ಸರೋವರ ಹರೀಶ್ ಶಾಂತರ್ನಿರ್ಲು ಕೋಟೆ ಕೆರೆಟುಲ್ಲ, ಚೆನ್ನೈ ಕೆರೆಟ್ ಮುಗುರು ಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ ಅಡ್ಡ ನಂಬರ್ ಇರಲಿಲ್ಲ. ಇರಗೆ ಬೇಜಾರ ನಿಜಾತ. ಹಲೋ, ಇರಗೆ ಬೇಜಾರ ನಿಜಾತ. ಜಿ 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 ಜಿ. ತೀರ್ಪುಗಾರರ ಚಾತಿಂಡಿ ನಿರ್ವಹಣೆ ಚಂದ್ರಶೇಖರ್ ರೈ ಪಾಲ್ತಾಡಿ, ಸಾಗರ್, ಜೈನುದ್ದೀನ್, ಲವೇಶ್. ಓ ಪ್ರಚಾರ, ಓ ಪ್ರಚಾರ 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 ಪ್ರಚಾರದ ಲತೇಶರ್ಲ ಜೈನುದ್ದೀನ್ ಲತೇಶರ್ ನಿಖರ ನ್ಯೂಸ್ತಾರೆ, ಜೈನುದ್ದೀನ್ ಬೈಂದೂರು ವಿವೇಕ್ ಪೂಜಾರು, ಪುತ್ತೂರು ಸರೋವರ ಹರೀಶ್ ಶಾಂತಿ ನಕ್ರ ಮುಗುರು ಗುತ್ತು ನಂಬರ್ದ ನಾವರ್ದ ಮಲ್ಲ ಇರಂಗಿಡವೇರಿ. ಹಲೋ ಹಲೋ ಆತ ಮೂರು ಕತೆ ಪೂರ ನಿರಂಜನ್ ರೈಕಲ್ಡ ಎಂಕಲ್ನ ಉಮಾಶಂಕರ್ನ ಕತೆ ಗೊತ್ತುಂಡ. ಪುತ್ತೂರ್ದ ಕಂಬಳದ ಉಮಾಶಂಕರ್ ಎಂಕಲ್ನ ಕಾವಳಗಟ್ಟೆ ಕಂಬಳಗ ಬತ್ತೀನಿ ಮೂಡೂರು ಪಾಡೂರ್ಗು ಅಪಕ ಜವಾಬ್ದಾರಿ ತಿನ್ನರಿ ಪಾಪ. ಬಾರಿ ಮಲ್ಲ ಗಾಳಿ ಬತ್ತಂಡು ಮಾಡಕ್ ಬಾಡ್ದನ ಸೀಟ್ ಮಾತ ಗಾಳಿಗೆ ಲಕ್ಕಂಡು. ಉಮಾಶಂಕರ್ನ ಮಂಡ್ಯದ ಕೈತಳ್ಳ ಬತ್ತು ಮಂಡ್ಯಗೆ ಒಂಚೂರು ತಾಗಂಡು ಇತ್ತೆ ಸಮೌಲಿರು ಅವೆಲ್ಲ ಮಂಡ್ಯಗೆ ಬೆಟ್ಟ ಅಂಚೆ ನೋಡ್ಸಿ ಅವೇ ತಗಡು ಒಂಚೂರು ತಿರ್ತು ಬರ್ಬೋಣ. ಇನಿ ಉಮಾಶಂಕರ್ನ ಪುದಾರ್ ಪಂಡ್ರೆ ಇಜ್ಜ ಅಣ್ಣಮ್ಮ ಹಾನಿಲ ದೇವೇರ್ ಕಾತದೇರಂದು ಪಂಡ್ಬಿನೇನು ದೇವೇರ್ ಕಾಪು ಖಂಡಿತವಾದಲ್ಲ ಮಾತ್ರ ಕಾಪಾಡಪ್ಪ. ಬಿಟ್ರೆ ಬಿಟ್ರೆ ರೆಡ್ ಬಾಲ್ ಒಟ್ಟು ಬಲಿ ಬಿಟ್ರೆ ಬುಕ್ಕ ನೇಮಾಕ್ಷರ ನಂಜಿಪುಂಡು ನಾನು ಪ್ರಚಾರ ಹೊಡೆದತ್ತ ಬಾರಿ ಬೇಜಾರ ಅಂತ ಸುನ್ಲೇರಿ. ಕೋಟೆ ಕೆರೆಟ್ ಪುತ್ತೂರು ಸರೋವರ ಹರೀಶ್ ನೇಮಾಕ್ಷರನ ಪಣಂದೆ ಅವೇ ವಾ ಯಾನಿ ಎಕಡು ಬೊಕ್ಕ ನೇಮಾಕ್ಷರನ ಸುದ್ದಿ ಪಣಂದುಲ್ಲ ಇರ್ನ ಒಂಜಿ ಕತೆ ಬಾರಿ ಖುಷಿ. ವಾ ನೇಮಾಕ್ಷರ ಕಂಬಳದ ಅನೌನ್ಸ್ಮೆಂಟ್ ಬತ್ತದು ಯಾನ್ ಎಕಡೆ ಪಂಡಿಜನ ಪುಸ್ತಕಗಳು ಕನ್ನಡ ಎಂಚ ಬರೆಪುಂಡ ಅಂಚನೆ ನೇಮಾಕ್ಷರನ ಶಬ್ದ ಪ್ರಯೋಗಲ್ ಮಾತುಲ್ಲ ಅತ ಬಾರಿ ಒಂಜಿ ನಮ್ಮ ಪುತ್ತೂರಿನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟ ಇಂಚ ಅದೇ ಅವು ನೇಮಾಕ್ಷರ್ ಬೇರೆ ಧೀರಾಜಿನೊಂಜಿ ಬೇತೇನೆ ಪೆದಂಬು ನನಗೆ ದುಡ್ಡು ಕೊಡ್ತು ಜಾಗೆ ದುಡ್ಡು ಕೊಡ್ರ ಅಂಚ ಪನೀರ ಪಣೀರೆಗೆ ಒಯ್ಕ ಮೈಕೋಗ ಒಂದು ಮುಕ್ಲೇದೆ ಲೆತ್ತನಿ ಬಿಟ್ಟನೆ ಬಲೆ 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 ಲೆತ್ತು ನೀ ಬಿಟ್ರೇನೆ ಒಟ್ಟು ಬಲೆ ಒಟ್ಟು ಬಲೆ. ಹಲೋ
ಹಲೋ ಕಂಬಳ ಕ್ಷೇತ್ರಡು ಈ ಕಂಬಳದ ಯಶಸ್ಸಿಗೆ ಬೆಳೆದಿನ ಸುಮಾರು ಜನ ಉಳ್ಳಿರಿ ಐಟ್ ಮಾತ್ರ ವ್ಯವಸಾಯ ಆಲ್ರೌಂಡರ್ ಅಂತ ಕೆಲಸ ಮಲ್ತನಕ್ಲು ಎಂಕಲ್ನ ಸದಾಶಿವ ಸಾಮಾನಿ ಕೋಡಿಯಾಡಿ ಯತೀಶ್ ಶೆಟ್ಟಿ ಕೋಡಿಯಾಡಿ ವಿಜಯ್ ಕುಮಾರ್ ಪೂಜಾರಿ ಕೋಡಿಯಾಡಿ ಒಂದು ದಾಯಗ ನೆನಪು ಮಲ್ಪಡ ಪಂಡ ಪುದರ್ ಬುಡ್ದು ಬಂಡ ಕೆಲವು ಯಾನಲ್ಲ ಬೆಂಟಿ ಎನ್ನ ಪುದರ್ ಪಂಡಿಜರಿಂದ ಎನ್ನೆ ಯಾರು ಅಣ್ಣ ಪುತ್ತೂರು ಕಂಬಳ ಸಮಿತಿ ಇತ್ತೊಂದು ಏರ್ ಮಾತ ನಿಷ್ಠೆ ಕೆಲಸ ಮಲ್ತಾರ ಒಂದು ದೈವ ಪನ್ನಾಗ ಪಂಡ್ಪುಂಡು ಒರಿಯನ್ ದೈವ ಲೆತ್ತನಿಗೆ ಒರಿಯನ್ ದೈವ ಲೆತ್ತುಜಿಗೆ ಎಂದು ಅಪಕೀರ್ತಿ ಮಲ್ಲೆತ್ತು ಎಂದು ಪಂಡ್ಪುಂಡು ದೈವ ಅವು ದಾಯಗ ಪಂಡ ಆ ಕೂಟೋಡು ಕೊಡಿಯಾಡಿ ಟಿಪ್ಪುನಕ್ಲ ಪೂರ ಪುದರ ಪುರಪ್ಪಣಿಯರೆ ದೈವಗಳು ಆಪುಜಿ ಸಮಾಧಾನ ಪಂಡ್ಪಿನಂಚಿನ ಒಂದು ಸಂಗತಿ ಅಂಚ ಈ ಪುತ್ತೂರು ಕಂಬಳ ಸಮಿತಿ ಏರೇರು ಮಾತ ನಿಷ್ಠೆ ಬೆಂಟಾರ ಒಂದು ವೇಳೆ ಪುದರ ಪಣಂದೆ ಪೋದಿತ್ತಂಡ ಎನ್ನ ತಪ್ಪುಲತ್ತು ಏರ್ನ ತಪ್ಪುಲತ್ತವು ನಿಖಲಿಗೆ ದೇವೇರು ಮಾಲಿಂಗೇಶ್ವರ ದೇವೇರು ಆಯುರಾರೋಗ್ಯ ಸದ್ಬುದ್ಧಿ ಕೊರಡನ್ನು ಪ್ರಾರ್ಥನೆ ಮಲ್ತೋನು ಬೆಂಟಿನಕ್ಲ ಮಾತ್ರ ಒಂಜೆ ಪಾತೆರಡು ಸೋಲ್ಮೇಲು ಬಿಡ್ಪ ಬಲೆ ಬಲೆ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ನಿಗಲುಂತಲೆ ಅಣ್ಣ ನಿಗಲೆತ್ತನೆ ಅಣ್ಣ ಊಟ ಕರ್ತಾ ಇಲ್ಲ ಎತ್ತನೆ ಬಲೆ ಬಲೆ ಒಟ್ಟು ಬಲಿ ಬಿಡ್ರನೆ ನಾಯರದ ಮಲ್ಲ ಇರಲ್ಲ ಅಂದೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನಿರ್ಲು ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟು ಮೊಗರುಗುತ್ತು ಋಷಿ ರಿಯಾನ್ ಶೆಟ್ರನ 2ನೇ ನಂಬರ್ ಇರಲಿಲ್ಲ ಬೈಂದೂರು ವಿವೇಕ್ ಪೂಜಾರ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ನಾಯರದ ಮಲ್ಲಿರನ ಗಿಡವಿರು ನಕ್ಕರೆ ಪವನ್ ಮಡಿವಾಳ್ರು ಮೊಗರುಗುತ್ತು ಋಷಿ ರಿಯಾನ್ ಶೆಟ್ರನ 2ನೇ ನಂಬರ್ ಇರಲಿನ ಗಿಡವಿರು ಹಲೋ ಓ ಬಲ್ಲದ ಮಲ್ಲ ಇರಲಿನ ಸ್ಪರ್ಧೆ ದುಮ್ಮತ ಅಕೇರಿಗೆ ಆ ಒಂದು ಇತ್ತೀನಿ ಅದೇ ಇನ್ನು ಗಿಡವನಕ್ಲನ ಒಂದು ಅಡ್ಜಸ್ಟ್ಮೆಂಟ್ಗೋಸ್ಕರ ಶುರು ಮಲ್ತೊಂದು ಇತ್ತಿರು ಅಣ್ಣ ಮಾಲಿಂಗೇಶ್ವರ ದೇವರನ್ನ ನಿಘಂಟು ಇಂಚಂದ್ ಬಂಡ ಬಲ್ಲದ ಮಲ್ಲೇರಿನ ಸಾಲು ಲಾಸ್ಟ್ಗೆ ಆವಡು ಈಜಿನ ಜನಕ್ಲು ಮತ್ತೆ ಪೋಪುಜರ ಅದೇ ಅವರ ಸಮಾಸ ಬತ್ತಿನ ಪಂಡ ಒಂದು ಮಾತ ಕಂಬಳಡ್ ಚರಿತ್ರೆಲು ಅದೇ ಇನಿ ಕೋಡಿಡು ಇರ್ಲಿನ ಸ್ಪೀಡ್ ಬಹುಶಃ ಇನ್ನು ಅಳತೆ ಮಲ್ಪೆರೆ ಸಾಧ್ಯ ದುಮ್ಮದೇರುಲ್ಲ ಪಾರ್ದ ಇಜ್ಜಿಂದ ಪಣೊಂದು ಇಪ್ಪುನತ್ತು ಅಂಡ್ ಆ ಕಾಲಡು ಪೊರ್ತು ಪೊತ್ತುಗು ನಂಗೆ ಟೈಮಿಂಗ್ ಮಾತು ತೂ ಒಂದು ಇಜ್ಜ ಅಂಡಮ್ಮ ಸ್ಪೀಡ್ ಆಣಿಲ ಇತ್ತು ಇನಿಲ ಉಂಡು ಆಣಿಲ ಗಿಡವನ್ನ ಜವಣಿ ಇರುತ್ತೀರಿ ಇನ್ನಿಲ ಗಿಡವನ್ನ ಜವಣಿರು ಉಳ್ಳಿರು ಒಂದು ಕಂಬಳದ ಪರಂಪರೆ ಎಂದು ಪಣ್ಪಿನ್ನಮ್ಮ ಅದೇ 30 ವರ್ಷ ಯಾನ್ ಕೋಡೆ ಕಾಂಡೆ ಒಂದು ಪಾತೆರ ಪಂಟೆ ಪುತ್ತೂರದ ಕಂಬಳಗೂ 30 ವರ್ಷ ಅಂಡ ಪುತ್ತೂರದ ಕಂಬಳದ ಪರಿಸ್ಥಿತಿ ಎಂಚೊಂಡು ಬಂಡ ಕರಿ ವರ್ಷನ ಇಕ್ಕು 9 ವರ್ಷನ ಶುರುವಾಯಿ ಲೆಕ್ಕ ಉಂಡು ಆಣಿದ ಲವಲವಕ್ಕೆ ಇನಿಲ ಕಂಬಳ ಉಂಡು ಒಂದು ಪಂಡ ಒಂದು ದೇವರನ ಕೃಪೆ ಎಂದು ಪಣ್ಪುಣಿ ನಾನು ಬಲಿ ಬಲಿ ಲೆತ್ತುನಿ ನಿಗಲುತ್ತಾನೆ ಅಣ್ಣ ಬಲಿ ಬಲಿ ಬಿಡ್ರನೆ ಬಲಿ ಬಲಿ ಲೆತ್ತುನಿ ಓ ಉಂತಲೆ ದಾದಗೆ ಬಿಟ್ರಿಗೆ ಬರೋದಿಲ್ಲ ಸೀಟು ಬುಡ್ದನ ಪುತ್ತೂರು ಸರೋವರದಕ್ಲು ಕೋಟಿ ಕರಡು ಚೆನ್ನೈ ಕರೆಕ್ಟ್ ಮೊಗರು ಗೊತ್ತದಕ್ಲು ನಾಯರದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಚೆನ್ನೈ ಕರೆತ ಮೊಗರು ಗುತ್ತು ಋಷಿ ರಿಯಾನ್ ಶೆಟ್ರನ 2ನೇ ನಂಬರ್ದಲ್ಲಿ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ
1292 1298 ಕೋಟಿಕೆರೆಡ್ಡಿ ಬತ್ತನ ಪುತ್ತೂರು ಸರೋವರ ಅವೀಶ್ ಹರೀಶ್ ಶಾಂತಿರನಿಗೆ ನಾಯರದ ಮಲ್ಲ ವಿಭಾಗದ ಇನ್ನಿನ ಕೂಟದ ಎರಡನೇ ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪು ಪಡೆಯಿನ ಮೊಗರುಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಎಂಗಡೇನಾರು ನಕ್ರೆ ಪವನ್ ಮಡಿವಾಳ್ರು. 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ಪುತ್ತೂರು ಸರೋವರ ಅವೀಶ್ ಹರೀಶ್ ಶಾಂತಿರನ ನಾಯರದ ಮಲ್ಲ ಎಂಗಡೇನಾರು ಬೈಂದೂರು ವಿವೇಕ್ ಪೂಜಾರ್. ಕಮಲದ ಸ್ಪರ್ಧೆ ಅಂತ ಬಂಡ ಇಂಚ ಬೋಳರ ತ್ರಿಶಾಲ್ ಕೆ ಪೂಜಾ 2 ನಂಬರ್ ಕೋಟಿ ಕೆರೆಟುಲ್ಲ ಚೆನ್ನೈ ಕೆರೆಟ್ ನಾರಾವಿ ಯುವರಾಜ್ ಚಂದ್ರನ್ ಇರ್ಲಿಲ್ಲ. ಕೋಟಿ ಕೆರೆಟ್ ತರಪುನ ಬೋಳರ ತ್ರಿಶಾಲ್ ಕೆ ಪೂಜಾ 2 ನಂಬರ್ದ ಅಡ್ಡಪಲಾಯಿ ಪಲಾಯಿ ಮುಟ್ಟುವಿರು ಬೈಂದೂರು ಮಹೇಶ್ ಪೂಜಾರ್. ಚೆನ್ನೈ ಕಡೆ ತರಪುನ ನಾರಾವಿ ಯುವರಾಜ್ ಚಂದ್ರನ ಅಡ್ಡಪಲಾಯಿ ಪಲಾಯಿ ಮುಟ್ಟುವಿರು ಬಡ್ಕಳ ಹರೀಶರ್. ಒಲ್ತ ಬಡ್ಕಳ ಒಲ್ತ ಪುತ್ತೂರು ಇನಿ ಬಾರಿ ಸಂತೋಷದಾದ ಕೇಂಡ ಬಟ್ಕಳ ಬೈಂದೂರು ಅಂಚಿದ ಮಾತ ಜವಣೇರು ಇರ್ಲಿನ ಗಿಡವನಕ್ಲು ಪಲಾಯಿ ಮುಟ್ಟನಕ್ಲು ಮಾತ ತಯಾರಾತೇರು. ನಮ್ಮ ಪೊಕ್ಕಡೆ ಒಂಜಿಗಳಿಗೆ ಬೈಂದೂರು ಅಂಚಿ ಪೋಯಿಂದ್ ಪಂಡ ಉದಾಸೀನ ದೂರ ಪೋದು ಬರೋಡತ್ತ ಇನಿ ಬಟ್ಕಳದ ಪಿನ್ನು ಪಾಲ್ರನ್ನ ಇರ್ಲು ಕಂಬಳ ಪಾಲ್ ಪಡೆಪ್ಪ ಬಟ್ಕಳ ಓಲು ಈ ಊರದ ಕಂಬಳ ಮಾತ ಓಲು ದುಮ್ಮೊಂಜಿ ಕಾಲೋಡು ಎಂಕುಲು ಪನೊಂದಿತ್ತ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ಬಾರ್ಕೂರು ಪುತ್ತೂರಿಗೆ ಬರೋಡು ಅವೇ ಸುಳ್ಳೆ ಕಾಂತಮಂಗಲದಕ್ಕೂ ಕಟ್ಪಾಡಿದ ಕಂಬಳಗ ಪೋಡು ಏತು ದೂರ ದಾನೆ ಕತೆ ಅಂಡ ಕಂಬಳದ ಒಂಜಿಗೆ ಮಹತ್ವದಾದ ಕೆಂಡ ಏರು ತಾಂಕುನೇತ ಒಟ್ಟುಗು ಆತು ದೂರದ ಕಂಬಳಗ ಪೋದಲ ಆ ಕಂಬಳೋಡು ಪಾಲ್ಪಡೆ ಓಡುದು ಪಣಪುನ ಎರ್ಲಿನ ಯಜಮಾನರ ನಕಲ್ನ ಮಲ್ಲ ಮನಸ್ಸು ಓಲತ್ತು ಇರು ತಾಂಕುನ ಒಂಜಿ ಮೈತ ಹೊರೆ ಎಂದು ಕೆಂಡ ಕಂಬಳೋಡು ಪಾಲು ಪಡೆಪುನಲ್ಲ ಆತಿ ಮಲ್ಲ ಸಂಗತಿ ಒಟ್ಟೊಟ್ಟಿಗೆ ಈ ಕಂಬಳನು ಪೊರ್ಲುಡು ಬುಳೆಪವನಲ್ಪ ಇರ್ಲಿನ ಯಜಮಾನರ ನಕಲ ಮಲ್ಲ ಸಹಕಾರ ಕಂಬಳದ ಇರ್ಲಿನ ಗಿಡವನ ಇರ್ಲಿನ ಯಜಮಾನರ ನಕಲಿಕ್ಕೆ ಕಂಬಳ ಕ್ಷೇತ್ರ ₹1 ಲಾಭ ಅಂದ್ ಬಂಡ ಬೇರನೆ ಎತ್ತವು ಖಾಲಿ ಪುದರ್ ಈ ಒಂಜಿ ಕರಾವಳಿ ಜಿಲ್ಲೆಡು ಈ ಕಂಬಳದ ಪ್ರೇಕ್ಷಕರು ಮಾತ ಗುರುತು ಮಲ್ಪನ ಚಿತ್ತನ ಒಂಜಿ ವ್ಯವಸ್ಥೆಗೆ ₹1 ಮಾತ ಖರ್ಚಿ ಮಲ್ಪನ ₹1 ಅವು ಖರ್ಚಿ ಹೊರತದು ನೆಟ್ದಾಲ ಲಾಭ ಮಲ್ಪಿರೆಗ ಬೊಕ್ಕೊಂಜಿ ಕೊಡೊಂಜಿ ವಿಷಯ ಲತ್ತು ಕಂಬಳ ಕ್ಷೇತ್ರ ಒರಿದು ಬೈದಿನ ಪಂಡ ಕಂಬಳ ಕ್ಷೇತ್ರದ ಒಂಜಿ ಆರಾಧನೆ ಕಂಬಳ ಕ್ಷೇತ್ರದ ಮಿತ್ತಿತ್ತನ ಒಂಜಿ ಪ್ರೀತಿ ತುಳುನಾಡದ ಕರಾವಳಿ ಜಿಲ್ಲೆದ ಈ ಕಂಬಳ ಇನ್ನಿಲ ಒರಿದು ನಡತೊಂದು ಬರೋಂದು ಉಣ್ಣೊಂದು ಬಂಡ ಈ ಮಣ್ಣುಡು ನಮ್ಮ ಮಾತ ನಮ್ಮುನ ದೈವದೇವಿಯರನ ಮಾತ ಕೃಪೆ ಎಂದು ನಮ್ಮ ಈ ಪೊರ್ತುಡು ಪನೋಡಾಪುಂಡು ಕಂಬಳ ಸುರುಮಲ್ತಿನ ನಮ್ಮತ್ತು ಏತೋ ವರ್ಷದ ಪಿರಾಕಡ್ ಕಂಬಳ ಸುರುವಾತನಿಗೆ ಮುಲ್ಪ ಮಾತ ಈ ಪರಿಸರಡು ಸ್ವರ್ಗೀಯ ಅನಂತರ ಇಕ್ಲು ಇತ್ತೇರು ಆರಡೆಲ್ಲ ಗಿಡವನ್ನ ಇರಲು ಇತ್ತ ಬೊಳ್ಳಿಪಾಡಿದಂಚಿನ ಊರುಡು ಸ್ವತಃ ಆರೇ ತೀರ್ಪುಗಾರರಾದ ಆ ಕಂಬಳನ್ನು ಸುಧಾರಿಕೆ ಮಲ್ತೊಂದಿತ್ತಿನ ಒಂಜಿ ಕಾಲ ಇತ್ತಿನಿಗೆ ಬೊಳ್ಳಿಪಾಡಿದ ಕಂಬಳ ಅಪ್ಪನಾಗ ಯಾನ್ಲ ಪೋತೆ ಅಪ್ಪಗೆಲ್ಲ ಅನಂತರ ಇಕ್ಲು ಇತ್ತೇರು ಅವಾಗ ಮಾತ ಇಂದಬ್ಬ ನಿಕುಲೆ ಪಾತಿರ್ಲಿ ಅಂದಾಲ ಪಾತಿರ್ಜಿನ್ ಪಂಡು ಎಂಗ್ಲೇನ್ ಮಾತ ಇಂದ ಹಬ್ಬ ಒಂದು ಪಂಪಿನಾರು ಈ ಮೇಯ್ತ ಒಂಜಿ ಕೊಂಡಾಟದ ಪಾತಿರವು ಅಂಚಿನ ಅನಂತರ ಇಕ್ಕಲು ಈ ಪರಿಸರಡು ಮಾತ ಕಂಬಳ ಕ್ಷೇತ್ರಕ್ಕೂ ಪರಿಚಿತೇರು ಪುತ್ತೂರದ ಕಂಬಳ ಸ್ವರ್ಗೀಯ ಜಯಂತ ರೈಕಲು ಒಟ್ಟಿಗೆ ಎನ್ನ ಗುರುಕುಲ್ ಆದಿಪ್ಪನ ಸ್ವರ್ಗೀಯ ದಿವಾಕರ್ ರೈಕಲು ಮಿಕಲ್ ಮಾತ ಉಮೇದಿಡು ಪುತ್ತೂರದ ಕಂಬಳ ಪ್ರಾರಂಭ ಆಂಡು 30 ವರ್ಷಕ್ಕೆ ದುಮ್ಮು ಪ್ರಾರಂಭ ಆತಿನ ಕಂಬಳ ಇನ್ನಿಲ ಅವೇ ಸ್ಥಿತಿಟ್ಟು ಒಂತೆ ಹೆಗ್ಗಳಿಕೆದೇ ನಡತೊಂದು ಪಂಡ ಈ ಕಂಬಳದ ತಾಕತ್ತದಾದ ಈ ಕಂಬಳ ಡಿಪ್ಪುನ ಮೋಕಿಲ್ದಾದ ಈ ಕಂಬಳದ ಆರಾಧನಾ ಶಕ್ತಿದಾದ ಪಣಪುನಕ್ಕೆ ಕಂಬಳ ನಿಷೇಧ ಆಯ್ನಪ್ಪಗ ಪುನರಪಿ ಕಂಬಳ ಶುರುವಾಂಡ್ ಪಂಡ ನಮ್ಮ ಆರಾಧನೆ ಮಲ್ಪನ ಜಾಗ ಒಂದು ಕಂಬಳ ಕರೆ ಅಂದ್ ಪಂಡ ಬಜೀರಡ್ಡು ಎರಲು ಪಾರುನ ಕರೆ ಎತ್ತವು
ನಮ್ಮ ಮಾತ ಆಚರಣೆ ನಂಬಿಕೆ ಇತ್ತಿನ ಒಂದು ಜಾಗ ಪಣಪನ ನೆಲಿಟ್ಟು ಕಂಬಳ ಪುನರಪಿ ಶುರುವಾಂಡು ಬಲೆ ಬಲೆ ರಟ್ಟ ಪದಗಳು ಒಟ್ಟು ಬಲೆ ಬುಟ್ಟನೆ ಅಣ್ಣ ಅಲ್ಪ ಬ್ಯಾರಿಕೇಡ್ ಉಲಾಯ್ ಬತ್ತು ಕರಿತ ಬರೀಕ್ ಬೈದರಿಗೆ ನಿಕುಲು ಬ್ಯಾರಿಕೇಡ್ ಕಟ್ಟದಿಂದ ಆಗಂದ್ ಬಂಡ ಆಯ್ತು ಎದುರು ಬರ್ರೆ ಬಲ್ಲಿಯಿಂದ ಅವು ಬ್ಯಾರಿಕೇಡ್ ಕಟ್ಟಿದೀನಿ ದಯದಿದ್ದು ಏರಣ್ಣ ಎದುರು ಬತ್ತಿತ್ತಾರಡ ನಿಕುಲು ಎಡ್ಡೆಂದ್ ನಕಲು ದೇವಿರ್ಲೇಕಂತನ ಜನಕುಲು ಆ ಬ್ಯಾರಿಕೇಡ್ ಪಿದಾಯಿ ಪೋಪಾರಂದು ಪಣಪನ ವಿಶ್ವಾಸಗಳು ಬಾರಿ ಗೌರವ ನಿಕ್ಲೇಕ್ ಪಣಂದುಲ್ಲ ಹಲೋ ಓ ಓ ಕನ್ಯಾಮಂಗಳ ಬಾಲಪೇರ್ನ ಮೊಬೈಲ್ ಇದ್ದಿಂದ ಕಂಗಾಲ ಆತೇರಾರು ಮೊಬೈಲ್ ಉಂಡು ಆರು ಕಂಗಾಲ ಆಪಿನ ಬುಡ್ಚಿ ಬೆಂಗಾವಲಾದ ಇನ್ ಮೊಬೈಲ್ ಪತ್ತದಿ ಒಂದನಾರು ಉಳ್ಳೇರು ಆರು ನಿಶ್ಚಿಂತೆ ಆದಿ ಪೊಲಿ ಇತ್ತೆ ಮಾತ ಪಂಡ್ರೆ ಅಪ್ಪಜಿ ವ್ಯಾಕ್ಸಿನ್ ಮಾತ ಕೊರಿಬೊಕ್ಕ ಕೊರೋನಾ ಬತ್ತು ಬದುಕೊಡತ್ತಂದು ವ್ಯಾಕ್ಸಿನ್ ಕೊರಂಡು ಆ ವ್ಯಾಕ್ಸಿನ್ ಪರಿಸ್ಥಿತಿ ನಾನು ಪಂಡೆ SLC ಜೋಕುಲು ಮಾತ ಹಾರ್ಟ್ ಅಟ್ಯಾಕ್ ಅದು ಆಪನಂಚಿನ ವ್ಯವಸ್ಥೆಯಲ್ಲಿ ಆಂಡು ಆ ಒಂದುಂಡು ದುಮ್ಮು ಮಾತ ಹಾರ್ಟ್ ಅಟ್ಯಾಕ್ ಆಪಿ ನೀರಿಗೆ ಬಂಡ ಒಂತೆ ಪ್ರಾಯದಕ್ಲಿಗೆ ಮಾತ ಆ ಒಂದು ಇತ್ತುಂಡು ಇನ್ನು ಎಲ್ಲೇ ಪ್ರಾಯದ ಜೋಕುಲಿಗೆ ಇರ್ಲ ಒಂದು ಡಾಕ್ಟರ್ನ ಮೆಡಿಕಲ್ ಲೈನ್ ಉಪ್ಪುನಾರು ಎಲ್ಲೆಲ್ಲೇ ಪ್ರಾಯದ ಜೋಕುಲಿಗೆ ಮಾತ ಹಾರ್ಟ್ ಅಟ್ಯಾಕ್ ಆಪಿನಂಚಿನ ಪರಿಸ್ಥಿತಿ ಆಂಡು ಉಂಡು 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 ಮೊರನೆ ಒಂದು ಡಾಕ್ಟರೇ ಪಂಡಿರು ಕೊರೋನಾ ವ್ಯಾಕ್ಸಿನೇಷನ್ ಒಂದು ಪರಿಸ್ಥಿತಿ ಇಲ್ಲ ಇಪ್ಪರೆ ಯಾರು ಒಂದು ಅದೇ ಹತ್ತೊಂದು ಪಂಡ್ರೆಗೆ ಆಪುಜಿ ಅವನ್ ಒಂದು ವೈರಸ್ ಬತ್ತನೊಂದು ಬಂದ್ರೆ ಆಂಟಿ ವೈರಸ್ ಇಂಜೆಕ್ಷನ್ ಕುರ್ನಿ ಐನು ಜವಾಬ್ದಾರಿ ಅಲ್ಪ ಅಲ್ಪದ ಆರೋಗ್ಯ ಕೇಂದ್ರದಲ್ಲಿ ಮತ್ತೆ ಕೊರಪವನಂಚಿನ ವ್ಯವಸ್ಥೆ ಆಂಡ್ ಅದೇ ಎನ್ನ ಉರುಡು ಯಾನೆ ನೇತೃತ್ವ ವಹಿಸೊಂದು ಪೂರಕಲೆ ಕೊರಪಾದಂಡು ಕಡೆಗೆ ಸಿಸ್ಟರ್ ಬಂಡೇರಿ ಇರೆಗ್ಲ ಕೊರಡತ್ತ ಸರ್ ಎಂದು ಎನ್ನ ಲೆಕ್ಕೊಡು ಕೊರ್ಲಿ ಎನ್ನ ಪುದರ್ ಬರೆಯಲಿ ಎಂದು ಪಂಡಿತ್ತೆ ಅದೇ ಆಯ್ತಾ ಅರ್ಥ ನಮ್ಮ ಹಾರ್ಟ್ ಬಾರಿ ಗಟ್ಟಿ ಉಂದತ್ತು ಅವನ್ ಎಂಕ ಅವು ಬೊಡ್ಚಿತ್ತು ಪಂಡ್ರೆ ಗೊತ್ತುಜ್ಜಿ ಅಂಚಾದ ಯಾನ್ ಗೆತ್ತೊಂದೆ ಎಲ್ಲ ತಪ್ಪು ತೆರಿಯ ನೋಡಿಸಿ ಹಲೋ ಅಣ್ಣ ಒಂಚೂರು ಅರ್ಗಂಟಿತ್ತಿನ ಬೋಡ್ಚಿಂದು ಆತ್ಮೀಯ ಕಂಬಲಾಭಿಮಾನಿಲೆ ಪಂಡ್ಲೆ ನೇಮಾಕ್ಸಿರೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಗೂ ನರೇಂದ್ರ ಕುಮಾರ್ ಪಟೇಲ್, ಕೀರ್ತನ್ ಪಟೇಲ್, ಮಹೇಶ್ ಪಟೇಲ್, ಸದರ್ನ ಇಂಡಿಯಾ ಬಿಡಿ ಲಿಮಿಟೆಡ್ ಪುತ್ತೂರು ಮೆಗಲು ಪಾಲು ಪಡೆತೀರಿ ಅಗ್ಲಿಗೆ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟ ಸ್ವಾಗತವನ್ನು ಬಯಸೊಂದಿಲ್ಲ ನೇಮಾಕ್ಸಿರೆ ಪಲ್ಲೆ ಉಮಾಶಂಕರ್ನ ಕತೆ ಪಂಡಿತೇನು ಅಂದು ಅವು ಸುಮಾರು ವರ್ಷದ ಪಿರಾಕಡ್ ಕಾವಲು ಕಟ್ಟಿದ ಕಂಬಳ ಆತೀನಿ ಸರಿ ಆ ನರಮನೆಗೆ ಫೋನ್ ಬರ್ಕೊಂಡು ತಡಪುಜಿಗೆ ದಾಣೆ ಎಣ್ಣಿ ತಗಡು ಓಡಿ ತಾಗಡೆ ನಿಕ್ಕು ದಾಯ್ತಾ ಆಂಡು ಕತೆ ಎಂದು ತಾಳ ಆತ ಇಂದು ಪಿರಾಕದ ಕತೆ ಎಲ್ಲೇ ಗುರುತುಂಡ ಇನ್ನೊಂಜಿ ಗುರ್ತ ಉಂಡು ಮೂಲ ಚಂದ್ರನೇ ಬತ್ತು ಬಂಡೀರಿ ಅಪ್ಪ ಕೊಂಚೂರು ಮಂಡ್ಯ ಸಮ ಜನಲಕ್ಕೆ ಇತ್ತೆ 5 ಬೊಕ್ಕ ಸಮ ಆತಿ ಇಜ್ಜಪ್ಪ ಐತೆ ಸರಿ ಇಲ್ಲ ಬೊಕ್ಕ ಏತ್ ಸರಿ ಇಲ್ಲ ಎನ್ನ ಕೈತಲೆ ಮುಳು ನನ್ನ ಟಿವಿದಾಗ್ಲೋರ ತಿರ್ಗಲೆ ಉಮಾಶಂಕರ್ ಬಂಡ ಮೇರು ನನ್ನ ಇರಲ್ಲ ಫೋನ್ ಮಾಡ್ಕೊಡ್ಚಾರು ಹುಷಾರು ಉಳ್ಳೇರ ಅವಂದ ಸರಿ ಉಳ್ಳೇರು ಹೊರ ತಿರ್ಗಲೆ ಇಡಿ ಅಂದ ಓಕೆ ಅಡೆ ಲೈವ್ ತೂಪನ ಮಸ್ತು ಜನ ಉಳ್ಳೇರು ಬುಡ್ಪವ ಆವಿ ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ ಅಂದ ಮೂಲ ಉಮಾಶಂಕರನ್ ಸರಿ ಕಟ್ಟು ತೂಪ ಏರೆ ಬಿಡ್ಜಾರು ಬುಡ್ಪೇರಂದು ರಾಜು ಅಣ್ಣ ಓ ಇದೇ ಕಡೆ ಪನ್ಲೆಕನೆ ಇತೆ ಪ್ರಪೋದ ರಟ್ಟ ಬಂದಾಗಲ್ಲ ಬುಟ್ಟನೆ ಬರೋಡು ಆಪಿನಕನೆ ಬರೋಡು ಓ ಪುತ್ತೂರದ ಕೂಟಾಗಲಿ ಬುಟ್ಟನೆ ಬರೋಡು ಸುಮಾರು ಜನ ಬೇತೆ ಬೇತೆ ನಮ್ಮನದ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಾಕಾರ ಮಲ್ಪಣ ಅನೇಕ ಜನ ಉಳ್ಳೇರು ಅಂದ ಒಂಜಿ ವಿನಯನ ಮಿತ್ತ ಅಭಿಮಾನ ಪುತ್ತೂರದ ಕಂಬಳದ ಮಿತ್ತ ಪ್ರೀತಿ ಈಗಲ ಅಧ್ಯಕ್ಷರ ಚಂದ್ರ ಶೆಟ್ಟನ ಮಿತ್ತ ಮೋಕೆ ಸಕೋಕನ ಮಿತ್ತಿನ ನಂಚ ಅಭಿಮಾನ ಬೇತೆ ಬೇತೆ ನಮ್ಮನೆಡೆ ಪುತ್ತೂರದ ಕಂಬಳಗ ಮೇಲೈಸ ಉಂಡು ಪುತ್ತೂರದ ಕಂಬಳಡು ನನ್ನೊಂಜಿ ಸಾಕಾರ ಕೊರ್ಪುಣಾರು ಶ್ರೀ ಸೂರ್ಯ ಅರ್ಥ ಮೂವರ್ಸ್ ಅಂಡ್ ಬೋರ್ವೆಲ್ಸ್ ದ ಮಾಲಕರು ಸನ್ಮಾನ್ಯ ವಿನಯ್ ಕುಮಾರ್ಲ ಒಂದು ಎಲ್ಲಿಯ ಕಾಣಿಕೆಯನ್ನ ಒಪ್ಪಾಡು ಪನ್ಪಡ ಶ್ರೀಡ ಒಂದು JCB ಒಂಜಿ ಒಂತೆ ಕೆಲಸ ಮಲ್ತದು ಯಾವ್ದು ದುಡ್ಡು ಬುಡ್ತೇರೆ ಅರಲ್ಲಿ ಸಂದರ್ಭಡು ಅಭಿಮಾನೋಡು ಅದರ ಕೆಲಸ ಕಾರ್ಯನು ದೇವ ನಮ್ಮ ಕೊಂಡಾಡೋದಿಲ್ಲ ಈ ಮಾಲಿಂಗೇಶ್ವರ ದೇವರು ನಾತ್ ಯೋಗ ಭಾಗ್ಯ ಕೊರಡ ಬಂದು ಒಂದು ಪೈಸಲ ಗೆತ್ತೊಂದೆ ಓ ಒಂತೆಲ್ಲ ದುಡ್ಡು ಗೆತ್ತೊಂದೆ JCB ಕೆಲಸ ಮಲ್ಪೊಂಚಿತ್ತ ಮಲ್ಲ ಅನುಕೂಲ ದೇವೇರು ಮಲ್ತ ಕೊರಡಾರೆ ಅರೆಗೆ ಅಂಚಿನೊಂಜಿ ಅಂದ ಆತ ಖಂಡಿತವಾದಲ್ಲ
ಈ ನಮ್ಮ ಏಪಲ ಪಂಪ ನಿರಂಜನ್ ರೈಕ್ಲೆ ದಾನಣ್ಣ ಮಸ್ತ್ ದುಡ್ಡು ಕ್ಲಿಪ್ಪೇರು ಅಣ್ಣ ದಾನ ಮಲ್ಪುನ ಒಂಜಿ ಬುದ್ಧಿಲ ಬೋರ್ಡ್ ಅಕ್ಲೆಗ್ ಮನಸ್ಸು ಬೋರ್ಡು ಅಂದ್ ಅಂಚ ಉದ್ದಿಮೆ ಮಲ್ಪನಾಗ ದುಡ್ಡು ಮಲ್ಪೊಡಂದೇತ ಉದ್ದಿಮೆ ಮಲ್ಪನು ಅಂದಪ್ಪ ಧರ್ಮಗು ಮಲ್ಪೊಡು ನಮ್ಮ ಪಂಪುಜ ಬಲ್ಲಿ ಒಂಜಿ ಕೈക്ക് ತಿಕ್ಕುನ ರೇಟೆಡ್ ಮಲ್ತಂಡವು ಆ ಉದ್ದಿಮೆಡ್ ಯಶಸ್ಸು ಆಯ್ರ ಆಪಡು ಧರ್ಮೋಗೆ ಮಲ್ತಂಡ ಆಂಡ ಮಾತಿರ್ಲ ಧರ್ಮೋಗ ಮಲ್ಪೇರೆ ನಮ್ಮ ಪಂಟ್ರೆ ಆಪುಜವು ತ್ಯಾಗ ಅಂದ ಪಂಪನವು ಒಂದೊಂಜಿ ರೀತಿ ಡಿಪ್ಪುಂಡು ದುಡ್ಡು ಕೊರದೆ ತೀರಂದನಾಯ್ 4 ದಿನ ಶ್ರಮದನ ಮಲ್ತಾಂಡ್ಲ ದೈಹಿಕ ತ್ಯಾಗ ಮಲ್ತದು ಒಂಜಿ ಕೊಡುಗೆವು ಅಂದ್ ನೇಮಾಕ್ಷರ ಲೆಕ್ಕ ಅಂದ್ ಉಮಾಶಂಕರ್ ಲೆಕ್ಕ ಸುಮಾರು ಕತೆ ಕಲ್ತು ಮತ್ತಿಕ್ಕುವ ಅಂದ್ ಒಂಜಿ ವೇಳೆ ಕೆಲಸ ಮಲ್ಪೇರೆ ಪುರ್ಸೊತ್ತಿದ್ದು ಒಂತೆ ದುಡ್ಡು ಉಂಡು ಆ ದುಡ್ಡು ಕೊರದು ಒಂಜಿ ಸಾಕಾರ ಮಲ್ತದ ಪ್ರೋಗ್ರಾಮ್ ಬಗ್ಗೆ ಆ ಕಾರ್ಯಕ್ರಮದ ಬಗ್ಗೆ ಯಶಸ್ಸು ಕೋರ್ಪುನಕಲ್ಲ ಒಂಜಿ ವರ್ಗ ಪುದರ್ ಬೇಡ ಊರು ಬೇಡ ಸೈಕಲ್ ಬ್ಯಾಲೆನ್ಸ್ ಇತ್ತು ಗೊತ್ತುಂಡ ತೈರಿ ಅವಳು ಮತ್ತೆ ಪಣ ನಿಂತೀರು ಒಂಜಿ ಅಣ್ಣೆ ಪುದರ್ ಬೋಟ್ ಚಿಂದ 2 ರೂಪಾಯಿ ಕೊಡ್ತೀರು ಒಂಜಿ ಅಣ್ಣೆ ಪುದರ್ ಬೋಟ್ ಚಿಂದ ಬಂದು ಮಣಿ ಬಂದಕ್ಕೊಂದು ಬೀಡಿ ಇತ್ತೊಂದುಲ್ಲೇರು ಆಣಿದ ಕಾಲದ ಸೈಕಲ್ ಬ್ಯಾಲೆನ್ಸ್ ಅಂತ ಐಟು ಮಣಿ ಇಂದಿತ್ತೆ ಏನಪ್ಪ ಹೈಸ್ಕೂಲ್ ಹೋಗಿತ್ತೆ ಧರ್ಮಸ್ಥಳ ಅವಳು 7 ಬಸ್ಸನ್ನು ತರೆಕುಜಾಳು ಹೋಯ್ತೀನಿ ಇಂದು ಅಪ್ಪಗ ಮಾತ್ರ ನಮ್ಮ ತೂಪಿನ ತರೆಕುಜಾಳು ವಾ ಬಲ್ಲಡು ಕಟ್ತೀರಂದು ನಮ್ಮ ವಾನಮನೆ ತರೆ ಅವೇ ಬಂಡಿ ಅವು ಮಾತ ಒಂಜಿ ವಿಶೇಷವಾಯಿನ ಪ್ರತಿಭೆಲು ಬಸ್ಸನ್ ಮಾತ ನೀಟ್ರೋಳ್ ದೀದು ಒಂಜಿ ಇಳಿಜಾರು ಪ್ರದೇಶ ಉಂತ ಇಲ್ಲಕ ಉಂತಾದು ಒಂಜಿ ಬಸ್ಸನ್ ಮೂವ್ ಮಲ್ತ ನಾನು ಬೊಕ ಆಯ್ತಾ ಪ್ರೆಷರ್ ಬಾಕಿದ ಬಸ್ಸುಲ್ಲ ಬರ್ಪ ಬೊಕ ಅವು ಮತ್ತ ಇಂದ್ರಜಾಲ ಮಲ್ಪನಲ್ಪ ಸ್ಟೇಜ್ ಬರೀಟ್ ಏರಿನ ಕುಲ್ಲರೆ ಬಿಡ್ಪುಜೇರು ತೂಲೆ ಸ್ಟೇಜ್ ಎದುರುಡೆ ಕುಲ್ಲೋಡು ದಾಯಿ ಐಟ್ ಎಲ್ಲೆಲ್ಲ ಇಂದ್ರಜಾಲನ್ ಬಂಡ ಈ ಮುಸ್ಲಿಂ ಭಾಷೆ ಒಂಜಿ ಪಂಪೇರು ಮನುಷ್ಯಡೆ ಮಂಗ ಆಕಡೆ ಎದುರು ಕುಲ್ತುನ ಗೊತ್ತಾಪುಜಿ ದಾಲ ಕೈ ಚಳಕದ ವ್ಯವಸ್ಥೆಲು ಪೂರ ಅಂಡ ಕೈ ಚಳಕ ಮಲ್ಪುನಲ ಒಂಜಿ ವಿಶೇಷವಾಯಿನ ಕಲೆವು ಬರಿಟು ಕುಲ್ನ ಮೆಲ್ಲ ಚಾತುರ್ಪು ಅವು ಮುರಣಿ ಅಂಕಲ ಸುದರ್ಶನ್ ನಾಯಕರು ಬಣ್ಣಿ ಚಾತುರುಪಾಯ ಅವು ಕನ್ನಡದ ಚತುರೋಪಾಯ ತುಳುಕಾನಗ ಚಾತುರ್ಪಾಯ ಆಯ್ನಿ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಬುಡ್ಪುಜಾರ ನಿಗಳು ಚಾತುರ್ಪಾಯ ಮಾತಾಂಡ ಮೂಲು ಆ ಪೂಜೆಗೆ ತಗಲಿ ನನಗೆ ಆ ಪೂಜೆಂದು ಒಂಜಿ ಮಲ್ಲೇಜ್ ಮಕ್ಕಳು ಇತ್ತೆ ಬೈದನಕಲು ಇರಲಿ ಇಲ್ಲಡೆ ಪೋಪುಜಾರ ಕಂಬಳ ಮುಗಿಯಂದೆ ನಮ್ಮಂತೂ ಏಲಮ್ಮ ಒಂದೇ ಪೋಪಲಕ್ಕೆ ಇಜ್ಜಪ್ಪ ಈ ಜಾತ್ರೆ ಮಾತ ದೇವಸ್ಥಾನ ಮತ್ತೆ ಎಲ್ಲೆಲ್ಲ ಕಂಜಿಲಿನ ಮತ್ತೆ ಕೊಡಿಮರ ಕಟ್ಟನು ಒಂದುಂಡು ಅದೇ ಜಾತ್ರೆ ಮುಗಿದು ಎಲ್ಲ ಮಲ್ಪುನ ಇನ್ನು ಅಂಚ ನಮಕ್ ಮಾತ ಮೈಕು ಕೈ ಕೊರಿ ಬೊಕ್ಕ ಕೊಡಿಮರ ಕಟ್ಲೆಕ್ಕನೆ ಎಲ್ಲ ಮಾದೇ ಪೋಡ್ ನಮ್ಮ ಅಂಚ ಅದು ನಮ್ಮ ನಿಗಾಂಟ ಮಲ್ತ ಬುಲ್ಲೆ ಅಂಡಲ ಕಂಬಳ ಮುಗಿತೇ ಪೋಪನೊಂದು ಅರ್ಜೆಂಟಿಜಿ ಏರೆಗ್ಲದಲ್ಲ ಪನೋಡ್ಜಿ ಅಕಲು ಪುರುಸತ್ತು ಏನಪ್ಪಗೆ ಇರು ಬುಡಾಡು ಆ ಸಮಾಸ ಮತ್ತು ನಕಲು ಬರಡು ಅದೇ ಅಂದ ತೂಲೆಗೆ ಪ್ರೇಕ್ಷಕರು ಏತು ಸೋಕು ಒಂದು ಬಂಡ ಓ ಅಲ್ಪೊಂಜಿ ಕುಲ್ದೇರು ಆರು ಲಕ್ಕದಂತ ತರೆ ಮೀನ್ ತಿರ್ಗಂಡ ಯಾನ್ ಜವಾಬ್ದಾರಿ ಅತ್ತು ಅಂಚ ಮತ್ತೆ ತಿನ್ಕರ ಕುಲ್ಲೇರಿ ಬಲ್ಲಿ ಎಡ್ಡೆತ್ತವು ಒಂಜ ಭೂಮಿಡ್ ಪೀಂಕಣ್ ಊರೋಡು ಅರೆಗಂದ ಇಂಚ ಗೊತ್ತಾಯಿ ನೀವು ಅಂಚ ಕುಲ್ಲೇರಿ ಬಲ್ಲಿಗೆ ಉಂತೊಂದು ನೀರು ಬರ್ರೆ ಬಲ್ಲಿಗೆ ತಿನ್ಕರ ಕುಲ್ಲೇರಿ ಬಲ್ಲಿಗೆ ಈ ಶನಿ ನಾಡೊಂದಿಪ್ಪಿಗೆ ಮೆನ್ ಏಪ ಪತ್ತೊಂಡು ಉಂತೊಂದು ನೀರು ಪರ್ನ ರಪ್ಪ ಬರ್ಬೇಕು ಐಕ್ ನೀರು ಪರ್ಪಣ ಕುಲ್ಲುದು ಪರೋಡು ಮಾಡ್ಬೋದು ಆ ಮುಟ ತಿಟ್ಟು ಕುಲ್ಲೆಗ ತಿನ್ಕರ ಕುಲ್ವಿರತ್ತ ಅಪ್ಪಗ ಶನಿ ಕಾತೊಂದಿಪ್ಪೆ ಮಗ್ಗ ನಿಕ್ಕ ಅಂದ ಸರಿ ಕಟ್ಟು ಕುಲ್ಲೆ ರ್ಯಾಪಜ ನಿಕ್ಕಂದು ಶನಿ ಪತ್ತೊನ್ವೆಗೆ ಒಂದು ಎಡ್ಡೆ ವಿಷಯ ಪಣ್ಣೆ ಅಣ್ಣ ಇರದಲ್ಲ ಬೇಜಾರು ಮಾಡ್ಬಿಡ್ ಜಾವೆ ಈಗ ಅಂಚನೆ ಕುಲ್ಲೆ ಹೆಂಗದಲ್ಲ ಬೇಜಾರು ಇಜ್ಜಿ ಶನಿ ಬತ್ತೇನೆ ಯಾನ್ ಜವಾಬ್ದಾರಿ ಅತ್ತೆ ಅಂಚ ಕುಲ್ಲುದು ಅಭ್ಯಾಸ ಮಲ್ಪಲಿ ಲಕ್ಕದುಂತಮ ತರೆ ತಿರ್ಕೊಂಡು ಒಂದಲ್ಲ ಕುಸಲ್ದ ವಿಷಯ ಇತ್ತು ಎಡ್ಡೆ ವಿಷಯನೇ ಪಣ್ಪುನು ರುಚಿ ಅಂಡ ತಿನ್ನಲಿ ಇಜಿಂದ ಬುಡ್ಚಿ ಹಲೋ ಉಂತಲೆ ಅಡಿಗೆ ಉಂತಲೆ ಯಾನ್ ಪಾತಿರ್ನೇನ ಇರ್ಲೇನಾ ಓ ಯಾನ್ ಪಾತಿರ್ನ ಉಂತೇರ ಬಣ್ಣೆ ಇರ್ಲೇನಾ ಇರ್ಲೇ ಉಂತಾರೆ ಬನ್ನಿ ಕೆಲವು ಕಂಬಳದ ಸಂಗತಿ ಗೊತ್ತಿಜ್ಜನ್ನ ಬಿನ್ನೇರು ಮತ್ತೆ ವೇದಿಕೆ ಪಾತಿರೊಂದು ಇಪ್ಪೇರು ಅದೇ ಆಮೈತ ಮೈಕಡು ಉಂತಲೇಡಿ ಏನು ಪಣ್ಪುನು ಅಕಲಿಗೆ ಅಜಪ್ಪ ಪುಣು ಎರ್ಲಿಗೆ ಪಣ್ತಿನಿಂದ ಅಕಲಿಗೆ ಗೊತ್ತು ಪೂಜಿ ಅದೇ
ಒಲ್ಲ ಭಾಷಣ ಉಂತಾರೆ ಪಂಡೆ ಅಂತ ಪಂಡ ಹಾಕಲು ಇನ್ವೇರು ಅದೇ ಈ ಕಂಬಳದ ಸಂಭಾಷಣೆಯಲ್ಲಿ ಮಾತ್ರ ಅಂಚೆ ಇಪ್ಪುಂಡು ಕಂಬಳಾಡು ಅವಂತ್ ಅಡೆ ಉಂತೋಡು ಒಂದು ಪಣೊಂದು ಇಪ್ಪತ್ತ ಭಾಷಣ ಮಲ್ಪನ ಎಂಕೆ ಪಂಡೆದ ಅದ ಕರ್ಮ ಮೊಕಲ್ನ ಆಗಲು ಉಂತಾವೇರಿ ಅಂದಂತ ಬಲೆ ಬಲೆ ಲೆತ್ತು ನೀ ಒಟ್ಟು ಬಲೆ ಉಂತಲೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟುಲ್ಲ ಚೆನ್ನೈ ಕರೆಕ್ಟ್ ನಾರಾವಿ ಯುವರಾಜ್ ಜೈನ್ ನೇರ್ಲುಲ್ಲ ಬೈಂದೂರು ಮಹೇಶ್ ಪೂಜಾರ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ 2ನೇ ನಂಬರ್ದಲ್ಲಿನ ಗಿಡವೇರು ಭಟ್ಕಳ ಹರೀಶರೇ ನಾರಾವಿ ಯುವರಾಜ್ ಜೈನ್ರನ ಎರಲಿನ ಗಿಡವೇರು ಬೋಳಾರದ ಎರಲಿನ ಗಿಡವನ್ನ ಬೈಂದೂರು ಮಹೇಶ್ ಪೂಜಾರನ ಬಗ್ಗೆ ಅನ್ಪನೋಡು ಕಾಂತಾರ ಸಿನಿಮಾಡು ರಿಷಬ್ ಶೆಟ್ರ್ ಕಣಪಲಾಯ್ಡು ಗಿಡ ಉಡಂಡ ಟ್ರೈನಿಂಗ್ ಕೊಡ್ತಿನಾರು ಬೈಂದೂರು ಮಹೇಶ್ ಪೂಜಾರ್ ಆ ಸಿನಿಮಾಡಾರ್ಲ ಉಳ್ಳೇರು ನಮಕ್ ಖುಷಿದಾದ ಪಂಡ ಕಂಬಳ ಕ್ಷೇತ್ರಡು ಪುನಃ ಒಂಜಿ ಮಹೇಶ್ ಪೂಜಾರಿ ಲೆಕ್ಕಂತನ ಒಂಜಿ ಹುಡುಗಿ ಕಂಬಳ ಕ್ಷೇತ್ರಡು ಪುದರ್ ಮಲ್ಪುನ ಒಟ್ಟೊಟ್ಟಿಗೆ ಕಾಂತಾರ ಸಿನಿಮಾದ ನಾಯಕ ನಟಿ ರಿಷಬ್ ಶೆಟ್ರಿಗೆ ಒಂಜಿ ಟ್ರೈನಿಂಗ್ ಕೊಡ್ತೀರ ಪಂಪನಕ್ಕೆ ನಂಗೆ ಬಾರಿ ಪೆರ್ಮೆದ ಸಂಗತಿ ಅವು ರಿಷಬ್ ಶೆಟ್ರ್ ಪಲಾಯ್ಡು ಉಂತು ಬಂದಾಗ ಯಾನೋ ಒಂಜಿ ಸಲಹೆ ಕೊಡ್ದಿತ್ತೆ ಬುಡ್ಚಿ ಅವು ಅದು ಸುಲಭದ ಕೆಲಸ ಹತ್ತಂದು ಅಂಡ ರಿಷಬ್ ಶೆಟ್ರನ ಒಂಜಿ ಚಾಲೆಂಜ್ ಆದ ಪಂಡ ಯಾನೇ ಸ್ವಂತ ಗಿಡವನು ಡ್ಯೂಪ್ ಪಾಡ್ದು ಬುಡ್ಚಿ ಇನ್ ಪಂಪನ ಒಂಜಿ ಚಲೋಟು ಸ್ವಂತ ಅಭ್ಯಾಸ ಮಲ್ತದು ಐಕೆ ಪೂರಕವಾದ ಬೋಳಮಳ್ಳಿ ಚೈತ್ರ ಪರಮೇಶ್ವರ್ ಭಟ್ರು ಕಣಪಲಾಯ್ದ ವಿಭಾಗಗಳು ಈ ಜಿಲ್ಲೆದ ಕಂಬಳನ ಮಾತ್ರ ಬಾಲ ಪಡೆ ಪೋನಾರು ಪರಮೇಶ್ವರ್ ಭಟ್ರು ಬಾರಿ ಮಲ್ಲದ ಸಹಕಾರ ಮಲ್ತದ ಎರ್ಲೆಲ್ಲ ಕೊರ್ದು ರಿಷಬ್ ಶೆಟ್ರಿಗೆ ಅಭ್ಯಾಸ ಮಲ್ಪೆರೆ ವ್ಯವಸ್ಥೆ ಮಲ್ತನಕ್ಲು ನೇನ್ ದಾಯಿ ಪನೋಡು ಒಂದು ಪಂಡ ಕಾಂತಾರ ಸಿನಿಮಾ ಇನಿ ಬಾರಿ ಮಲ್ಲ ಸಂಗತಿ ಆತಿಂದಲ ಆಯ್ತ ಪಿರೌಡು ಎಲ್ಲೆಲ್ಲೇ ಸಹಕಾರ ಮಲ್ತಿನಕ್ಲು ಪರಮೇಶ್ವರ್ ಭಟ್ರು ಎಂಗಲ ಮಹೇಶ್ ಪೂಜಾರ್ ರಿಷಬ್ ಶೆಟ್ರಿಗೆ ಸಹಕಾರ ಮಲ್ತಿನಕ್ಲು ಆ ಸಿನಿಮಾದ ಯಶಸ್ಸಿಡು ಮೊಕಲಲ್ಲ ಮಲ್ಲ ಕೊಡುಗೆ ಉಂಡು ಒಂದು ಪಂಪನೆ ನಾನು ನೆನಪು ಮಲ್ತೊಂದುಲ್ಲೆ ಬಲೆ ಲೆತ್ತು ನೀ ಬಿಡ್ರನೆ ನಲ್ಲ ಲೆತ್ತದಾತಿಜ ಅವರ ಸಂದರ್ಭ ಅಂಡ್ ಹಾ ಪಿರ ಪೋದಕ್ಕೆ ಬಿಡ್ರನೆ ಹೊಕ ಈತ ಬರ್ತಾರ ಸಂದರ್ಭ ಒಂದೇ ಪುಂಡ ಅದೇ ಬಲೆ ಲೆತ್ತು ನೀ ಕಂಬಳ ಕ್ಷೇತ್ರ ಬಾರಿಯಾದ ಪಿರಾಕ ಪೊಂಡ ಟ್ಯೂಬ್ ಲೈಟ್ ಲೈಟ್ ಮಾತ್ರ ಕಂಬಳ ಒಂದಿತ್ತು ನಮಕ್ ಮಾತ್ರ ಗೊತ್ತುಂಡು ಅದೇ ಅಡವಿ ನಂದಿ ಕೂರದ ಕಂಬಳ ಫ್ಲಡ್ ಲೈಟ್ ಪಾಡ್ದು ಕಂಬಳ ಇಂಚ ಆಪುಂಡು ತೂಕಂದು ಸುಕುಮಾರ್ ಶೆಟ್ರ ನೇತೃತ್ವಡು ಫ್ಲಡ್ ಲೈಟ್ ಕಂಬಳಕ್ಕೆ ಬತ್ತುಂಡು ಐದು ಬಕ್ಕ ತೀರ್ಪುಗಾರರಿಗೆ ಸಮಸ್ಯೆ ಆಪುಂಡು ತೀರ್ಪುಗಾರರಿಗೆ ಪನೇರ ತೊಂದರೆ ಆಪುಂಡು ಎರ್ಲೆಗೆ ತೊಂದರೆ ಯಾರೆ ಬಲ್ಲಿ ಸಮದಂಡಿ ಎರ್ಲು ಪಾರ್ನಗ ತೀರ್ಪುಗಾರನ ಕಣ್ಣು ತಪ್ಪುಡು ದನೆಲ್ಲ ತೊಂದರೆ ಯಾರೆ ಬಲ್ಲಿ ಪಣಪುನಕ್ಕೆ ವಿಡಿಯೋ ಫಿನಿಶಿಂಗ್ ಟಿವಿ ಕಂಬಳಕ್ಕೆ ಬತ್ತುಂಡು ಐನ್ಲ ಸುರು ಮಲ್ತಿನಾರು ಕೊಳಚೂರು ಕೊಂಡಡು ಸುಕುಮಾರ್ ಶೆಟ್ರು ಅಡವಿ ನಂದಿ ಕೋರುಡು ಐದು ಬಕ್ಕ ಇನಿ ಲೇಸರ್ ಬೀಮ್ ನೆಟ್ವರ್ಕ್ ಸ್ಕೈ ವಿವಿಧ ರತ್ನಾಕರ್ ಐತ ಬಗ್ಗೆ ಸುರು ಮಲ್ಪುನಗ ಆನಿಲ ಅಡವಿ ನಂದಿಕೂರು ಸುಕುಮಾರ್ ಶೆಟ್ರು ಪಂತಿರಿಗೆ ನಮ್ಮ ಇರ್ ಮಲ್ಪುಲಿ ಆರ್ಥಿಕವಾದ ದಾನೆಲ್ಲ ಸಹಾಯ ಬೋಡಣೆ ಅನ್ ಮಲ್ಪು ಅಂತ ಪಂಪನ ವಿಚಾರನ ನಾನು ಪಣ್ತಿರಿಗೆ ಅಂಚ ಈ ಹೊಸ ಆವಿಷ್ಕಾರಗಳಿಗೆ ಮಾತ್ರ ಅಡವೆದ ಕಂಬಳ ಸುಕುಮಾರ್ ಶೆಟ್ರು ನೇತ ಪಿರೌಡು ಕೆಲಸ ಮಲ್ದಿನಾರು ಇನಿ ನಿರಾತಂಕವಾದ ದುಮ್ಮ ಮಾತ ಎಂಕಲು ಈ ಗಂತದ ಸರಿ ಸರ್ತ ಚೈರದ ಇದು ಕುಲ್ಲೋಡು ದಯಪಂಡ ಇರ್ಲಿನ ಹೆಜ್ಜೆ ಹೆಂಚೆ ಬೂರುಂಡು ಒಂಜಿ ಸ್ಪೋರ್ಟ್ಸ್ ನಿಯಮೋಡು ನಮ್ಮ ಪನೋಡಿತ್ತಂಡ್ರಿ ಇನಿ ಪಚ್ಚಲೈಟ್ ಏಪಾಪಣದ ಕಾಪನ ಪರಿಸ್ಥಿತಿ ಉಲ್ಲ ಎಂಕುಲು ನಿರಾತಂಕವಾದ ಉಲ್ಲ ಸಮಸ್ಯೆలు ಕೆಲವು ಸರ್ತಿ ಈ ಸೆನ್ಸಾರ್ ಅಂದ್ ಪಂಡ ಸೆನ್ಸಿಟಿವ್ ಸಂಗತಿಯವು
ವ್ಯತ್ಯಾಸಲು ಆ ಒಂದು ಪಂಡ್ರೆ ಆಪುಜಿ ಒಂದು 2-3 ಕಂಬಳ ಮಾತ ಆಂಡು ಐಕ್ ಪರಿಹಾರ ಮಾತ ಆತಂಡು ಕಂಬಳ ಇತ್ತು ಸುಧಾರಣೆ ಆತನ ಪಂಪನಕ್ಕೆ ಬಾರಿ ಬೇರೆ ಪಣೋಲಿ ಪಿರೌಡು ಆಲೋಚನೆ ಮಲ್ಪನ ಒಂದು 10 ಜನ ಉಳ್ಳೇರು ನೇಟ್ ಕೆಲಸ ಮಲ್ಪನಕ್ಲಿ ನೀ ರತ್ನಾಕರ್ ಒಂದು 10 ವರ್ಷದ ಅನುಭವ ನೇತ ಪಿರೌಡು ಆತ್ಮೀಯ ಕಂಬಲಾಭಿಮಾನಿಲೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕೊರೆ ಕಂಬಳಕೂಟದ ಗೌರವಾನ್ವಿತ ಅತಿಥಿ ಶ್ರೀ ಜಯಗುರು ಆಚಾರ್ಯ ಇಂದಾರ್ ಸಾಯಿ ಭಗವಾನ್ ಗ್ರೂಪ್ಸ್ ಪುತ್ತೂರು ಬೇರೆ ಈ ಕಂಬಳಕೂಟಡು ಪಾಲು ಪಡಿತೇರು ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೊಂದಿಲ್ಲ ಈತು ರಾತ್ರಿಗೆ ಏರ್ ಬರ್ರೆ ಬಣ್ಣ ಈರೇನು ಇನಿ ಕಂಬಳ ಕ್ಷೇತ್ರಡು 10 ಜನ ಜಯಗುರು ಆಚಾರ್ಯ ಬಗ್ಗೆ ಪನೋಡು ನಾಡ ಒಂಜಿ ಬಾರಿ ಮಲ್ಲ ಒಂಜಿ ಕಿದೆ ಮಲ್ತದ ರಾಜವಣ್ಣ ಒಂಜಿ ಆತ ಪೆತ್ತರಣ್ಣೆ ಕಟ್ಟದು ಆ ಭಾಗದ ಒಂಜಿ ಹೈನುಗಾರರಿಗೆ ಒಂಜಿ ಮಾದರಿ ಆದ ತೋಟಗ್ ಒಂಜಿ ಅಸ್ಲರಿ ಐತ ಬೇತೆ ಬೇತೆ ತಂಬಿದ ನೀರಾದಪ್ಪು ಐತ ವೇಸ್ಟ್ ಓಲ ಒಂಜಿ ಆವಂದ ಲೆಕ್ಕ ಬೇತೆ ಬೇತೆ ಇತ್ತ ಮಾಡರ್ನ್ ಸ್ಟೈಲ್ ಕಿದೆ ಮಲ್ತದು ಆ ಪೆತ್ತಲನ್ನು ಸಾಕೊಂದಿತ್ತದು ಒಂಜಿ ಹಳ್ಳಿದ ಬದುಕದೊಟ್ಟಿಗೆ ಬದುಕಿನ ಕೊರೊಂದಪ್ಪುನಾರು ಜಯಗುರು ಆಚಾರ್ಯ ಹಿಂದಾರು ಅತ್ಯಂತ ಪ್ರೀತಿದೆ ಹೈನುಗಾರಿಯರು ಪಂಪ ದೃಷ್ಟಿಕೋನ ಈ ರೈತಾಭಿ ಬಂಧುಗಳ ಕ್ರೀಡೆ ಕಂಬಳ ಕುಟುಗಾರಿಯನ್ನು ಮೋಕೆದು ಸ್ವಾಗತ ಮಲ್ತೊಂದಿಲ್ಲ ಅಂದಪ್ಪ ಈರು ನಿರಂಜನ್ ರೈಕ್ಲೆ ಹೈನುಗಾರಿಕೆ ಅಂತ ಪಂಪನ ಬಗ್ಗೆ ನಾನು ಒಂಜಿ ಪಾತೇರ ಪನೋಡು ಅಂದು ಪುಂಜಾಲ್ ಕಟ್ಟೆ ಅಂತ ಪಂಪನ ಊರುಡು ಒಂಜಿ ಪಂಚಾಯತ್ ಪಂಪ್ ಆಪರೇಟರ್ ಉಳ್ಳೇರು ಪರ್ಬುಲು ಅಂದ ಆರು ಒಂಜಿ ಪೆತ್ತ ತಾಂಕದು ಐತ ಪೇರು ಮಾರ್ದು ಆರ್ನ ಬಾಲಿನ ಇಂಗ್ಲಿಷ್ ಮೀಡಿಯಂ ಶಾಲೆಗೆ ಪಾಡ್ದು ಯಾನ್ ಪಂಡ ಇಂಗ್ಲಿಷ್ ಮೀಡಿಯಂ ವಿಷಯ ಯಾನು ಒಂತೆ ಪಿರ ಅಂಡ ಎಂಕ ಖುಷಿದಾದ ಪಂಡ ಆ ಬಾಲಿಗೆ ಫೀಸ್ ಕಟ್ಟುನ್ ಪಂಡ ಎಲ್ಲೇ ಫೀಸ್ ಆಗ್ತದೆ ಒಂಜಿ ಪೆತ್ತ ತಾಂಕದು ಐತ ಪೇರು ಮಾರ್ದು ಆ ಬಾಲಿನ ಇಂಗ್ಲಿಷ್ ಮೀಡಿಯಂ ಶಾಲೆ ಕಡಪುಡ್ದು ತನ್ನ ಬಾಲೆಗಳು ವಿದ್ಯಾಭ್ಯಾಸ ಬೋರ್ಡ್ ಬಂದ್ಬಿಡ್ತು ಕೊರಪನಂಚಿನ ವ್ಯವಸ್ಥೆ ಮಲ್ತಿರ್ದ ಅಂಡ ಹೈನುಗಾರಿಕೆ ಬಾರಿ ಎಲ್ಲಿ ಮಲ್ಪೆರೆಜ್ಜಿ ಅಂಡ ಹೈನುಗಾರಿಕೆ ಮಲ್ಪನಕ್ಲಿಗೆ ಒವ್ವೆ ಮದ್ಮೆ ಮಸಿರಿ ಒವ್ಲಜ್ಜಿ ಅಕ್ಲಿಗೆ ಇಲ್ಲದ ಗ್ರಹ ಬಂದರಣಿ ಅಂದಪ್ಪ ತಾರಿ ಕಟ್ಟುನ ಅಕ್ಲೆಗ್ಲ ಪೇರು ಬರಿಪುನ ಅಕ್ಲೆಗ್ಲ ಅಕ್ಲಿಗೆ ಸಂತೋಷ ಒಪ್ಪುಣ ಸಂತೋಷ ಒಪ್ಪುಣ ಓವೇ ಕಾರ್ಯಕ್ರಮ ಪೋಲಿ 2 ಗಂಟೆ ಏನೋ ಪಿದಾಟ್ರೆ ಶುರು ಮಾಡ್ತಿರು ದೂರ ಬೊರಿಯರೆ ಉಂಡು ಒಂದು ತಾರಿ ಕಟ್ಟುನ ಗೆಡ್ಲಿ ದೂರ 3 ಎರೆ ಉಂಡು ಒಂದು ಮಾತಿನ ಒಟ್ಟಿಗೂ ಸಮಯ ಕಳೆಯರೆ ಪುರುಸೋತಿಜ್ಜಿ ಅಂಡ ಆ ವೃತ್ತಿ ನಿವೃತ್ತಿ ಆಪನ ಪರಿಸ್ಥಿತಿ ಇಜ್ಜಿ ವೃತ್ತಿ ಪ್ರವೃತ್ತಿ ಆದ ಇಪ್ಪುಂಡವು ನಮ್ಮ ಈಶ್ವರ ಭಟ್ರು ಉಳ್ಳೇರು ಸಂಜಿಗುಡ್ಡೆ ಮೂಲೆ ಉಳ್ಳೇರು ಬನ್ನೂರು ರೈತರ ನಮ್ಮ ಕೋಶಾಧಿಕಾರಿಲಾರು ಅಂದು ಬನ್ನೂರು ರೈತರ ಸೇವಾ ಸಹಕಾರಿ ಬ್ಯಾಂಕ್ ಅಧ್ಯಕ್ಷರ್ಲ ಎನ್ನ ಜಾಗ ಬಂಟ್ವಾಳ ದಾಂಡ ಇಜಿನ ಲೋನ್ ದಿತ್ತೋಲಿ ಅಂತ ಎಂದು ಆತ ಐಕತ್ತು ಆರ್ನ 5 ಗಂಟೆಗೆ ಐಕ್ ಸರಿಯಾಗಿ ಒಂಜಿ ಧರ್ಮ ಪತ್ನಿ ಇಲ್ಲದ ಜೋಕುಲು ಒಂಜಿ ಆತ ಕೆಲಸದಕ್ಕಲು ಆರ್ನ ಬದುಕು ಆರು ಇತ್ತೆ ಬೀರ ಒಂಜಿ ಮೈಕ ಕೊಡ್ದು ಎರ್ಲೆನ ಬಗ್ಗೆ ಒಂಜಿ ಹೈನುಗಾರಿಕೆದ ಬಗ್ಗೆ ಆರ್ಡ ಕೇಣ ನಾಡ ವಾ ಪಾತಿರ್ರ ಆತ ವಿದ್ವತ್ ಐತ ದಾಯಪಂಡ ಸ್ವಂತ ಬೊರಿಪುನಾರು 5 ಗಂಟೆಗೆ ಕಕ್ಕದು ಆ ಪೆತ್ತಲಿನ ಒಂಜಿ ಬೊರಿಪುನ ಕಾರ್ಯೋದ್ಧಾರ ಪ್ರಾರಂಭ ಆಪುನವು ನಮ್ಮದ ಗೋದ ಬಗ್ಗೆ ಪಾತಿರ್ನ ದಿನಚರಿ ಪ್ರಾರಂಭ ಆಪುನೆ ಕಾಯ ಪೆತ್ತ ಬೊರಿಪುನ ಹಿಡಿದು ಅಂದ್ ಇದಕ್ಕೆ ನನಗೆ ಗುಟ್ಟು ಗೊತ್ತುಂಡ ಇಜ್ಜಣ್ಣ ಈಶ್ವರ ಭಟ್ರನ ಕತೆ ಅಂದೆ ನಮ್ಮ ಸಂಕಪ್ಪಣ್ಣನ ಕತೆ ಗೊತ್ತುಂಡ ಇರಿಗೆ ನಗರಿ ಸ್ವಲ್ಪ ನಗರಿ 5:30 ಗಂಟೆಗೆ ಇತ್ತೆಲ್ಲ ಬಯ್ಯಾಡ 5:30 ಗಂಟೆಗೆ ಎಲ್ಲರ ಬಂದ್ಬಿಡು ಮೊಬೈಲ್ ಬಯ್ಯ 5:30 ಗಂಟೆಗೆ ಅತ್ತತ್ತು ಆರ್ ದೀತಿನಿ ಪುಲ್ಯಕುಲ 5:30 ಗಂಟೆಗೆ ಲಕ್ಕದ ಬೊರಿಯರೆ ಅಂಚಾವ್ ಬಯ್ಯಗಲ ಅಂದ್ ಅಂಚ ಬಯ್ಯ 5:30 ಗಂಟೆಗೆ ಲಕ್ಕೊಂಡಿ ಅಂಡ ಅರೆಗೆ ಒಂಜಿ ಅನುಕೂಲ ಉಂಡು ಮಲ್ಲ ಪೆತ್ತ ಇತ್ತನ ಮೇರೆ ಉಂತೊಂದೆ ಬರಿಯಲಿ ಕುಲ್ಲೊಡುಂದಿಜ್ಜಿ ಅವೊಂದು ಅನುಕೂಲ ಈ ಕುದ್ದಿ ಐತನಕ್ಲೆ ಒಂಜಿ ಅನುಕೂಲ ಒಂಚೂರು ಕುದ್ದಿ ಐತನಲ್ಲಿ ಭಾರಿ ಅನುಕೂಲ ಜರ್ಸಿ ಪೆತ್ತ ಬೊರಿಯರೆ ಸಂಕಪಣ್ಣೆ ಉಂತೊಂದೆ ಬರಿಯಲಿ ಇರತ್ತು ಆರು ಬರಿಯೊಳ್ಳಿ ಅಂಚ ಈಶ್ವರ ಭಟ್ರನ ವಿದ್ವತ್ತದ ಎದುರುಡು ಆರ ಮಲ್ಪನ ಸೇವೆದ ಎದುರು ಸರಿ ಮಲ್ತ ಉಂತಲೆ ನಲ್ಪ ಒಂಜಿ ಬೀಜದ ಕಾರ್ಖಾನೆ ಉಂಡು ಅಂದ ಅಲ್ಪ ಒಂಜಿ 10-30 ಅಲ್ಪ ಪೆತ್ತಲು ದಿನಕ್ಕೊಂಜಿ ಕೆಲವು 1000 ಲೀಟರ್ ಪೇರು ಅದೇ ಪಾಡ್ವೇರು
ನಿಜವಾದ ಲೈನ್ ಮಾತ ತೂನಗ ಐತೆ ಪಿರೌಡು ಬೇಲೆ ಉಂಡು ಬೊಕ್ಕೊಂಜಿ ಕುಡೊಂಜಿ ಮಾತಲ್ಲ ಉಂಡು ಅಂದ್ ಅವೊಂಜಿ ಸಂತೃಪ್ತಿ ಬದುಕಲ ಉಂಡು ಐತೆ ಪಿರೌಡು ಒಂಜಿ ಇಲ್ಲಿಂದ ಪಂಡ ಹಾಗೆ ಬೇತೆ ಸಂದರ್ಭ ತಿಕ್ಕುನೇನೆ ಇಜ್ಜಿ ಇಜ್ಜಿ ಅಂದ್ ಇಲ್ಲಿಂದ ಪಂಡ ಪೇರ್ನೆಯಿ ಆ ಇಲ್ಲಡು ಸಮೃದ್ಧಿ ಅದು ಇತ್ತಿಂಡ ಆ ಇಲ್ಲಲು ಬಾರಿ ಮಲ್ಲ ಸಂಪತ್ತು ಉಂಡು ಒಂದು ಲೆಕ್ಕಗೆ ಅಂದಪ್ಪ ಅಣ್ಣ ಮೆರೂನ್ ಕಾರ್ದು ಆಲ್ಟೋ ಗಾಡಿ ಏರಣ್ಣ ಅವಳು ದೀದು ಪೋಯ್ನಿ ಹಲೋ ಹಲೋ ಎರ್ಲು ಬತ್ತ ಗಾಡಿ ಅಡ್ಡಪಲ ಇದೆ ಇರ್ಲು ದುಂಪಿರ ಮಲ್ಪೆರ ಶುರು ಮಲ್ತದು 45 ನಿಮಿಷ ಆಂಡ್ ನೆನಪಲ್ತೀನಿ ನಾನು ಅದೇ ದಾಯಿ ನಮ್ಮ ಬೇತೆ ಕತೆ ಪಾತಿರೊಂದುಲ್ಲ ಅಂಡ್ ಅಕ್ಲೆಗೆ ಒಂದು ಇರ್ಲೇನೆ ಬಿಡೋದು ನನ್ನ ತೋಜ್ಜತೆ 45 ನಿಮಿಷ ದಾರ ಮಲ್ತಲ್ಲ ರೀ ಬಲೆ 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 ಒಟ್ಟು ಬಲೆ ಪಲಾಡು ಬಲೆ ತುಕ ಹಲೋ ಹಲೋ ತಮಾಷೆಗೆ ಕುಸಾಲ್ಗೆ ನಮ್ಮ ಬೇತೆ ಜನಕ್ಕೂ ಖುಷಿಯಾರೆ ಪಾತಿರೋ ಹೊರತದ್ದು ಎರಲೇಬೇಕಲ್ಲ ಜವಾಬ್ದಾರಿ ಉಂಡಾಯ್ತ ದಾದಾ ಕಂಬಳದ ಮಠ ನಮ್ಮ ಇಚ್ಛಾನುಸಾರನ ಅಡಿಗೆ ಸರಿ ಮಲ್ಪಲಿ ಕೂಡ ಬೊಬ್ಬೆ ಆತುಜಿ ಮುಕ್ಕಾಲು ಗಂಟೆ ಬಗ್ಗೆ ಎಂಜಿನ ಮಾಡ್ತೀನಿ ಅವಳು ಏರ್ಲೇನ್ ತೂಯರೆ ಇತ್ತು ಜನ ಕಾತುಕೊಳ್ತೀನಿ ಬಾರ್ನೇನು ತೂಯರೆ ನಿಕಲ್ ಪೋಪರ ಇದ್ದಾರೆ ಅವರ ಪೋಲೆ ಮತ ಒಂದು ಮತ ಒಂದು ಮಕ್ಕಳು ಒಯ್ವಾಟು ಪಂಡಲ ಬೋಪುಜೀರು ಮಕ್ಕಳು ಜನಕುಲ್ನ ತಾಳ್ಮೆ ಪರೀಕ್ಷೆ ಮಲ್ಪೆರೆ ಬಲ್ಯಣ್ಣ ಫೈನಲ್ ಬತ್ತಿ ಬೊಕ್ಕ ಬಂಗಾರದ ತೂಕೋಡು ಒಂಚೂರು ವ್ಯತ್ಯಾಸ ಇಪ್ಪರೆ ಯಾರು ಅಂಡ ಸೇರಿದನ ಸಭೆ ಕುರುಪನ ಆಶೀರ್ವಾದ ಎದುರುಡು ವಾ ಬಂಗಾರಲ ಲೆಕ್ಕೋಗತ್ತವು ನಿಕುಲ್ ಬಂಗಾರ ತಿಕ್ಕೊಂಡು ಬಂದು ಎರು ತಾಂಕುದಿಲ್ಲ ಅತ್ತು ನಮ್ಮ ಎರು ಪಾರುನೇನು ಎಡ್ಡೆ ಮನಸ್ಸದ ಈತ ಜನ ತೂಪಿರತ್ತ ಐಟು ತಿಕ್ಕುನ ಆಶೀರ್ವಾದದ ಎದುರುಡು ನಿಖಲ್ನ ಶ್ರಮ ನಿಖಲೈ ತಿಕ್ಕುನ ಬಂಗಾರ ಲೆಕ್ಕನೆ ಎತ್ತವು ಆ ಪುಣ್ಯ ಪಡೆಯರು ನಮ್ಮ ಪ್ರಯತ್ನ ಬರ್ಕ ಒಂಜಾತು ಜನತೆ ಎಡ್ಡೆ ಹಾರೇಕೆ ನಮ್ಮ ಮಿತ್ತಿ ಇಪ್ಪಡು ಈ ದೃಷ್ಟಿയുടെ ಆಲೋಚನೆ ಮಲ್ಪಲಿ నేను మాత కంబళడ్ల ನಮ್ಮ ಪಂಪ ಅಂಡ ಸುಧಾರಣೆ ಆವಡ್ ನಮ್ಮ ಉಡ್ಪೇರ ಬುಟ್ರೆ ಬರಂದುಲ್ಲೆ ರೀ ಓಕೆ ಎಕಾಡದ ಬೊಕ ಎಂಜಿನ ಮಲ್ತು ಅಂತೀರು ಬಿಡ್ತೇರೆ ಬೋಳಾರದಕಲು ಕೋಟಿ ಕರೆಡ್ ಚೆನ್ನೈ ಕರೆಡ್ ನಾರಾಬಿದಕಲು ಅಡ್ಡಪಲ ಇದೆ ಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ್ತ ಕೋಟಿ ಕರೆ ಒಂದು ರುಸುಲ್ಲೆ ಪಡಣ್ಣ ಉಮೇದು ಅಂದ ಒಂಚೂರು ರುಸುಲ್ಲೆ ಪಡ ಕೋಟಿ ಕರೆತ್ತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 2ನೇ ನಂಬರ್ನಲ್ಲಿ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಕೂಟದ ಅಡ್ಡಬಲ ವಿಭಾಗದ 1ನೇ ಬಹುಮಾನ ಚೆನ್ನೈ ಕರೆಟ್ ಬತ್ತನ ನಾರಾವಿ ಯುವರಾಜ್ ಜೈನರಲ್ಲಿಗೆ ಅಡ್ಡಪಲ ವಿಭಾಗದ ಹಿನ್ನೆಲೆ ಕೂಟದ 2ನೇ ಬಹುಮಾನ ಚಪ್ಪಾಳೆ ಐತೇನ 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 1ನೇ ನಂಬರ್ದಲ್ಲಿ ಗಿಡನಾರು ಬೈಂದೂರು ಮಹೇಶ್ ಪೂಜಾರ್ 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ನಾರಾವಿ ಯುವರಾಜ್ ಜೈನರಲ್ಲಿ ಪಲಾಯನ ಮುಟ್ಟಿನಾರು ಭಟ್ಕಳ ಹರೀಶ್ 1280 1310 ಬೆಳ್ಳರೆ ಕುಂಟುಪುನಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ 1 ನಂಬರ್ದಲ್ಲೂ ಚೆನ್ನೈ ಕೆರೆಟುಲ್ಲ ಕೋಟೆ ಕೆರೆಟ್ ಪುತ್ತೂರು ಸರ್ವೆ ಬುಟ್ಟಿಯೋಡಿ ಕಿಶೋರ್ ಬಂಡಾರ್ ನೇರ್ಲುಲ್ಲ ಚೆನ್ನೈ ಕೆಡದಪ್ಪನ ಬೆಳ್ಳರೆ ಕುಂಟುಪುನಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ 1 ನಂಬರ್ದ ನಾವರದಲ್ಲಿ ಹೆಂಗಿನವರೇ ಬಾರಾಡಿ ನತೇಶೇರು ಕೋಟೆ ಕೆಡತರಪ್ಪನ ಪುತ್ತೂರು ಸರ್ವೆ ಬುಟ್ಟೋಡಿ ಕಿಶೋರ್ ಬಂಡಾರ ನಾವರದಲ್ಲಿ ಹೆಂಗಿನವರೇ ಕಕ್ಕೆಪದ ಪರಂಗಾಲು ಕೃತಿಕ್ ಗೌಡ್ರು
ಹಲೋ ಹಲೋ ಈ ಸಾಲದ ಬೇರೆ ಬಲ್ಲ ಮಲ್ಲೇರ ಸಾಲ ಉಂಡು ಸಮಯನಾಗ್ಲು ಬರಡು ಸಮಯ ಜನಕುಲು ಪೋಂದುಲ್ಲಿರಿ ಅಂದ ಐಕೆ ನೆನೆ ಬಲ್ದಿ ನಾನು ಹಾ ಬಲ್ಲದ ಮಲ್ಲೇರ ಸಮಾ ಸಂಬತ್ತು ಕೂಡ ಸ್ಪರ್ಧೆ ಉಂಡು ಎರ್ಲ ಪೋಂಡ ಮೀನು ಜಾಗ್ರತೆ ಇಲ್ಲಡಿ ಹಾ ಹಾ ರಾಜವಣ್ಣ ಆರ್ಕೆ ಭಟ್ರು ಬತ್ತೇರಿ ದಾನೆ ಬತ್ತಿನಿಗೆ ಆರ್ಕೆದ ಭಟ್ರು ದಾನೆ ಬತ್ತರು ಬಂಡ ಇಡೀ ಮುಲ್ಪ ಇಡೀ ಸಂಪೂರ್ಣ ವ್ಯವಸ್ಥೆದ ಒಂಜಿ 50 ಭಾಗ ಪೂರ ಆರ್ನವಿ ಪಾತೆರ್ನ ಮೈಕ್ಕ ತೋಜುನ ಲೈಟ್ ಪಾರ್ದನ ಚಪ್ಪರ ಆಸದನ ಮ್ಯಾಟ್ ಒಂದು ಮಾತ ವರ್ಷ ಪ್ರತಿ ಆರ್ಕೆ ಭಟ್ರು ನಾವು ಮಲ್ಲ ಉಡಲ್ದ ಮಹನೀಯರಾದ ಒಂಜಿ ದೇವಸ್ಥಾನದ ಬ್ರಹ್ಮ ಕಲಸ ಆದುಪ್ಪು ಒಂಜಿ ದೈವ ದೇವರ ನೆಟ್ಟೆ ಕೆಲಸ ಕಾರ್ಯ ಆದುಪ್ಪು ಒಂಜಿ ಅನ್ನ ಸಂತರ್ಪಣೆ ದಾಸೋಹ ಆದುಪ್ಪು ಅಂಜಿನ ಕಂಬಳದ ಕ್ರೀಡೆ ಆದುಪ್ಪು ಅಂದ್ ಚಂದ್ರಣ್ಣೆ ಪಂಡೇರಿ ಒಂಜಿ ಪ್ರೀತಿ ವ್ಯಕ್ತಿತ್ವಪುನ ಆರ್ಕೆ ಭಟ್ರು ಪುತ್ತೂರ್ದ 30ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕುಟಕು ಪ್ರೀತಿನ ಆಗಮಿಸಿದ್ದಾರೆ ಅರೇನೆ ಅತ್ಯಂತ ಪ್ರೀತಿನ ಮಿತ್ತ ವೇದಿಕೆಗೆ ಬರಮಂತವಲ್ಲ ಬಲೆ ಆರ್ಕೆ ಭಟ್ರು ಮಿತ್ತ ಚಾವಡಿ ದಯಮಲ್ತದ ಬರಡು ಹೊರ ಬರೋಡಿ ಇದೆ ಆರ್ಕೆ ಭಟ್ರು ಏರಂದು ಎಂಕ್ಲೆಗೆ ಗೊತ್ತುಂಡು ಉರಿನಕ್ಲೆಗೆ ಗೊತ್ತುಂಡ ಬಲೆ ಬಲೆ ಸರ್ ಪೊರ್ಲುದ ಚೆನ್ನೈ ಕೆರೆಟ್ಟು ಬೆಳ್ಳಾರಿ ಕೊಂಡು ಪ್ರಮೋದ್ ಸುರೇಶ್ ವಿಜಯನಗರದ ನಾವಡದಲ್ಲಿ ಕೋಟೆ ಕೆರೆಟ್ಟು ಪುತ್ತೂರು ಸರ್ವೆ ಪುಟ್ಟೋಡಿ ಕಿಶೋರ್ ಭಂಡಾರ ನೇರ್ಲೋಲ್ಲ ಈ ಗೌರವಪೂರ್ವಕ ಬಾರಾಡಿ ನತೇಶ್ವರಿ ಬೆಳ್ಳಾರಿ ಕೊಂಡು ಪ್ರಮೋದ್ ಸುರೇಶ್ ವಿಜಯನಗರದ ನಾವಡದಲ್ಲಿ ಪೆರಂಗಲು ಕೃತಿಕ್ ಗೌಡು ಪುತ್ತೂರು ಸರ್ವೆ ಪುಟ್ಟೋಡಿ ಕಿಶೋರ್ ಭಂಡಾರನ ನಾವಡದಲ್ಲಿ ಇರ್ಲಿಂಗಿಡವೆ ಅನಾ ಸಮಯನಾಗ್ಲು ಕೊಳಚೂರು ಕೊಂಡ್ರು ಸುಕುಮಾರ್ ಶೆಟ್ಟರ್ನ 2 ನಂಬರ್ ದಿರ್ಲ ಯರ್ಮಾಲ್ ರೋಹಿತ್ ಹೆಗ್ಡೆ 1 ನಂಬರ್ ದಿರ್ಲ ಬರೋಣ ಬಲೆ ಒಟ್ಟು ಬಲೆ ಸರಿ ಮಲ್ಪೆ ಅಡಿಗೆ ಸರಿ ಮಲ್ಪಲಿ ಅಣ್ಣ ಸಮಯನಾಗ್ಲು ಕೊಳಚೂರು ಕೊಂಡದಾಗ್ಲಿ ಎರ್ಮಾಲ್ದಾಗ್ಲ ಬರಡು ಕರೆಕ್ಟ್ ತಯಾರ ಒಂದು ನಾವಿರದಿಲ್ಲ ಫೈನಲ್ ದ ಸ್ಪರ್ಧೆದಲ್ಲೂ ಬೆಳ್ಳಾರಿ ಕೊಂಡುಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ 1 ನಂಬರ್ ದಿರು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಪುತ್ತೂರು ಸರ್ವೆ ಬೊಟ್ಟಿಯಾಡಿ ಕಿಶೋರ್ ಭಂಡಾರ ನೇರ್ಲುಲ್ಲ ಕಕೆಪದ ಪೆರಂಗಾಲು ಕೃತಿಕ್ ಗೌಡ್ರು ಪುತ್ತೂರು ಸರ್ವೆ ಬೊಟ್ಟಿಯಾಡಿ ಕಿಶೋರ್ ಭಂಡಾರನ ನಾಯರದಲ್ಲಿ ಗಿಡವಿರು ಬಾರಾಡಿ ನತೇಶ್ವರಿ ಬೆಳ್ಳಾರಿ ಕೊಂಡುಪಣಿ ಗೊತ್ತು
ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಒಂಜನೇ ನಂಬರ್ ದಿನ ಗಿಡವೇರು ನೇತ ಬೆರಿಗೆ ಸಮಾಸಂ ಬತ್ತನಕ್ಲುಣ ಕೊಳಚೂರು ಕೊಂಡೊಡ್ದಕ್ಲ ಎರ್ಮಾಳದಕ್ಲ ತಯಾರಾವಡು ತಡಮಲ್ಪಡಿ ಬಾರಿ ಪುರುಸೋ ತೆಗೆದು ನೆನಕಲಿಗೆ ಒಂದು ವೇಳೆ ಮರ ಬಿಚ್ಚದ ಇತ್ತರನ್ನ ಕೂಡಲೇ ಮರ ಸುತ್ತು ತಯಾರಾದ ಪೋಡು ಆ ತಾರೀಕು ಕಾವಲು ಕಟ್ಟಿದ 7ನೇ ವರ್ಷನ 8ನೇ ವರ್ಷದ ಕಂಬಳಡ್ದನ್ನ ರಡ್ಡು ರಾತ್ರಿ ಮನದಾನಿ ರಾತ್ರಿ 2:45 ರಾತ್ರಿಗೆ ಕೊಳಚೂರು ಕೊಂಡೊಟ್ಟದ ರಡ್ಡು ಎರ್ಲುಲ ಸೆಮಿಫೈನಲ್ ಸೋತಿನಿ ಎಂದಾಯ నేను ನೆನಪು ಮಲ್ತೊಂದುಲ್ಲೆ ಅನ್ಪಂಡ ರಡ್ಡು ಪಗೆಲು ರಡ್ಡು ರಾತ್ರಿ ಆ ಎರ್ಲಿನ ಪಿರೋಡು ಆ ಎರ್ಲಿನ ಸೆಮಿಫೈನಲ್ ಮುಟ್ಟ ಬರ್ಪಾದು ರಡ್ಡು ಜೊತೆ ಎರಲು ಸೆಮಿಫೈನಲ್ ಸೋತನೋ ಒಂದು ಮನುಷ್ಯನ ಮನೋಸ್ಥಿತಿ ಎಂಚ ಇಪ್ಪ ಒಂದು ಪಂಪನ ಸಂಗತಿ ಅಂಡಲ ಆನಿಡ್ದು ಇದು ಮುಟ್ಟಲ ಎರ್ಲಿನ ಕಟ್ಟಿದ ಸ್ಪರ್ಧೆ ಪಾಲ್ ಪಡೆಯೊಂದು ಇಪ್ಪನಾರು ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ರು ನೇತ ಒಟ್ಟೊಟ್ಟಿಗೆ ಸುಮಾರು ವರ್ಷೋಡು ಬಹುಮಾನ್ನೇ ಪಡೆ ಒಂದೇ ಇನ್ನು ನಮ್ಮೊಟ್ಟಿಗೆ ಇಜ್ಜೆರಡಲ್ಲ ಕಂಬಳ ಸ್ಪರ್ಧೆ ಆ ಕಾಲೋಡು ಭಾಗವಹಿಸ ಹೊಂದಿತ್ತನಾರು ಮೂಲ್ಕಿ ಪೈಯೊಟ್ಟು ಸಾಲಿ ಅನ್ರು ಆಯ್ತು ಜೊತೆಟ್ ಸಾಣೂರು ಏರ್ನಡ್ಕ ಕೂತು ಸದಾನಂದ ಶೆಟ್ರು ನೆಕ್ಲಿ ಮಾತದ ನೆನಪು ಮಲ್ಪಡೋದು ಪಂಡ ಕಂಬಳ ಕ್ಷೇತ್ರೋಡು ಪುದರ್ದ ಒಟ್ಟಿಗೆ ಆ ಕಂಬಳ ಕ್ಷೇತ್ರದ ಎಡ್ಡೆಪ್ಪು ಕೆಲಸ ಮಲ್ತನಾರು ಸದಾನಂದ ಶೆಟ್ರನ ಮಣಿಯಿಂದ ಒಂದು ಏರು ಇತ್ತಂಡು ಅಪ್ಪಗ ರೀತಿನಿಂದ ಎಲ್ಲಿಯ ಹುಡುಗಿ ಇಪ್ಪರೆ ಯಾರು ಅರೆಗೆ ಅಪ್ಪಗ ಮಾತು ಇತ್ತೆ ಮಲ್ಲ ಜವಣಿ ಅಪ್ಪಗ ಮಾತಾರಿಗೆ ಇಂಚ ಅಂತ ಪಂಡ ಅಪ್ಪಗ ಸ್ವರ್ಗೀಯ ದಿವಾಕರ್ ರೈಕಲಿತ್ತೀರು ಆ ರಿತಿನ್ ಪಂಪನ ಒಂಜಿ ಪುದರ್ನ ಪಣ್ಣಗ ಆ ರೀ ಏತ್ ಸರ್ತಿ ಸೈಕ್ಲಿಂಗ್ ಆತನ ಗೊತ್ತು ರಿತಿನ್ ಶೆಟ್ರನ ಪಣ್ಣಗ ಒಂಜಿ ರೋಮಾಂಚನ ಆಪುನಂಚನ ಒಂಜಿ ಅನೌನ್ಸ್ಮೆಂಟ್ ಅಪ್ಪಗ ಸ್ವರ್ಗೀಯ ದಿವಾಕರ್ ರೈಕಲ್ ಮಲ್ತೊಂದಿತ್ತೇರು నేను ಮಾತೆ ನೆನಪು ದಾಯ ಮಲ್ಪಡೋದು ಪಂಡ ಕಂಬಳ ಕ್ಷೇತ್ರ ಕೊರ್ನಂಚಿನ ಮಲ್ಲ ಕೊಡುಗೆ ಇನ್ನು ಸಾಣೂರ್ದಂಚನ ಊರುಡು ಇನ್ನು ಯಾರನ್ನ ಜೋಕುಲು ರಿತಿನ್ ಇಪ್ಪಡು ನಿತಿನ್ ಇನಿ ಪರ ಊರುಡು ಪರದೇಶೋಡು ಮಾತ ಕೆಲಸ ಮಲ್ತೊಂದು ಸಾಣೂರ್ದಂಚನ ಊರುಡು ಒಂಜಿ ಯುವಕ ಮಂಡಲ ಇಪ್ಪರೆಯಾರು ಒಂಜಿ ಶಾಲೆ ಇಪ್ಪರೆಯಾರು ಒಂಜಿ ದೇವಸ್ಥಾನ ಇಪ್ಪರೆಯಾರು ಇನಿ ಸದಾನಂದನ ಪುದರ್ಡು ಆರ್ನ ಪುದರ್ನ ಇನ್ಲ ನೆಗಪ್ಪವು ನಂಚಿನ ಕೆಲಸನು ಆ ಜೋಕುಲು ಮಲ್ತೊಂದುಲ್ಲೇರು ಈ ಕಂಬಳ ಕ್ಷೇತ್ರ ಅಂತ ಪಂಡ ಅಂಚ ಒಟ್ಟು ಬಲೆ ರೆಡ್ ಬಂದಾಗಲ್ಲ ಬಿಟ್ರೆ ರೆಡ್ ಬಂದಾಗಲ್ಲ
ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಪುತ್ತೂರು ಸರ್ವಿದಕ್ಲು ಚೆನ್ನೈ ಕರೆತ್ತ ಬೆಳ್ಳಾರಿ ಕುಂಡಪಡಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ರನ 1 ನಂಬರ್ ಅಲ್ಲಿ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಕೂಟದ ನಾಯರದ ಎಲ್ಲಿ ವಿಭಾಗದ ಭಾಗವಹಿಸದನ 82 ಜೊತೆ ಇರಲೇಡಿ ನಾಯರದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ 82 ಜೊತೆ ಇರಲೇಡಿ ಫೈನಲ್ ಬತ್ತು 1ನೇ ಬಹುಮಾನ ಪಡೀನಿ ಚಪ್ಪಾಳೆ ಈತೇನ ನಿಖಿಲೇದಲ್ಲ ಬೇತೆ ಬೇಲೆ ಉಂಡ ಕೋಟಿ ಕರೆಕ್ಟ್ ಬತ್ತನ ಪುತ್ತೂರು ಸರ್ವೆ ಬೊಟ್ಟಿಯಾಡಿ ಕಿಶೋರ ಭಂಡಾರ ಇರ್ಲಿಗೆ ನಾಯರದ ಎಲ್ಲಿ ವಿಭಾಗದ ಇನ್ನಿನ ಕೂಟದ 2ನೇ ಬಹುಮಾನ ಚಪ್ಪಾಳೆ ಏರಣ್ಣ ಬೊಟ್ಟಿಯಾರಂಡ ಜಾಗ್ರತೆ ಇದೀವ ನೋಡು ಓ ಆರು ಒಂಜಿ ಉಂತೊಂದಿರು ಮಕ್ಕಳು ಈ ಪ್ರಪಂಚೋಡೆ ಇಜ್ಜೇರು ಹೆಕ್ ನಿಖಲು 10 ರೂಪಾಯಿ ಏರೆ ಗಂಡ್ಲ ಕೊರುವರ ಚಪ್ಪಾಳೆ ಒಟ್ಟಂದ ನಕಲು 1280 1310 1ನೇ ಬಹುಮಾನದ ತೀರ್ಪು ಪಡೆಯನ ಬೆಳ್ಳಾರಿ ಕೊಂಡುಪಡಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ರ 1 ನಂಬರ್ದಲ್ಲಿ ಎರನ್ಗಿಡನಾರು ಬಾರಾಡಿ ನತೇಶ್ವರ್ 2ನೇ ಬಹುಮಾನದ ತೀರ್ಪು ಪಡೆಯನ ಪುತ್ತೂರು ಸರ್ವೆ ಬೊಟ್ಟಿಯಾಡಿ ಕಿಶೋರ್ ಭಂಡಾರ ಎರನ್ಗಿಡನಾರು ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡ್ರು ಹಲೋ ಓ ಓ ಓ ಬೆಳ್ಳಾರಿ ಕುಂಟುಪುಣಿ ಗೊತ್ತೋಕ್ಲಿ ಕರಿ ವರ್ಷಡ್ಲ ನಾಯರದಲ್ಲಿ ವಿಭಾಗದ ಬಹುಮಾನ ಆತಂಡು ಐಕೋರ ಕೊಡೋರು ಚಪ್ಪಳೆ ಕೊರಡು ಚಪ್ಪು ಕೊರಡು ಹಾ ಬೊಕ್ಕ ಬತ್ತೀರ ಮಲ್ಲರು ಬತ್ತೀರಿ ಅವು ತಡಮಲ್ಪಂದೆ ಕರೆತ್ವಲೈ ಬರ್ಪನ ಒಂಜಿ ಸಂಗತಿ ಉಂಡತಿ ನೆಕ್ಕೊಂಜಿ ವಿಶೇಷವಾಯಿನ ಧನ್ಯವಾದ ಕೊರುಡಾಕ್ಲಿ ಎರ್ಮಾಳ್ ರೋಹಿತ್ ಹೆಗಡ್ರಲ್ಲ ಕಟ್ಪಾಡಿ ಕಂಬಳದ ಒಂದು ವ್ಯವಸ್ಥಾಪಕರು ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ರಲ್ಲ ಅಡವೆ ನಂದಿಕೂರು ಕಂಬಳದ ವ್ಯವಸ್ಥಾಪಕರು ಭಾರಿ ಸಂತೋಷದ ಸಂಗತಿ ಏನು ನಾನು ಪಂಡ ಕರಿನ 15ನೇ ತಾರೀಕು ತಾನೇ ಅಡವೆ ನಂದಿಕೂರದ 30ನೇ ವರ್ಷದ ಕೂಟ ಇನಿ ಸುಕುಮಾರ್ ಶೆಟ್ರನ ಏರ್ಲು ಫೈನಲ್ ಪಾಲ್ಪಡೆ ಒಂದು ಇಪ್ಪನ ಕೂಟಲ್ಲ 30ನೇ ವರ್ಷದ ಕೂಟ ಅಡವೆ ನಂದಿಕೂರದ ಕಂಬಳಗೆಲ್ಲ ಪುತ್ತೂರದ ಕಂಬಳಗೆಲ್ಲ ಸಾಮ್ಯತೆ ದಾದ ಪಂಡ ಅಡವೆದ ಕಂಬಳ ಮೂಜಿ ಕರೆಟ್ ಮೂಜಿ ಜಾಗೇಡ್ ಕರೆ ಮಲ್ತದ ಆ ಒಂದು ಇಪ್ಪನ 30ನೇ ವರ್ಷದ ಕಂಬಳ ಪುತ್ತೂರದ ಕಂಬಳ ಉತ್ತರ ದಕ್ಷಿಣ ಇತ್ತನ ಕರೆ ಮಲ್ತದ ಒಂದು 2ನೇ ಕರೆ ಪುತ್ತೂರದ ಕಂಬಳ ಬೇತೆವಾ ಕಂಬಳೆಲ್ಲ ಕರೆ ಚೇಂಜ್ ಮಲ್ತ ಗಿಡದುಜಿ ಆಯ್ತು ಒಟ್ಟೊಟ್ಟಿಗೆ ಬಂಟ್ವಾಳದ ಕಂಬಳೆಲ್ಲ ಅಂಚೇನೆ ಒಂಜಿ ಮೂಡೂರು ಪಡೂರು ಕಂಬಳ ಸುರುವಾಯಿನ ಕಾವಲು ಕಟ್ಟಿಡು ಇನಿ ನನ್ನೊಂಜಿ ಕರೆ ನಿರ್ಮಾಣ ಆದ ಬಂಟ್ವಾಳ ನಾವೂರದ ಅಲ್ಪ ಬಂಟ್ವಾಳ ಕಂಬಳ ಒಂದು ಇಪ್ಪನ 2ನೇ ಕರೆ ಈ ಮೂಜಿ ಕಂಬಳಲು ಬೇತೆ ಬೇತೆ ಕರೆಟ್ ಆ ಒಂದು ಇಪ್ಪನ ಜಾಗೆಡ್ ಪುನರ್ ನಿರ್ಮಾಣ ಆದ ಒಂದು ಇಪ್ಪನ ಕಂಬಳಲು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರ 2 ನಂಬರ್ದಲ್ಲೂ ಚೆನ್ನೈ ಕಿರಟುಲ್ಲ ಕೋಟೆ ಕಿರಟಿ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ 1 ನಂಬರ್ದಿರ್ಲಿಲ್ಲ ವರ ಸಮ ಬತ್ತು ಕುಡರ ಸ್ಪರ್ಧೆಡುಲೇರಿ ಚೆನ್ನೈ ಕಿರಟು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರನ 2ನೇ ನಂಬರ್ದ ಬಲದ ಮಲ್ಲ ಇರ್ಲಿಲ್ಲ ಕೋಟೆ ಕಿರಟಿ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ 1 ನಂಬರ್ದ ಬಲದ ಮಲ್ಲ ಇರ್ಲಿಲ್ಲ ಹಲೋ ನಮ್ಮ ಕಂಬಳದ ಪ್ರಸಾರವನ್ನು ಮೂಜಿ ಚಾನಲ್ ನಮ್ಮ ಟಿವಿ ನಿಖರ ನ್ಯೂಸ್ ಸುದ್ದಿ ಬಿಡುಗಡೆ ಮೂಜಿ ಚಾನಲ್ ಪ್ರಸಾರ ಒಂದುಂಡು ಯೂಟ್ಯೂಬ್ ಚಾನಲ್ ನಮ್ಮ ಕುಡ್ಲ ಪಂಟೆದ 80 ಲಕ್ಷ ಜನ ಯೂಟ್ಯೂಬ್ ಈ ಕರಾವಳಿ ಜಿಲ್ಲೆದ ಟಿವಿ ಮಾತ್ರ 80 ಲಕ್ಷ ಜನ ಈ ಪುತ್ತೂರದ ಕಂಬಳನ್ನು ವೀಕ್ಷಣೆ ಮಲ್ತೊಂದುಲ್ಲೇರು ಮೂಲ ಕಂಬಳಕ್ಕೆ ಪ್ರತ್ಯಕ್ಷ ಬತ್ತು ತೂಯಿನಕ್ಲಿಗೆ 1 ಲಕ್ಷ ಜನ ಈ ಕಂಬಳ ಎಂಚ ಅಂದ ಪಂಡ 80 ಲಕ್ಷ ಜನ ತೂತಿರಂದು ಪಂಡ ಈ ಕಂಬಳನ ಆ ಕಂಬಳದ ಸಂಗತಿ ದಾದ ನಮ್ಮ ಕುಸಾಲ್ ಪಾತಿರ್ದ ಗಮ್ಮತ್ ಪಾತಿರ್ದ ನೇನ್ಲ ಮತ್ತೆ ಕೆಬಿ ಕೊರ್ತಿಯರಾಕಳು ಪಣ ಇರ ಏತು ಒಂದು ಖುಷಿ ಪಡೆ ಒಂದು ಉಳ್ಳೇರು ಈ ಕಂಬಳಕ್ಕೆ ಬತ್ತೇ ತೂಪನ ಪ್ರೇಕ್ಷಕರಿನ ಬಗ್ಗೆ ಇಲ್ಲಲ್ ಕುಲೊಂದು ತೂಪನ ಕ್ಲೇ ಮಚ್ಚಾರಾವು ಮಕ್ಕಳಿಗೆ ಒಂದು ಸುಲಭ ಕೈತಾಲ್ ತೂತಿರಿ ಅಂಕುಲ್ ಮುಲ್ ಟಿವಿ ಇಡ್ತೀವಿ ನೀನು ಪಣುಲೇತ ಪಣ್ಪುನ ಹಿಡ್ದಲ್ಲ ಇರಗೆ ಟಿವಿ ಹಿಡು ತೂದು ಖುಷಿ ಪಡೆಪುನು ಎಂಚ ಅಂದ್ಪಂಡ ಇಲ್ಲ 1-2 ಜನ ಇತ್ತು ಪಣೋಲಿ ಅವಂತ ಈ ಸಬೆಟ್ಟುಕುಲೊಂದು ಒಂಜಿ ಕಂಬಳ ತೂಪನ ಒಂಜಿ ಸಂಗತಿ ಉಂಡತಿ ಅವು ಒಂಜಿ ವಿಶೇಷ ಅನುಭವ ಅದೇ ಒಂಜಿ ವಿಶೇಷವಾಯಿನ ಸಂಗತಿಲ ಇನಿ ಜಾತ್ರೆದ ಲೆಕ್ಕ ಜನ ಅದೇ ಒಲ್ಪ ಬೋಡ ಅಲ್ಪ ಬತ್ತ ತೂವಲಿ ಅತ್ತ ಎಂಕಲ್ನ ತುಲೆ ಸೆಟ್ರನ ಒಂಜಿ ಕತೆ ತುಲೆ ಪಾಪ
ಏಕಡೆ ಮಾತ್ರ ನೀರು ತುಂಬಿಯರಂಡು ಇತ್ತೆ ತುಂಬುದ ನೀರದ ಕಾಲಿನ ಮಾತ್ರ ಪತ್ತೊಂದು ಬರೆದು ಒಟ್ಟು ಮಲ್ತು ಕೊರಡತ್ತಿ ಅದೇ ಯಾನ್ ಕಾಂಡೆ ಕೋಡೆ ಕಾಂಡೆ ಬಂತೆ ಆರನ ಕಾರ್ಗೆ ಮೀಟರ್ ಮೀನ್ ತಾಗದನ್ನ ಕೋಡೆ ಚಾರ್ ಮಾಡಿ ಬಂದಿತ್ತೆ ಇನಿ ಚಾರ್ ಮಾಡಿ ಹತ್ತು ಕಡೂರು ಮುಟ್ಟಬಹುದು ಬತ್ತನ 10 ಮೀಟರ್ ತಾಗದನ್ನ ಮೀಟರ್ 10 ಕಿಲೋಮೀಟರ್ ಆವು ಬಜ್ಜುಗೋಲಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರ್ ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಶೆಟ್ರ್ನ 2 ನಂಬರ್ದ ಬಲದ ಮಲ್ಲೆ ತಂಗಿರವರಿ ಬೈಂದೂರು ವಿಶ್ವನಾಥ ದೇವಡಿಗೇರಿ ಎರ್ಮಾಲ್ ರೋಹಿತ್ ತೆಗಡಿರ ವಿಜಯ ನಂಬರ್ದ ಬಲದ ಮಲ್ಲೆ ತಂಗಿರವರಿ ನಮ್ಮ ಪುತ್ತೂರದ ಬಹುಮಾನ ಇಕಡೆ ಪಂಡೆ ಕೋಟಿ ಚೆನ್ನೈ ಟ್ರೋಫಿಲ ಉಂಡು ದ್ವಿತೀಯ ಬಹುಮಾನ ಪಡೆಯಿರಲಿಗೆ ಕೋಟಿ ಚೆನ್ನೈಯ ಟ್ರೋಫಿ ಒಂಜಿ ರಿಕ್ಷಾ ಟೆಂಪನೆ ಆ ಟ್ರೋಫಿ ಕೊಂಡೋಡ ಲಾರಿ ಪುಣತ ರಾಜು ನಿನ್ನೆ ಕೊಡ್ತುನಾರು ಶ್ರೀಯುತ ರಜಾಕಿರ್ ನಮ್ಮ ಇತ್ತೆ ಬತ್ತಿರಿ ಬರ್ಪುಜಿ ಬಂಡದು ರಜಾಕಿರ್ನ ಮನಸ್ಸೆಂಚಿನ ಪಂಡ ಪುತ್ತೂರ್ಡಾಪುಣ ಅಮರ್ ಅಕ್ಬರ್ ಅಂತೋಣಿ ಒಂಜಿ ಕ್ರಿಕೆಟ್ ಮಲ್ಲ ಒಂಜಿ 2-3 ದಿನ ವೈಭವದ ಕ್ರಿಕೆಟ್ ನಡಪುಂಡು ಬೊಕ್ಕ ಒಂಜಿ ಆತ ಬೇತೆ ಬೇತೆ ಮರ್ಗಿಲಿಡು ಒಂಜಿ ಜನಕುಲಿ ಸಮಾಜ ಸೇವೆದ ಮೂಲಕ ಒಂಜಿ ಜನಮನ್ನಿದ ಮನಸ್ಸಿಗೆ ಎಂದಿನಾರು ಪುತ್ತೂರ್ತ ಕೂಟಲ ನಮ್ಮ ಊರುಡಾಪನ ಕೂಟ ನಮ್ಮ ಊರು ಒಯ್ಕಲ ಕಮ್ಮಿ ಯಾರಬಲ್ಲಿ ಒಂಜಿ ಬಾರಿ ಜಲ್ಸದ ಅವಡು ಪಂಡ ಕರಿ ವರ್ಷನೇ ಟ್ರೋಫಿ ಕೊರ್ಪುನ ಮೂಲಕ ಅರ್ಧ ಒಂಜಿ ಅಂಗಡಿಲು 2-3 ಒಂಜಿ ಅಂಗಡಿದ ಮಾಲಕೆದಾರು ಸ್ಪೋರ್ಟ್ಸ್ ವರ್ಲ್ಡ್ ಪನ್ಪುಣ ಅಂಗಡಿನ ಒಂದು 5 ಇಂಚಿನ ಮಾತ ಬೇತೆ ಬೇತೆ ನಮ್ಮನೆದ ಸ್ಮರಣಿಕೆದ ಅಟ್ಟನೆ ಅರ್ಡ ಉಂಟು ಇಂಚಿನ ರಜಾಕೆರೆ ನಮ್ಮ ಪುತ್ತೂರದ ಕೂಟಕ್ಕೂ ಬತ್ತದ ನಮ್ಮೊಟ್ಟಿ ಸಂಪೂರ್ಣ ಸಹಕಾರ ಉಡುಪುವೇರು ಈ ಸಂದರ್ಭ ವಿಶೇಷವಾಯಿನಾರ್ನ ಕಂಬಳದ ಮಿತ್ತ ಅಭಿಮಾನ ಕಂಬಳದ ಮಿತ್ತ ಪ್ರೀತಿ ಈ ಸಂದರ್ಭ ಕೊಂಡಾಡೊಂದು ಅರಿನ ಕೂಟಗೂ ಬಾರಿ ಸಂತೋಷಡು ಸಂಭ್ರಮಡು ಸ್ವಾಗತ ಮಲ್ತೊಂದುಲ್ಲ ನಿರಂಜನ್ ರೈಕ್ಲೆ ಪಲ್ಲೆಣ್ಣ ರಜಾಕಿರ್ ಪನ್ನುಡು ಪನ್ಪೆ ಈ ವರ್ಷದ ಟ್ರೋಫಿ ಏತು ಎತ್ತರ ಅಂದ್ ಗೊತ್ತು ಜೇಂಕ್ ಬರ್ಪಿ ವರ್ಷದ ಟ್ರೋಫಿ ಈ ಟ್ರೋಫಿ ಹಿಡಿದು ಒಂತೆ ಎತ್ತರ ಅವಡು ఇక్కడ పండరేని కొండయార టెంపోనే ಅವಡ ಅತ್ತತ್ ಮಲ್ಲೇಜ್ ಕೊಂಡಪಣ ಕ್ಲಿಂಚನ್ಲ ಕೊಂಡೋಡಿ ಯಾನ್ ದಾದ ಪಣೆ ಒಂದು ಉರ್ಲೇನ್ ಪಂಡ 30ನೇ ವರ್ಷದ 23ನೇ ವರ್ಷದ ಟ್ರೋಫಿ ಕೊಡ್ತೀರಿ 30ನೇ ವರ್ಷದ ಕೊರಿಯರು ಕೊರ್ಡು ಬರ್ಪಿ ವರ್ಷ 31ನೇ ವರ್ಷದ ಕಂಬಳ ಅನಗ ಆ ಟ್ರೋಫಿದ ಹೈಟ್ ಒಂತೆ ಜಾಸ್ತಿ ಅವಡು ನಡೆದಿಲ್ಲ 5ನೇ ವರ್ಷಗ ಅನಗ ಯಾನ್ ಇತ್ತೆ ಪಂಡೆತ 5 ಫೀಟ್ ಕೊಡ್ಚಿ ಇತ್ತೆ ಪಂಡೆತ ಅಂದು ಐಕ್ ಬೇತನೆ ಒಂಜಿ ಟೆಂಪ ಮಲ್ದು ಕೊಣಪನ ಅಂಚಿತ ಆತ ಮಲ್ಲ ಟ್ರೋಫಿ ಕೊರಪನ ಅಂಚಿತನ ಸೌಭಾಗ್ಯ ಅರಿಗೆ ಮಹಾಲಿಂಗೇಶ್ವರ ದೇವೇ ಕೊರಡು ಅರಿಗೆ ದೇವೇರು ಕೊರಡು ಆರ್ ನಂಬುನ ಸರ್ವ ದೈವ ದೇವೇರ್ಲ ಅರೆ ಅನುಗ್ರಹ ಮಲ್ಪೋಡು ಅಂದು ಟ್ರೋಫಿ ವರ್ಷ ಪೋಯ್ಲಂಗನೆ ಬುಲೆ ಒಂದು ಬೋಡು ಏಪಲ ಆತ ರಾಜು ಅಣ್ಣ ಮಲ್ಲ ಉಡಲ್ದಾಗ್ಲಿಗೆ ದೇವರನ ಸಹಾಯ ಉಪ್ಪುಂಡು ಖಂಡಿತ ಉಪ್ಪುಂಡು ಅದೇ ಬಲೆ ಲೆತ್ತು ನೀ ಬಿಟ್ರೆ ರೆಡ್ ಬಾಲ್ ತಗಲ KP Alvere, ora Balenci.
ಪೆರುಮಲ್ ರೆಡ್ ಬಾಲ್ ತಗಲ ಪೆರುಮಲ್ ರೆಡ್ ಬಾಲ್ ತಗಲ ಬಿಟ್ಟನೆ ಬರೋಡು. ಹಲೋ ಹಲೋ ಎಕಡೆ ದುಂಪಿರೋ ಮತ್ತೆ ಸುಮಾರು ಸರ್ತಿ ಮಲ್ದಿರತ್ತ ಅನ್ನೊಂದು ಇಟ ಬಿಟ್ಟನೆ ಹೊರ ಸಮಸಮ ಬತ್ತಿರತ್ತ ಅವಂದು ನಾಳೆ ಇರಲ್ಲ ಪಾರು ಒಂದು ನಿಗಂಟು ಉಂಡತ್ತ ಉಂಡು ಹಾ ಇಟ ಬಿಡೋಡು ಅವು ಬಹುಮಾನ ಒಟ್ಟಿಗೆ ಆತ ನಕಲಿಗೆ ನಮ ಒಂಜಿ ಪಣಿಯರ ಬಾಕಿ ಪುಂಡು ಒಂಜಿನ ರಡ್ಡೆ ಬಹುಮಾನ ಅಂತ ಅದೇ ನಾಳೆ ಇರಲ್ಲ ಪಾರು ಒಂದು ಸಭೆ ತೂತುಂಡು ಬಾರಿ ಪೊರ್ಲುದ ರೇಸ್ ಬಹುಮಾನ ಘೋಷಣೆ ಈ ಒಂಜಿ ಕ್ರೀಡೆ ಅವು ಬೋರ್ಡ್ ಒಂದು ಪಂಪನ ಒಂಜಿ ಉದ್ದೇಶ ಬುಂಡ ನಾಲ್ ಎರ್ಲ ನಾಲ್ಕು ನಾಲ್ಕ ಕಮ್ಮಿ ಇಜ್ಜ ಅಂತ ಪಣ್ಣ ಲೆಕ್ಕ ಪಾರ್ದ ಬಹುಮಾನ ಅವು ಕೊಳಚೂರು ಕೊಂಡರು ಸುಕುಮಾರ್ ಶೆಟ್ಟಿ ರೆಡ್ಡಿ ನಂಬರ್ ದೇರು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟಿ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಒಂಜನ ನಂಬರ್ ದೇರ್ಲುಲ್ಲ ಬೈಂದೂರು ವಿಶ್ವನಾಥ್ ದೇವಾಡಗೆರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಒಂಜನ ನಂಬರ್ ದೇರ್ಲಿನ ಗಿಡವಿರೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಕೊಳಚೂರು ಕೊಂಡರು ಸುಕುಮಾರ್ ಶೆಟ್ಟರ್ನ ರೆಡ್ಡಿ ನಂಬರ್ ದೇರ್ಲಿನ ಗಿಡವಿರು ಬಲ್ಲದ ಮಲ್ಲ ವಿಭಾಗಗಳು ಫೈನಲ್ ಸ್ಪರ್ಧೆಡು ಅವರ ಸಮಾಸಂಬತ್ತು ಕೊಡೋರ ಒಂದಿನೇ ರೆಡ್ನೆ ಬಹುಮಾನ ಸ್ಪರ್ಧೆ ಉಳ್ಳಿರು ಕೊಳಚೂರು ಕೊಂಡೊಡ್ದಕ್ಕಲ್ಲ ಎರ್ಮಾಳದಕ್ಕಲ್ಲ ಪೆರುಮಲ್ ಪ್ಲೇ ಒಟ್ಟು ಎರಡು ಬಾಲ್ ತಗಲ ಬಿಟ್ಟನೆ ಲೆತ್ತನೆ ಬಲೆ ಲೆತ್ತುನಿ ಪೆರುಮಲ್ ಪ್ಲೇ ಹಲೋ ಹಲೋ ಪುತ್ತೂರದ ಹೋಟೆಲ್ ಮತ್ತೆ ಬಂದು ಮಲ್ಪ ಇರತ್ತೆ ಕಂಬಳ ಮುಗಿದ ನಿಂದು ಓ ಹೋಟೆಲ್ ಮತ್ತೆ ಬಂದು ಮಲ್ಪ ಇರತ್ತ ಅಲ್ಪ ಇರಪ್ಪ ಇವ್ರು ಕಟ್ಪಾಡಿಗೆ ಪೋನ ಕರೆಕ್ಟ್ ಉಂಡುದೇ ಪೋಡ್ಚ ಮಲ್ಲು ಓ ಕಟ್ಪಾಡಿಗೆ ಪೋನ ಕರೆಕ್ಟ್ ಉಂಡುದೇ ಪೋಡ್ಚ ಅವಂದು ಒಂದು ದಯ ಪಂಡಿ ಮಂಡವಲ್ಲ ಲೈವ್ ಇತ್ತು ನಕಲು ಕಂಬಳ ಮುಗಿತು ಎನ್ನ ಅಡಂದು ಬಲೆ ಲೆತ್ತುನಿ ಬಿಟ್ರನೆ ರೆಡ್ ಬಾಲ್ ತಗಲ
ಆಪಿ ಅಡಿಗೆ ಪಿರ ಮಲ್ಪಲಿ ತು ಗಂತಿಡು ಅಂತಲ್ಲ ತು ಕರೆಕ್ಟ್ ಪಲ್ದಾಗಲ ಗಂತಿಡು ಅಂತಲೇ Piramal play. ಹಲೋ ಓ ಬುಡ್ಡ ಕೊಂಚ ಪಂಡ್ಲೇವೆ ಅವು ಎಂಗುಲ್ ಮತ್ತೆ ಬೇತೆ ಸುದ್ದಿ ಇಲ್ಲ ಮೂಲು ಅಂದ ಅನ್ನಂದು ದಯಮಂಡ ಎಕಡೆ ದಿಂಚಿ ಪಾತಿರ್ದು ಬಚ್ಚಿಂಡ ಬಚ್ಚಿತಿಜಿ ಮೈ ಕಡೆ ಪಾತಿರು ನೀತು ಒಂತೆ ಗುಟ್ಟು ಪಾತಿರು ಚಾ ಅಂಚ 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 ಬಚ್ಚುನ ಪ್ರಶ್ನೆನೇ ಇಜ್ಜಿ ಅದೇ ಮೈಕಗೆ ಬಚ್ಚೋಡು ನಂಗೆ ಬಚ್ಚರವಲ್ಲಿ ಅದಾಬು ಅದೇ ಎಂಗಲ ಬಾಲೆ ಒಂಜ ಕಡೆ ಪಿಲ್ಲಿನಲಿಕೆ ಮಲ್ತಿ ಭಾರಿ ಖುಷಿ ಇರ್ ತೋತು ಜರ ಇನ್ ಅಂದ ಪ್ರಣಯ್ ಒರ್ಮನೆ ಕ್ಲಾಸ್ ಹುಡುಗಿ ಎಂಕ್ ಖುಷಿದಾದ ಪಂಡ ಆಯಡ ಕೇನ್ನಗ ಏತ್ ಧೈರ್ಯೋಡು ಪಂಡೆ ಪಂಡೆ ಏನ ಎಕಡೆ ಒಂಜಿ ಪಾತೆರ ಪಂಡೈತಿ ಈ ಓಲ್ ಬಿಡ್ಬೇರ ಬುಟ್ಟೆ ಬರಂದುಲ್ಲಿ ವಿವೇಕಾನಂದ ಕನ್ನಡ ಮೀಡಿಯಂ ಪೋಪನ ಹುಡುಗಿ ದಾದ ಎಂಚಿನ ಏರು ಏರಾರು ಕೆಂಪುದಾರ ಕೆಂಪುದಾರ ಹಾ ನಿಕುಲ ಆಯ್ತು ಉಲೈ ಪಿರೇ ಅವು ಬೇಲಿ ದಾಯ ಪಾಡ್ತೀನಿ ಗೊತ್ತು ನಿಕ್ಲಿಗೆ ಆ ಹುಡುಗನ ಲಂಚ ಉಲೈ ನೂಕುದು ಬಡ್ಲಿ ಲಂಚಿ ಅಣ್ಣ ಆಯ್ತು ಉಲೈ ಅವಲೆ ಅವು ಬೇಲಿ ಪಾಡ್ತೀನಿ ಆಯ್ತು ಇದ್ರ ಬರ್ರೇವಲ್ಲಿ ಇಂದು ಅಣ್ಣ ಅರೆ ಕೆಪಿಗೆಂಜ ಅವ್ರನ್ನ ಚೂರು ಮಂಡೆಗೆ ಬಿಟ್ಲಿಗೆ ಯಾರನ್ನ ಉಲೈ ಬಲೆ ಆಯ್ತಾ ಆ ಬೇಲ್ದ ಉಲೈ ಬಲಿ ಹೇ ಒಂಜಿ ಗೌರವಡು ಬಂಡ ಪೋಡು ಕೆಪ್ಪರ ಸಿಂಗಲ್ ಕಾಲ್ಪನಿ ಉಂತೊಂದು ಈತು ಪೊರ್ಲುಡು ಬಂಡ ಪೋಪು ಜರನಲ್ಲ ಉಲೈ ಒಬ್ಬಜರಿ ಐಸ ಒಕ ಈ ಭೂಮಿ ಮಾತ ಬೊಡ್ಚಂದ ನಿಕ್ಲೇಕಂತ ಒಂಜೊಂಜಿ ಸ್ಯಾಂಪಲ್ ಕೇಸ್ ಇತ್ತಂಡ ಒಂಜಿ ಪಣ್ಣಗ ಮರ್ಯಾದೆ ಪೋಡಪ್ಪ ಪೊರ್ಲುಡು ಪಂಡೆ ಪೋಪಿನತ್ತ ಕೂಡ ಇಂಚೂರ ತಿರುಗಿ ತೂಯರುಂಡು ಐಟು ಮಾತ ಮರ್ಯಾದೆ ಪ್ರಶ್ನೆ ಉಂಡ ಗೌರವಡು ಪಣ್ಣ ಗೌರವಡು ಪೋಂಡ ಇರೆಗ್ಲ ಗೌರವ ಎಂಕ್ಲೆಗ್ಲ ಗೌರವ ಅದೊಂದು ಸ್ಯಾಂಪಲ್ ಕೇಸ್ ನನ್ನ ಒಂದು ವಾಲಂಟಿಯರ್ போதாரேன்னு ಆಯ್ತು ಬೆಲ್ ಉಲಾಯ್ ಕಡಪುಡ್ಲಿ ஒரு ವಾಲಂಟಿಯರ್ ರೈಕ್ಲೆ ನಿರಂಜನ್ ರೈಕ್ಲೆ ಹಲೋ ಅಣ್ಣ ಪಲ್ಲೆಣ್ಣ ಒಂಜಿ 2 ಜನ ಪಕ್ಕಳಿರಿ ನಾನೊಂದು ಜನ ಲೇತ ಬೋದಾರೇನ ಬ್ಯಾರಿಕೇಡ್ ಉಲಾಯ್ ಕಡಪುಡು 2 ಜನ ಯಾವ 10 ಜನ ಫಾರ್ವರ್ಡ್ ಬರ್ತೀರಿ ಅವು ಸೈಜ್ ಎಲ್ಲಿಯ ಅಣ್ಣ 2 ಜನ ವಾಲಂಟಿಯರ್ ಏನು ಉಳ್ಳೇರಿ ಬೊಡ್ಚಿ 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 ಬೊಚ್ಚ ಫ್ಲಡ್ ಬಣ್ಣ 10 ಜನ ಅವರ ಪುಣ್ಯ ಮಲ್ಲ ಬಂಗ ಹೂವಿ ಅದು ಬಂಗ ಮಂಡ ಒಂದು ಚಿಲ್ಲರೆ ಕೇಸು ಮಾತ ಈ ನಮನೆ ಎಂಡ ಬೊಕ ಎಡ್ಡೆಡ್ಡೆ ಕೇಸು ನಿಂಚದು ಪುಣೆ ಬಲಿ ಬಲಿ ಬುಟನೆ ಒಂಜಿ ಪಂಡ ಪೋಡಿಯೇ ಇದಲ್ಲ ಇಕ್ಲ ಗರುವಡು ಪಂಪಿನೆತ್ತವು ಇರುತ್ತಕ್ಲ ಆಕ್ಷೇಪ ಮಲ್ಪಿರ್ಬೋದು ಆ ಬ್ಯಾರಿಕೇಡ್ ಬಾಡ್ದಿಂದ ಆಯ್ತು ಉಲಾಯ್ ಬರ್ರೆ ಬಲ್ಲಿಂದತ್ತ ಅಂದಿಂದು ನಿಕ್ಲ ಒಂತ ತೋರಾಂಡದಾನೆ ಸನ್ಯ ಆಯ್ತಾ ಉಲಾಯ್ ಬರ್ ಪೊಗ್ಗೆರೆ ಪೂಜಿ ಉಡುಪಿರ ಬುಟ್ಟೆ ಬರಂದುಲ್ಲಿ ಕೊಳಚೂರು ಕೊಂಡೋಟದಕ್ಕೂ ಚೆನ್ನೈ ಕೆರೆಡ್ ಕೋಟಿ ಕೆರೆಡ್ ಎರ್ಮಾಳಿಯೇ ಬಲ್ಲದ ಮಲ್ಲ ಫೈನಲ್ ಸ್ಪರ್ಧೆ ಅವರ ಸಮಬತ್ತು ಕೂಡ ಅವರ ಸ್ಪರ್ಧೆ ಉಳಿದೆ ಕೊಳಚೂರು ದಕ್ಕಲ್ಲ ಎರ್ಮಾಳ ದಕ್ಕಲ್ಲ ಚೆನ್ನೈ ಕರೆತ್ತ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ 30ನೇ ವರ್ಷದ ಕೋಟಿ ಚೆನ್ನೈಯ ಜೋಡುಕರೆ ಕಂಬಳಕೂಟದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಕೋಟಿ ಕರೆಟ್ ಬತ್ತನ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ಲೆಗೆ ಬಲ್ಲದ ಮಲ್ಲ ವಿಭಾಗದ 30ನೇ ವರ್ಷದ ಕೋಟಿ ಚೆನ್ನೈಯ ಜೋಡುಕರೆ ಕಂಬಳಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆಯನ ಕೊಳಚೂರು ಕೊಂಡರು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದ ಬಲ್ಲದ ಮಲ್ಲ ಗಿಡನಾರೆ ಬಲಿಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರೆ 2ನೇ ಬಹುಮಾನದ ತೀರ್ಪು ಪಡೆಯನ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ 1ನೇ ನಂಬರ್ದಲ್ಲಿ ಗಿಡನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬಹುಮಾನ ಪಡೆಯನ ಯಜಮಾನರಗಳು ಎರಲಿನ ಗಿಡನಾಕಲು ತೀರ್ಪುಗಾರರಾದ ಸಾಕಾರ ಮಲ್ದಿನಕಲು ಮಾತಿರ್ಲ ವೇದಿಕೆಗೆ ಬರೋಡು ಅಂಚನೆ ಕಂಬಳಾಭಿಮಾನಿ ಪ್ರೇಕ್ಷಕರ್ಲ
ಪುತ್ತೂರದಕ್ಕೆ ಪನ್ನೀರಜ್ಜಿ ಬಂತ ಉಂತುವರ್ಣಿಗಳು ಮಾತೆಲ್ಲ ಬಹುಮಾನ ವಿತರಣದ ಕಾರ್ಯಕ್ರಮ ಪಾಲ್ಪಡೆಗಳು ಬಹುಮಾನ ವಿತರಣದ ಕಾರ್ಯಕ್ರಮ ಪೊರಲು ಮಲ್ತು ಕೊರಡು ವಿನಂತಿ ಮಲ್ತೊಂದುಲ್ಲ. ನಮ್ಮ ಮಾತೆಲ್ಲ ವಿನಂತಿ ಮಲ್ತೊಂದುಲ್ಲ ಮಾತ ಬಿನ್ನೆರ್ನಕ್ಲ ಬರ್ತದೆ ಗಂಗಡ ಒಂಚೂರು ಇದು ಕುಲ್ಲೋಡು ಗಂಗಾಧರ ರೈಕಲು ಎಂಕಲ ಮುಖ್ಯ ಬಿನ್ನೆರ್ ಅರ್ಲ ಅರೆಗಳು ಒಂಜಿ ಬ್ಯಾಜ್ ಪಾಡ್ಲೆ ದಿನೇಶ್ ಅಣ್ಣ ಪನರ್ಕ ಗಂಗಾಧರ ಕೈಕಾರ ಮೇರ್ಲ ಉಪ್ಪಡು ಮಿತ್ತ ಚಾವಲ್ಡು ಕುಲ್ಲೋಡು ಮಾತ ಪ್ರಧಾನ ತೀರ್ಪುಗಾರನಕ್ಲೆ ಮಾನ್ಯ ಗುಣಪಾಲ ಕಡಂಬೇರು ಎಡ್ತೂರು ರಾಜೀವ್ ಶೆಟ್ರೆ ಮುಗೇರ್ವಾಡಿ ಸುಧಾಕರ್ ಶೆಟ್ರೆ ತೀರ್ಪುಗಾರ ಸಂಚಾಲಕರಾಯಿನ ಸುರೇಶ್ ಕೆ ಪೂಜಾರ್ ರೆಂಜಾಲ ಕಾರ್ಯ ಮಾನ್ಯ ವಿಜಯ್ ಕುಮಾರ್ ಕಂಗಿನಮನೆ ಶ್ರೀಯುತ ಸತೀಶ್ ಸೋಸ್ಮಾರ್ ಶ್ರೀಯುತ ಅಪ್ಪು ಯಾನೆ ವಲ್ಲರಿ ದೇಶ ಇರ್ಲಿನ ಬುಡುಪೋನಲ್ಪ ಸಹಕಾರ ಮಲ್ತನಾರೆ ಸುಧೀಶ್ ಕುಮಾರ್ ಆರಿಗೆರೆ ಬಂಗಾಡಿ ಶ್ರೀಯುತ ಅಜಿತ್ ಕುಮಾರ್ ಜೈನ್ ಈದು ಶ್ರೀಯುತ ಜನಾರ್ದನ್ ನಾಯ್ಕ ಕರ್ಪೆ ಶ್ರೀ ವಿಶ್ವನಾಥ ಪ್ರಭು ಶಿರ್ವಾ ಶ್ರೀಯುತ ಶೀನಶೆಟ್ಟಿ ವೀರಕಂಬ ಶ್ರೀ ಉಮೇಶ್ ಕರ್ಕೇರ ಪುತ್ತೂರು ಶ್ರೀ ಮಹಾವೀರ್ ಜೈನ್ ಕಜೆವೇನೂರು ಶ್ರೀ ಪ್ರಕಾಶ್ ಕಜೆಕಾರು ಸುದೀಪ್ ಸಿರ್ಲಾಲು ಶ್ರೀಯುತ ಪದ್ಮನಾಭ ರೈಕಲು ಕಂಪದ ಬೈಲು ಪ್ರಖ್ಯಾತ್ ಭಂಡಾರಿ ಬೆಳುವಾಯಿ ಅಂಚನೆ ಬರವಣಿಗೆ ಬುಕ್ಕ ದಾಖಲೆ ನಿರ್ವಹಣೆ ಮಲ್ತನ ಶ್ರೀಯುತ ಸಂಕಪ್ಪ ಶೆಟ್ಟಿ ನಗರಿ ಶ್ರೀ ದಿನೇಶ್ ಕಕ್ಕೆಪದವು ಅಂಚನೆ ನಮ್ಮ ಗಂತಲು ಸಹಕಾರ ಮಲ್ತನ ಸುದರ್ಶನ ನಾಯ್ಕ ಬುಕ್ಕಾರನ ಒಟ್ಟಿಗೆ ನಮ್ಮ ಮಾತ ಮಿತ್ರರ ತಂಡ ಮಾತ ಮಿತ್ರ ಚಾವಡಿ ಉಪಸ್ಥಿತರುಪಡು ವಿಭಾಗ ಪರಿಶೀಲನೆ ದಕ್ಕಲು ಅಂದ್ರೆ ಮಾತೆರ್ಲ ಒಂದು ನಮ್ಮ ಕಮಲ ಪಂಡ ದೃಷ್ಟಿಕೋನ ದಿವೊಂದು ಮಾತೆರ್ಲ ಮಿತ್ತ ಚಾವಡಿಗೆ ಒರ್ಮೈತದ ಕೈ ಸೇರೋಡು ಬಂದು ಭಿನ್ನೈತ ಮಲ್ತೊಂದಲ್ಲ ರೆಡ್ ಶೇರ್ ಎರ್ಲಿನ ಗೆಲ್ತಿನ ಬಹುಮಾನ ಪಡೆಯಿನ ಎರ್ಲಿನ ಯಜಮಾಂಟ್ರ ನಕಲು ಎರ್ಲಿನ ಗಿಡತ್ತಿ ನಕಲು ಮಾತೆರ್ಲ ಅವರ ಮಿತ್ತ ಚಾವಡಿ ಪತ್ರಿಕಾ ಮಾಧ್ಯಮದಕ್ಕಲ ವಿಶೇಷವಾದ ದೃಶ್ಯ ಮಾಧ್ಯಮದಕ್ಕಲೆ ನಾವು ಮಾತ ಸೇರ್ನಾಗ ಒಂಜಿ ಕಂಬುಲ ಆತಂಡು ಆ ಕಂಬುಲ ನಮ್ಮ ಬೆಗರು ಭೂಮಿಗೆ ಚೂಚೂರಾಲ ಬೂರುದು ಈ ಕಂಬುಲ ಒಂಜಿ ಈತ ಪೊರ್ಲುಡು ಅರಲ್ದು ಬರೋಡಾಂಡ ನಿಖಲ ಸರ್ವ ರೀತಿಯ ಸಹಕಾರನು ಪ್ರೀತಿಡು ಸ್ಮರಿಸ ಒಂದು ನಿಖಲು ಮಾತ್ರ ಮೋಕೆದ ಸ್ವಾಗತವನ್ನು ಮಲ್ಪೇರು ಬಲೆ ಬ್ಯಾಂಡ್ ದಕ್ಕಲ್ಲ ತಯಾರಾದುಲ್ಲೇರು ನಮ್ಮ GS ಬ್ಯಾಂಡ್ ದಕ್ಕಲೆ ನಮ್ಮ ಕಮಲಕೂಟಗೂ ಶ್ರೀ ನೀಲಂ ಗಾರ್ಮೆಂಟ್ಸ್ ಪುತ್ತೂರದ ಮಾಲಕ್ಯರಾಯನ ಶ್ರೀಯುತ ರಮೇಶ್ ಕುಮಾರ್ ಆಗಮಿಸಿದ್ದಾರೆ ಅರೇನು ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದಲ್ಲ ಶ್ರೀಯುತ ರಮೇಶ್ ಕುಮಾರ್ ಅವರಿಗೆ ಪ್ರೀತಿಯ ಸ್ವಾಗತ. ಶ್ರೀಯುತ ಮುರಳೀಧರ್ ರೇಖಲ ವೇದಿಕೆಯನ್ನು ಅಲಂಕರಿಸೋಡು ಬ್ಯಾಜ್ ಪಾಡ್ಲಿ ಬ್ಯಾಜ್ ಮಾತ್ರ ಅವು ಸ್ವಾಗತ ಅಲ್ಪನಾಗ ಪಾಡ್ಗ
ಮನೆ ದಿನೇಶರೇ ಐನೊಂದು ಬರೆದು ಕೊಡ್ಲಿ ರಾಜು ಅಣ್ಣ ಮಿತ್ರ ಚಾವಡಿ ಬರೋಡಿ ಇರ್ಲಾ
ಅಣ್ಣ ಇರ್ಕುಲ್ಲಿ ಇರ್ಕುಲ್ಲಿ ವಿತರಣೆಗೆ ನಾವು ಆತ ಕೀರ್ತಿಶೇಷ ಜಯಂತ ರೈಕಲ್ನ ವೇದಿಕೆಡು ಮಿತ್ತ ಚಾವಲ್ಡ್ ತಯಾರಾತ ನಿಖಿಲ ಪೂರ ಖಾತೊಂದುಲ್ಲ ಎರ್ಲಿನ ಯಜಮಾನ್ರನಕಲು ಬಹುಮಾನ ಪಡೆಯಿನ ಎರ್ಲಿನ ಯಜಮಾನ್ರನಕಲು ಮಿತ್ತ ಚಾವಡಿಗೆ ಬರಡು ಬಂದು ನನರ ವಿನಂತಿ ಮಲ್ತೊಂದುಲ್ಲ 30ನೇ ವರ್ಷದ ಪುತ್ತೂರದ ಕೂಟ ಅತ್ಯಂತ ಮಾತೆರ್ನಲ್ಲ ಸಹಕಾರದೊಟ್ಟಿಗೆ ಯಶಸ್ವಿಯಾಗಿ ನಮ್ಮ ಮಾತ ಸಂತೋಷ ಅನುಭವಿಸೋದಿಲ್ಲ ಕೋಡೆ ಬೊಲ್ಪು ಪ್ರಾರಂಭ ಆಯ್ನ ಕಂಬಳ ಕೂಟ ಬರೀ ಸಂತೋಷಡು ಬಯ್ಯದ ಒಂದು ಆತ ಮಲ್ಲ ಇಡೀ ಜನ ಮಂದಿ ಸೇರ್ದು ಒಂಜಿ ಸಮುದ್ರ ರೇಖ ಸೇರ್ನ ವಿಸ್ಮಯದ ಚಿತ್ರಣ ನಮ್ಮ ತೋದಿತ್ತ ಒಂದು ದಾದ ಒಂದು ಪುತ್ತೂರದ ಕಂಬಳದ ಮಿತ್ತು ಜನಕುಲಿಗಿತ್ತಿನ ಒಂಜಿ ಅಭಿಮಾನ ಪುತ್ತೂರದ ಕಂಬಳೋಡು ಭಾಗವಹಿಸೋಡು ಪನ್ಪುಣ ಒಂಜಿ ಆಸಕ್ತಿ ಈ ಕಂಬಳ ಕೂಟ ನಮ್ಮ ಪನ್ಪುಣ ಒಂಜಿ ಸಂತೋಷ ಒಂದು ಮಾತ ಮೇಲೈಸನಗ ಪುತ್ತೂರ್ದ ಕೂಟ ಒಂಜಿ ಆತ ಪೊರ್ಲಾದ ಅರಲ್ದು ಬರೆಯರೆ ಸಾಧ್ಯತೆ ಉಂಡು ನಿಂತ ಪಿರೌಡು ಅನೇಕ ಜನ ಕೆಲಸ ಕಾರ್ಯ ಮಲ್ತನ ಜನಕುಲು ಉಪ್ಪೇರು ತನುಮನ ದನತ ಸಾಕಾರ ಕೊರ್ನಕ್ಲಾದುಪ್ಪು ಸ್ವಯಂ ಸೇವಕರಾದ ಕೆಲಸ ಕಾರ್ಯ ಮಲ್ತನಕ್ಲಾದುಪ್ಪು ಪದಾಧಿಕಾರಿನಕ್ಲಾದ ಪುತ್ತೂರ್ದ ಕೂಟ ನಮ್ಮ ಕೂಟ ಪನ್ಪುಣ ದೃಷ್ಟಿಕೋನ ದೀತನಕ್ಲಾದುಪ್ಪು ಒಂಜಿ ಆತ ಅತಿಥಿನಕ್ಲು ಬತ್ತೊಂದು ಒಂಜಿ ಭಿನ್ನಯದ ನುಡಿಕೊರ್ನ ಭಿನ್ನೆರಾದುಪ್ಪು ಒಂದು ದಾದ ಒಂದು ತೀರ್ಪುಗಾರ ಮಂಡಳಿದ ತೀರ್ಪು ದಕ್ಕಲಾದುಪ್ಪು ಎರ್ಲಿನ ಯಜಮಾನ್ರನಕ್ಲಾದುಪ್ಪು ಎರ್ಲದೊಟ್ಟಿಗೆ ಬತ್ತನ ಐತ ರಕ್ಷಕರ್ನಕ್ಲಾದುಪ್ಪು ಬೇತೆ ಬೇತೆ ಮರ್ಗಿಲಿಡ ಕೆಲಸ ಕಾರ್ಯ ಮಲ್ತನಕ್ಲ ಸರ್ವ ರೀತಿಯ ಸಹಕಾರ ಕೊಡ್ತನಕ್ಲ ಸುರೂಟೆಂಕ್ಲ ಮಾತ್ರೆನ ಪೊರ್ಲುಡು ಸ್ವಾಗತ ಮಲ್ತೊನ್ ನಾವು ಕಂಬಳ ಯಶಸ್ವಿಯಾದ ಬರೋಡು ನಾಡ 20 ವರ್ಷಗೂ ದುಂಬು ಅವನ ಮಲ್ಲ ಆಲೋಚನೆ ಪುಟ್ಟದ್ದು ನಾವು ಅವು ಕೀರ್ತಿಶೇಷ ಜಯಂತ ರೈಕಲಿಗೆ ಜಯಂತ ರೈಕಲ್ನ ಮನಸ್ಸು ಹೆಂಚಿನ ಉಪ್ಪು ಪಂಡದ ಮೈತಿ ಆಲೋಚನೆ ಮಲ್ಪನಾಗ ಈ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಈ ದೇವರ ಮಾರು ಕಂಡೋಡು ತುಂಬೆ ಕಂಬಳ ನಡತುದನ್ನು ಪನ್ಪಣ ಪ್ರತೀತಿ ಇತ್ತಂಡು ಆ ಆಲೋಚನೆ ನನಾತ್ ಐಕ್ ಇಂಬು ಕೊರ್ನಾರು ಅಪಗದ ಶಾಸಕರಾಯನ ಸನ್ಮಾನ್ಯ ವಿನಯ್ ಕುಮಾರ್ ಸೊರಕೆರು ಒಂಜಿ ಸಂಘಟನಾ ಶಕ್ತಿಯಾದ ಮಾತೆರ್ಲ ಮೇಲೈ ಸೇರ ಕೂಟ 21 ವರ್ಷಗೂ ದುಂಬು ಒಂಜಿ ಪುತ್ತೂರ್ದ ಕೂಟ ಪಣ್ಣ ಒಂಜಿ ಇತಿಹಾಸ ಬರೆಪುನಂಚಿನ ಸೃಷ್ಟಿ ಆತ ನಾವು ಅಪಗದ ಆಲೋಚನೆ ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳು ಪರಮಪೂಜ್ಯ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೇರ್ನ ಒಂಜಿ ಅನುಗ್ರಹ ಆಶೀರ್ವಾದಡು ಈ ಭಾಗದ ಸರ್ವ ಜನಪ್ರತಿನಿಧಿಗಳನ್ನ ಒಂಜಿ ಮೇಲೈ ಸೀಡು ಬುಡು ಉಡಲ್ಡು ಅವಿದ್ದ ಬುಕ್ಕ ಬತ್ತದ ನೆಕ್ಕನಾದ ರಂಗ ಕೊರ್ನಾರು ಸಾರಥ್ಯನ ವಹಿಸೊನ್ನಾರು ಸನ್ಮಾನ್ಯ ಕೀರ್ತಿಶೇಷ ಎನ್ ಮುತ್ತಪ್ಪ ರೈಕುಲು ತನ್ನ ಊರದ ಕೂಟ ನನಾದ ಬುಳೆದು ಬರಡು ಪಣ ಇರಾದೇನ ಒಂದು ಈ ಕೂಟಕ್ಕೂ ನನಾತ್ ಪಂಕ್ತಿ ಕೊರ್ನಾರು ಸಾತ ಕೊರ್ನಾರು ಸಾಕಾರ ಕೊರ್ನಾರು ಒಕ್ಕಲ ಮಾತ ಒಂಜಿ ಆತ ಜನ ನಮ್ಮ ಕಂಬಳದ ಪದಾಧಿಕಾರಿನಕ್ಲ ಅಗಲ್ದು ಪೋತೇರು ಅಕ್ಲೆಲ್ಲ ಈ ಸಂದರ್ಭಡು ನನೋರ ಸ್ಮರಣೆ ಮಲ್ತೊಂದು ಕೊಟ್ಟೆಡು ಗಿರ್ದೆರ್ಲು ಅಟ್ಟಡು ಮುಡಿಯರಿ ಜಾಲಡು ಕಟ್ಟದ ಕೋರಿ ಪುತ್ತೂರುಡು ತೂವಡು ಕಂಬಳದ ಕೋರಿ ಪನ್ಪುಣ ದೃಷ್ಟಿನ ಅಪಗದ ಆ ಮನಸ್ಸಡು ಸೃಷ್ಟಿ ಮಲ್ತೊಂದು ಮನಸ್ಸು ಗೇನ ಮಲ್ತೊಂದು ಒಂದು ಆತ ಅರಲ್ದು ಬರ್ರ 30ನೇ ವರ್ಷದ ಕೂಟ ಅರಲ್ದು ಬರ್ರ ನನಾತ್ ವರ್ಷ ಆಯರ ನನಾತ್ ವರ್ಷ ಆವೊಂದು ಬರ್ಯರ ಅನೇಕ ಜನಕಲ ಸಾಕಾರ ಈ ಸಂದರ್ಭಡು ಮಾತ್ರ ಮಾತ ಭಿನ್ನರೇನು ಸ್ವಾಗತ ಮಲ್ಪುಣ ಮೂಲಕ ಎನ್ ಚಂದ್ರ ಶೆಟ್ರ ಅಧ್ಯಕ್ಷರು ನಂಗೆ ಮಾತ್ರೆಗಳ ಮೊಕ್ಕೆದ ಸ್ವಾಗತ ಮಲ್ಪೇರು ಒಳ್ಳೆಯರು ಮಹಾಲಿಂಗೇಶ್ವರ ದೇವರನ ಪಾದಗೂ ನಮಸ್ಕಾರ ಮಲ್ತೊಂದು ಈ ದಾಗಿದ ಮಹಾಂತ ಧರ್ಮ ದೈವಲೆಗೆ ಕೈ ಮುಗಿಯೊಂದು 29 ವರ್ಷ ದುಂಬು ಪ್ರಾರಂಭವಾಯಿನ ಕಂಬಳ ಇನಿ 30ನೇ ವರ್ಷದ ಕಂಬಳ ಕೂಟ ಮುಕ್ತಾಯ ಅಂಡ್ ಈ ಕಂಬಳ ಕೂಟ ಇದೇ ನಿರಂಜನ್ ರೇಖಲೆ ಪಣಲೆ ಕಣಿ ದಿವಂಗತ ಎನ್ನ ಆತ್ಮೀಯರಾಯಿನ ಜಯಂತ್ ರೇಖಲು ಮುಖ ಮಠಂದ ಬೆಟ್ಟು ಕೋಡಿಂಬಾಡಿ ದಿವಾಕರ್ ರೇಖಲು
ಮುಗುಲ್ನ ಪ್ರೇರಣೆ ಒಂಜಿ ಇತ್ತೆ ಕೋಡೆದ ಒಂಜಿ ಕಾರ್ಯಕ್ರಮ ತೂದು ಮಾಂತೆರ್ಲ ಫೋನ್ ಮಲ್ತು ಕೇಂದ್ರ ಇಂಚಿನ ಐತೆ ದಿವಾಕರ್ ನಿರಂಜನ್ ರೈಕಲ್ ಪಂಡೇರು ಇಂಚಿನ ಜನ ಸೇರಿದಿತ್ತನು ಏತು ಒಂಜಿ ಭಾರಿ ಒಂಜಿ ನೆಟ್ಟು ಪುತ್ತೂರು ಮಾಲಿಂಗೇಶ್ವರ ದೇವರನ್ನ ಕಂಡು ನಡಪುಣಂಚಿನ ಒವ್ವೇ ಒಂಜಿ ಕಾರ್ಯಕ್ರಮಡು ಗೊತ್ತಿತ್ತದಾಗಿ ಜನ ಗೊತ್ತಿದ್ದೇನ ದಾನಾಲ ತಪ್ಪು ಮಲ್ತಂಡ ಗೊತ್ತಿತ್ತು ತಪ್ಪು ಮಲ್ತಂಡ ದೇವರು ಐಕ್ ಫಲ ಕೊರ್ಪೇರು ಗೊತ್ತಿದ್ದ ಮಲ್ತಂಡ ದೇವರು ಮಾಪು ಮಲ್ಪೇರು ಅಂಚಾದ ನಮ್ಮ ನೆನೆತೊಂದು ಈ ಕಂಬಳ ಕೂಟನು ನಮ್ಮ ಈ ವರ್ಷಲ ನಡಪವನ್ನು ಬರೋದಿಲ್ಲ ಅಂಚನೆ ಈ ವರ್ಷದ ಕೂಟಲ್ಲ ಅಂಚನೆ ಭಾರಿ ಸೋಕುಡು ಭಾರಿ ಒಂಜಿ ವಿಜೃಂಭಣೆ ಕಂಬಳ ಕೂಟ ನಡತನು ಈ ಕಂಬಳ ಕೂಟ ನಡಪ್ಯಾರ ಮಾಲಿಂಗೇಶ್ವರ ದಯೆ ಬೊಕ್ಕ ಪೂರ್ದ ಮಾತ ಧರ್ಮದ ಜಾತಿಗಳ ಸಹಕಾರಡು ಈ ಕಂಬಳ ಇತ್ತು ಪೊರ್ಲುಡು ನಡತನದ ಪಣ್ಯರ ಎಂಗೆ ಭಾರಿ ಖುಷಿ ಆಪುಂಡು ಇನ್ನು ಈ ಕಂಬಳದ ಒಂಜಿ ಕಾರ್ಯಕ್ರಮಡು ಈ ಕಾರ್ಯಕ್ರಮಡು ಮೂಲು ನಮ್ಮ ವೇದಿಕೆ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಈ ವೇದಿಕೆ ಪುನಃ ಒಂಜಿ ಬಿನ್ನೇರು ಪುರ ಒಂದು ಒರಿ ಪೂರ್ಣ ಪ್ರಜ್ಞಾ ಕರ್ನಾಟಕ ಬ್ಯಾಂಕ್ದ ಚೀಫ್ ಮ್ಯಾನೇಜರ್ ಆದ ಅಹಮದಾಬಾದ್ ಉಳ್ಳೇರು ಆರು ನಮ್ಮ ವೇದಿಕೆ ಉಳ್ಳೇರು ಆರಿಗೆ ಕಂಬಳ ಸಮಿತಿ ಸ್ವಾಗತ ಬಯಸೊಂದುಲೆ ಅವೇ ಜಯಗುರು ಆಚಾರ್ ಉದ್ಯಮಿಲು ಪುತ್ತೂರು ನಮ್ಮ ಆತ್ಮೀಯರಲ್ಲ ಆರೆಗಳ ಈ ಕಂಬಳ ಸಮಿತಿ ಪರವಾದ ಸ್ವಾಗತ ಮುಕ್ಕೋರಿ ವಕೀಲರು ಆತ್ಮೀಯರಾಯನ ಜಗನ್ನಾಥ ರೈಕಲ್ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ ಮುಕ್ಕೋರಿ ಆತ್ಮೀಯ ನಮ್ಮ ಕಂಬಳ ಸಮಿತಿ ಉಪಾಧ್ಯಕ್ಷರು ನಮ್ಮ ಕಂಬಳದ ನಮ್ಮೊಟ್ಟಿಗೆ ಕಂಬಳ ಪುತ್ತೂರದ ಕಂಬಳ ಒಂಜಿ ವಿಜೃಂಭಣೆ ನಡಪಡೋದು ನಾವು ಒಟ್ಟಿಗೆ ನಮ್ಮ ಒಟ್ಟಿಗೆ ಕೆಲಸ ಮಲ್ಪಂದಿನ ಶಿವರಾಮಾಳಿಯವರ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ ಮುಕ್ಕೋರಿ ನಮ್ಮ ಭಾರಿ ಆರ್.ಕೆ. ಭಟ್ರು ಬಣ್ಣದಿಂಗಲೇ ಮಾತಾಡಲ ಗೊತ್ತಿಪ್ಪು ನಮ್ಮ ಪುತ್ತೂರದ ಕಂಬಳ ಪ್ರಾರಂಭ ಆಯ್ನ 30 ವರ್ಷೋಡು ಹೆಚ್ಚಿನ ಅಂಶ 25 ವರ್ಷೋದಕ್ಕ ಲೈಟಿಂಗ್ಸ್ ವ್ಯವಸ್ಥೆ ಆರ್.ಕೆ. ಭಟ್ರು ಬಣ್ಣ ಮಾತಾಡಿಗಳ ಗೊತ್ತುಂಡು ಒಂತೆ ಚೊರೆ ಮಾತ್ರ ಬುಕ್ಕ ಬಣಸ್ ಬಾರಿ ಎಡ್ಡೆಯಾರನ್ನ ಆರೆಗಳ ಸ್ವಾಗತ ಮಲ್ತೊಂದುಲ್ಲೆ ಬುಕ್ಕೋರಿ ಪೃಥ್ವಿರಾಜ್ ಚಾರ್ಟೆಡ್ ಅಕೌಂಟೆಂಟ್ ಅದುಲ್ಲೇರು ಆರೆಗಳ ಕಂಬಳ ಸಮಿತಿ ಪರವಾದ ಸ್ವಾಗತ ಬಯಸೊಂದುಲ್ಲೆ ಬುಕ್ಕೋರಿ ನಮ್ಮ ಕಂಬಳ ಸಮಿತಿದ ಸಕ್ರಿಯ ಸದಸ್ಯೆ ರೋಷನ್ ರೈ ಬಣ್ಣೂರು ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ ಬುಕ್ಕೋರಿ ಹಿರಿಯ ತೀರ್ಪುಗಾರರಾಯನ ಭಾರಿ ಆತ್ಮೀಯರಾಯನ ಪುತ್ತೂರದ ಕಂಬಳ ನಮ್ಮವೇ ಕಂಬಳ ಬಣ್ಣದ ನೆನೆತೊಂದಿಪ್ಪುನಂಚಿನ ಎಡ್ತೂರು ರಾಜೀವ್ ಶೆಟ್ಟರು ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ ಬಾಲಕೃಷ್ಣ ಆಳ್ವ ಎನ್ನುವರಿ ಆತ್ಮೀಯರು ಮಾಣಿ ಪಂಚಾಯತ್ ಅಧ್ಯಕ್ಷರಾಯನ ಬಾಲಕೃಷ್ಣ ಆಳ್ವ ವೇದಿಕೆ ಆರೆಗಳ ಸ್ವಾಗತ ಬುಕ್ಕೋರಿ ಎನ್ನ ಆತ್ಮೀಯರಾಯನ ಯದಂಬಾಡಿ ಪಂಚಾಯತ್ನ ಮಾಜಿ ಅಧ್ಯಕ್ಷರು ಆಯನ ಪ್ರವೀಣ್ ಶೆಟ್ಟಿ ತೆಂಗಲಾಡಿ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ ಬುಕ್ಕೋರಿ ಪುತ್ತೂರು ತಾಲೂಕು ಇಂಟಕದ ಅಧ್ಯಕ್ಷೆ ಆತ್ಮೀಯರಾಯನ ಜಯಪ್ರಕಾಶ್ ಬದಿನಾರ್ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ ಬುಕ್ಕೋರಿ ಗಂಗಾಧರ್ ಶೆಟ್ಟಿ ಪನ್ನಡಕ ಕೈಕಾರ ಈ ಕಂಬಳಗೂ ನಮ್ಮಕ್ಕೂ ಬೆರಿಸಾಯ ಉಂಟುದು ನಮ್ಮ ಮಾತ ನೆಕ್ಲ ಸಹಾಯ ಮಲ್ತೊಂದುಲೈನ ಗಂಗಾಧರ್ ಶೆಟ್ಟಿ ಪನ್ನಡಕ ಆರೆಗಳ ಸ್ವಾಗತ ಗಂಗಾಧರ ಪೂಜಾರಿ ಪೊಳಲಿ ಉದ್ಯಮಿ ಬಾಂಬೆದಾರ್ ಆರೆಗಳ ಸ್ವಾಗತ ಪೂರ್ಣಜಿತ್ ಬೆಳ್ಳಿಪಾಡಿ ಆರ್ಲ ವೇದಿಕೆ ಆರೆಗಳ ಸ್ವಾಗತ ಬುಕ ಎನ್ನ ಭಾರಿ ಆತ್ಮೀಯರಾಯನ ಇಡುಕಿದು CA ಬ್ಯಾಂಕ್ದ ಅಧ್ಯಕ್ಷರಾಯನ ಸುಧಾಕರ್ ಶೆಟ್ಟಿ ಮಿತ್ತೂರು ಆರೆಗಳ ಸ್ವಾಗತ ಬಯಸೊಂದುಲ್ಲೆ ಬುಕ್ಕೋರಿ ಎನ್ನ ಆತ್ಮೀಯ ಕೋಡಿಂಬಾಡಿ ಪಂಚಾಯತ್ದ ಮಾಜಿ ಅಧ್ಯಕ್ಷರಲ್ಲ ಜಿಲ್ಲಾ ಕಾಂಗ್ರೆಸ್ ಪ್ರಧಾನ ಕಾರ್ಯದರ್ಶಿ ಆಯನ ಆತ್ಮೀಯರಾಯನ ಮುರಳೀಧರ್ ರೇಕ್ಲೆಗಳ ಸ್ವಾಗತ ಬುಕ್ಕೋರಿ ನಮ್ಮ ವೇದಿಕೆ ಬೆನ್ನೆಳ್ಳೆರು ಕೇಶವ ಪಟೇಲ್ ಆರೆಗಳ ಸ್ವಾಗತವನ್ನು ಪಂಡೊಂದು ಬುಕ್ಕ ನಮ್ಮ ಭಾರಿ ಪ್ರಾಮುಖ್ಯವಾದ ಒಂಜಿ ಅತಿಥಿ ಪಂಡ ಈ ಟ್ರೋಫಿ ಕಾರ್ನರ್ ರಜಾಕ್ ಸ್ಪೋರ್ಟ್ಸ್ ವರ್ಲ್ಡ್ ಆರೆಗೆ ಭಾರಿ ಮಲ್ಲ ಒಂಜಿ ಸ್ವಾಗತವನ್ನು ಬಯಸೊಂದುಲ್ಲೆ ಬುಕ್ಕರಿ ಬಿನ್ನೆ ಭಾಗ್ಯಶ್ರೀ ವಿದ್ಯಾಮಾತದ ಸಂಚಾಲಕರಾಯನ ಭಾಗ್ಯಶ್ರೀ ಮಿತ್ರೆ ಭಾಗ್ಯಶ್ರೀಗಳ ಸ್ವಾಗತ ಬುಕ್ಕರಿ ಉದ್ಯಮಿ
ಅಳಕೆ ಮಜಲ್ ಪ್ರವೀಣ್ ಶೆಟ್ಟಿ ವೇದಿಕೆ ಆರೆಗಳ ಸ್ವಾಗತ ಬಯಸೊಂದಲ್ಲೇ ಬುಕ್ಕ ನಮ್ಮ ಡಾಕ್ಟರ್ ರಘು ಆರ್ ನಮಗೆ ಪ್ರಹ್ಲಾದೇರು ವೇದಿಕೆ ಆರೆಗಳ ಸ್ವಾಗತ ಬುಕ್ಕರಿ ಬಿನ್ನೆ ಉನೇಶ್ ವೇದಿಕೆ ಆರೆಗಳ ಸ್ವಾಗತ ದುರ್ಗಾ ಪ್ರಸಾದ್ ರೇಖಲ್ ಉಳ್ಳೇರು ಹಿರಿಯ ವಕೀಲರು ಆತ್ಮೀಯರಾಯನ ದುರ್ಗಾ ಪ್ರಸಾದ್ ರೇಖಲ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ ಕೃಷ್ಣ ಪ್ರಸಾದ್ ಆಳ್ವೇರು ಬಣ್ಣ ಮಾತ್ರ ಎಲ್ಲ ಗೊತ್ತುಂಡು ಆರೆಗಳ ಸ್ವಾಗತ ಕಂಬಳ ಸಮೇತ ಬರೀ ಸಕ್ಕರೆ ಬುಕ್ಕರಿ ನಮ್ಮ ಗಂತದ ಮೇನ್ ಆಯ್ತಾ ಒಂದು ಲೀಡರ್ಶಿಪ್ ದತ್ತನ್ನ ಸುದರ್ಶನ್ ನಾಯ್ಕರ್ಲ ವೇದಿಕೆ ಆರೆಗಳ ಸ್ವಾಗತ ಬಯಸೊಂದುಲ್ಲೆ ಬುಕ್ಕರಿ ಎಂಕಲ ಹಿರಿಯಾರು ಜಯಂತ್ ರೇಕಲ್ನ ಸಹೋದರಿ ಬಾರಿ ಆತ್ಮೀಯರಾಯನ ಕೊಲ್ತಿಗೆ ಸಿಎ ಬ್ಯಾಂಕ್ದ ಅಧ್ಯಕ್ಷರಾಯನ ವಸಂತ್ ಕುಮಾರ್ ರೈಕಲ್ ವೇದಿಕೆ ಆರೆಗಳ ಸ್ವಾಗತ ವಸಂತ್ ಬುಕ್ಕ ವೇದಿಕೆ ಮಾತ ಗಣ್ಯರಿಗೆ ಗೋಣೇರ್ನ ಯಜಮಾನನಗಳಿಗೆ ಓಟಗಾರನಗಳಿಗೆ ಬುಕ್ಕ ಪತ್ರಿಕಾ ಮಾಧ್ಯಮದಗಳಿಗೆ ದೃಶ್ಯ ಮಾಧ್ಯಮದಗಳಿಗೆ ಆರೋಗ್ಯ ಇಲಾಖೆದಗಳಿಗೆ ಪೊಲೀಸ್ ಸಿಬ್ಬಂದಿಗಳಿಗೆ ಮಾತೆರೆಗ ಮುಲ್ಪದ ಸೇರ್ನಂಜನ ಕಂಬಳ ಅಭಿಮಾನಿಗಳಿಗೆ ಸ್ವಾಗತವನ್ನು ಬಯಸೊಂದು ಮಾತೆರೆಗಳ ಸ್ವಾಗತ ಮಂಡೊಂದು ಈ ಕಂಬಳಗೆ ಸಹಕಾರ ಮಲ್ತನ ಮಾತ ಊರ್ದ ಪರ ಊರ್ದ ಮಾನ್ಯರಿಗೆ ಬುಕ್ಕ ಎಂಕಲ ಕಂಬಳ ಸಮಿತಿದ ಪದಾಧಿಕಾರಿಗಳಿಗೆ ಕಂಬಳ ಸಮಿತಿಯ ಸದಸ್ಯರಿಗೆ ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದ ಏಪಲಾಯಿ ಪಡ ಪಂಡೊಂದು ಎನ್ನ ಸ್ವಾಗತ ಭಾಷಣ ಉಂಟಾವೆ ಬುಕ್ಕರಿ ಗೋನೇರ್ನ ಯಜಮಾನರಾಯನ ಕೊಳಚೂರು ಕೊಂಡೋಟು ಸುಕುಮಾರ್ ಸೇಟ್ರಿ ಹಿರಿಯರಿಲ್ಲ ಮಾರ್ಗದರ್ಶಕ ಎಲ್ಲ ಆಯ್ನ ಕೊಳಚೂರು ಕೊಂಡೋಟು ಸುಕುಮಾರ್ ಸೇಟ್ರಿಗಳ ಅಡ್ವೆ ನಂದಿಕೂರು ಕಂಬಳದ ಅಧ್ಯಕ್ಷರಾಯನ ಸುಕುಮಾರ್ ಶೆಟ್ಟಿಗೆ ನಮ್ಮ ಪುತ್ತೂರು ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪಂಡೊಂದುಲ್ಲೆ ಪ್ರತ್ಯಕ್ಷವಾದ ಈ ನಮ್ಮ ಪೂರ ಕೂಟಗೂ ಬತ್ತದ ಮಾತೆರೆಗಳ ಪತ್ರಿಕಾ ಮಾಧ್ಯಮದಕ್ಲಿಗೆ ದೃಶ್ಯ ಮಾಧ್ಯಮದಕ್ಲಿಗೆ ಮಾಧ್ಯಮ ಮಿತ್ರನಕ್ಲಿಗೆ ಮಾತೆರೆಗಳ ಕುಳರ ಸ್ವಾಗತ ಮಲ್ತೊಂದು ಬಾರಿ ಪೊರ್ಲುಡು ಸ್ವಾಗತ ಮಲ್ತನ ಚಂದ್ರ ಶೆಟ್ಟರಿಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು ಇತ್ತೆ ಪುತ್ತೂರ್ದ ಕೂಟೋಡು ನಮ್ಮ ಒಂಜಿ ಬೇತೆ ಒಂಜಿ ನಮನೆಡೆ ಬಂಡ ಪೊರ್ತುದ ಅರ್ಥಂ ತೆರಿಯೊಂದು ಐನಾತ ಬೇಗ ಮುಗಿಪೇರ ಪ್ರಯತ್ನ ಮಲ್ತೊಂದುಲ್ಲ ಸುರುಕಾದ ತೀರ್ಪುಗಾರರಿಗೆ ಒಂಜಿ ತೀರ್ಪು ಮಲ್ತದ ಕೋಡೆ ಬುಲ್ಪು ಪ್ರಾರಂಭ ಆಯ್ನ ಕೂಟ ಇದಮುಟ್ಟ ಬಾರಿ ಪೊರ್ಲುದ ತೀರ್ಪುಗಾರನ ಈ ಭಾಗಡು ಮಾತೆನ್ನ ಪರವಾದ ಎಡ್ತು ರಾಜೀವ ಶೆಟ್ರಿಗೆ ಅಂಚನೆ ಆ ಭಾಗಡು ಎರ್ಲು ಬುಡುಪನಲ್ಪ ಮಾತೆನ್ನ ಪರವಾದ ಅಪ್ಪು ಯಾನೆ ವೆಲೇರಿಯನ್ ದೇಶ ಅಲ್ಲಿಪದ ಮೇರೆಗೆ ಪುತ್ತೂರ್ದ ಕೂಟೋಡು ಸುರೂತ ತೀರ್ಪುಗಾರರಿಗೆ ಅಭಿನಂದನೆ ಮಲ್ಪೆರೊಂಡು ಅಕ್ಕಲು ಶಾಲ್ದ ಮಾಲಾದಿಯನ್ನು ಗೆತ್ತೊಂಡು ಅಧ್ಯಕ್ಷರೇನು ನಡಪಾದ ಕೊರಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ ರಾಜವಣ್ಣ ನಮ್ಮ ಒಂಚೂರು ಬೇಗ ಬೇಗ ಮುಗಿತಲ್ಲ ಅಲ್ಲಿ ಪದ ಅಪ್ಪಣ್ಣೆ ಬರೋಡಣ್ಣ ಮಾತಿರ್ಲ ನಂಗೆ ಗೊತ್ತುಂಡು ಬಾರಿ ಚೋಕಡು ತೀರ್ಪುಗಾರನಕ್ಲಿಗೆ ಅಭಿನಂದನೆ ಅಂಡು ಪುತ್ತೂರ್ದೊಂದು ಪ್ರಶಂಸಿಂಚಿನ ಪಂಡ ಪುತ್ತೂರ್ದ ಗೇಟ್ ಆ ಗೇಟ್ ತಲ್ಪ ಇನ್ನೊಂಚೂರು ದಾದನ ಬಾರಿ ಗೇಟ್ ಅನ್ನು ಪಂಡ ಬಾರಿ ಗಟ್ಟಿ ಪುತ್ತೂರ್ದ ಈ ಗೇಟದ ನಿರ್ವಹಣೆ ಮಲ್ಪುನಕ್ಲು ನಮ್ಮ ಪುತ್ತೂರ್ದಕ್ಲಿ ನಮ್ಮ ಈ ಕಂಬಳಡು 21 ವರ್ಷಲ ಈ ವರ್ಷ 30ನೇ ವರ್ಷಲ ಮಲ್ತು ಇತ್ತನಕ್ಲು ಮೊಕ್ಕಲೇ ಮಾನ್ಯ ಅವರ ತಾಟಿ ಬಟ್ಟುಡನ್ನ ಮಾನ್ಯ ಸುದರ್ಶನ್ ನಾಯ್ಕ್ ಕಂಪ ಬುಕ್ಕ ಸ್ನೇಹಿತ ಬಳಗದಕ್ಕಲು ಅವರ ಮಾತೆಲ್ಲವರ ಎದುರು ಬರೋಡು ಸುಧಣ್ಣ ಮಾತೆಲ್ಲ ಪುಲೆ ಆ ಗೇಟ್ ದಲ್ಪ ಇತ್ತನಕ್ಕಲು ಪ್ರೇಮಾನಂದ ನಾಯ್ಕರಾದಪ್ಪು ಸಚಿನ್ ಸರೋಳಿ ಆದಪ್ಪು ಯತೀಶ್ ಶೆಟ್ಟಿ ಕೋಡಿಂಬಾಡಿ ನಮ್ಮ ನವೀನ್ ಚಂದ್ರ ನಾಯ್ಕರು ಶಾಲ್ ಕುರ್ಲೆ ಮಾತು ಶಾಲೆ ಕುರ್ಲೆ ಧೀರಜ್ ಕೊಡಿಪಾಡಿ ಅಣ್ಣ ಲೆಪ್ಪೆಲೆಜಿ ನಿಕ್ಲೆ ಗೊತ್ತುಂಡವರ ಬತ್ತ ಮಾತೆಲ್ಲವರ ಏನೆಲ್ಲ ಬುಡ್ತುಂಡಾರವಲ್ಲಿ
ಸುದರ್ಶನ್ ನಾಯ್ಕ ಲೆಪ್ಪರು ರಾಜೇಶ್ ನಾಯ್ಕ ಬತ್ತೆ ಇರತ್ತ ರಾಜೇಶ್ ನಾಯ್ಕ ಎಲ್ಲ ಬುಕ್ಕ ಸುದರ್ಶನ್ ನಾಯ್ಕರನ್ನ ಸುಪುತ್ರರು ಜತೀನ್ ನಾಯ್ಕರು ಕಂಪ ದಿನೇಶ್ ಶೆಟ್ಟಿ ಕೋಡಿಯಾಡಿ ಅವರ ಬಾರಿ ಒಟ್ಟಿಗೆ ಉಂಟುದು ಒಂದು ಫೋಟೋ ತೆಪ್ಪರ ಉಂಟು ದಯಬಂಡ ಮಕ್ಕಳಿಗೆ ಒಂಜಿ ಬರೀ ಅರ್ಥಪೂರ್ಣವಾದ ನಮ್ಮ ಗುರುತಿಸೋ ನಮ್ಮ ಧರ್ಮ ಅಧ್ಯಕ್ಷರೊಟ್ಟಿಗೆ ಫೋಟೋ ತೊಂದುಳ್ಳೇರು ಅಂಚನೆ ನನ್ನ ಸ್ವಾಗತ ಭಾಷಣ ಮಲ್ಪನಾಗ ನಮ್ಮ ಎಂಕಲ ಪುತ್ತೂರು ಕೋಟಿ ಚೆನ್ನೈ ಕಮಲ ಸಮಿತಿದ ಕೋಶಾಧಿಕಾರಿಲಾಯ್ನ ಪಂಜಿಗುಟ್ಟೆ ಈಶ್ವರ ಭಟ್ರು ಏಪ ಕೋಶಾಧಿಕಾರಿಯಾಯರ ಐಡ್ದುಕ್ಕ ಎಂಕಲ್ನ ಮಾಂತ ಸಮಿತಿಯಾಗಲೇ ಬಾರಿ ಖುಷಿ ದಯವಂಡ ಈಶ್ವರ ಭಟ್ರು ದಾದಾಲ್ನ ಒಂಜಿ ವ್ಯವಸ್ಥೆ ಮಲ್ತೊಂದು ಪೇರುಬುಕ್ಕ ನಮ್ಮ ಕಮಲ ಸಮಿತಿಗೆ ಬಾರಿ ಮಲ್ಲ ಒಂಜಿ ಆರ್ನ ಸಹಕಾರ ಕೊಡ್ತೇರು ಆರೆಗೆ ಕಮಲ ಸಮಿತ ಪರವಾದ ಹಾರ್ದಿಕವಾದ ಸ್ವಾಗತ ಬಯಸೊಂದುಲೆ ಬುಕ್ಕೊಂಜಿ ನಮ್ಮ ಭಾರಿ ಆತ್ಮೀಯರಾಯನ ಯಂಗ್ ಬ್ರಿಗೇಡ್ದ ರಂಜಿತ್ ಮಂಗೇರ್ ನಾವು ಭಾರಿ ಸಹಕಾರ ಕೊಡ್ತೇರು ಆರೆಗಳ ಕಮಲ ಸಮಿತ ಪರವಾದ ಹಾರ್ದಿಕವಾದ ಸ್ವಾಗತ ಬಂದೊಂದುಲೆ ಬುಕ್ಕೊರಿ ನಮ್ಮ ಕಮಲ ಸಮಿತಿದ ಅಭಿಷೇಕ್ ಬೆಳ್ಳಿಪಾಡಿ ಆರೆಗಳ ಸ್ವಾಗತ ಸರಿ ಸರಿ ಒಂಚೂರು ಬಾರಿ ಮನಸ್ಸೊಲಾಯ್ದ ಪ್ರೀತಿನ ಅರಳಿಸವನೆ ನುಡಿತ ಮೂಲಕ ಮಾತಿನ ಸ್ವಾಗತ ಮಲ್ತೊಂಡಿರು ಕುಡರ ಚಂದ್ರಸಣ್ಣೆ ಇತ್ತೆ ಆರ್.ಕೆ. ಭಟ್ರು ಅರೆಗಳ ಒಂಜಿ ಅಭಿನಂದನೆ ಮಲ್ಪಣಾರ ಆ ಕೆಲಸ ಕಾರ್ಯನು ನಮ್ಮ ಈ ಮಿತ್ತ ಚಾವಡಿ ಗುರುತಿಸೋ ನಮ್ಮ ಧರ್ಮ ಈ ಧರ್ಮ ನಮ್ಮ ತೆರೆಯೊಂದು ಧರ್ಮದ ಮರ್ಮ ನಮ್ಮ ತೆರೆಯೊಂದು ಚಂದ್ರಸಣ್ಣೆ ಆರ್.ಕೆ. ಭಟ್ರಿಗೆ ಒಂಜಿ ಶಾಲ್ ಪಾರ್ದಲ್ಲಿ ಅರೇನು ಭಾರಿ ಸಂತೋಷಡಿ ಸಂದರ್ಭಡು ನೆನವರಿಕೆ ಪ್ರೀತಿದ ಅಭಿಮಾನದ ಚಪ್ಪಾಳೆದ ಮೂಲಕ ಆನ ಕೆಲಸ ಕಾರ್ಯಕ್ಕೆ ನಮ್ಮ ಶ್ಲಾಘನೆ ಮಲ್ತೊಂದುಲ್ಲ ಅಂಚನೆ GS ಬ್ಯಾಂಡ್ದ ಗಂಗಾಧರ್ ಸರಿ ಆರೋಗ್ಯ ಇಲಾಖೆ ದಕ್ಕಲು ನಮ್ಮ ಆರೋಗ್ಯ ಇಲಾಖೆ ದಕ್ಕಲು ಒಂಜಿ ಭಾರಿ ಶೋಕದ ನಿರ್ವಹಣೆ ಮಲ್ತಾರೆ ಒಂಜಿ 2-3 ಜನಕ್ಕೆ ಒಂಜಿ ಎಲ್ಲೆಲ್ಲೆ ತಾಗನಗಳ ಮೂಲ ಇತ್ತಿನದವರ ಅದೃಷ್ಟ ನಿನ್ನೆ ಒಂದು ಪ್ರತಿ ವರ್ಷ ಉಪ್ಪುನಕ್ಕಲು ಪುತ್ತೂರದ ಆರೋಗ್ಯ ಇಲಾಖೆ ದಕ್ಕಲು ಆರೋಗ್ಯಾಧಿಕಾರಿಗಳೇನ ಅಂಚೆ ಆರೋಗ್ಯ ಇಲಾಖೆ ಸಂದರ್ಭಡು ಅಕಲ ಸೇವೆಯನ್ನು ಸ್ಮರಣೀಯರ ಪಂಪಣೆಯನ್ನು ನಮ್ಮ ಸಂದರ್ಭಡು ಸ್ಮರಣೆ ಮಲ್ತೊಂದಲ್ಲ ಇರಾಳ ಒಡ್ತಿ ಪ್ರಮುಖರು ಬತ್ತದ ಇನ್ನು ಶಾಲದ ಮಾನದಿಗೆ ತೊಂಡು ಬುಕ್ಕ ಇಂಕ್ಲು ಮಲ್ತೊನ್ನುವ ಪೊರ್ತದ ಅರ್ಥ ತೆರೆಯೊಂದು ಒರಿಯರಿ ಬತ್ತದ ಆರೋಗ್ಯ ಇಲಾಖೆ ಮಾತೆರ ಪರವಾದ ಒಂದು ಶಾಲದ ಮಾನದಿಗೆ ನೆಂಬಾಕ್ಷರೆ ಮೂಲ ಪಂಪಿನ ಒಂಚೂರು ಕೇಳಿ ನೋಡು ಕೊಡ್ಲೆ ಅಂಚನೆ ವಿಭಾಗ ನಿರ್ವಹಣೆ ಮಲ್ತನ ಶ್ರೀಯುತ ಸದಾಶಿವ ಸಾಮಾನಿ ಬೊಕ್ಕ ಪದ್ಮನಾಭ ಪಕ್ಕಲ ಕುಂಡಾಪು ಮುಗುಲ್ಲ ಮಿತ್ತ ಚಾವಡಿ ಬರೋಡು ವಿಭಾಗ ನಿರ್ವಹಣೆ ಮಲ್ತನಕಲೆ ಅಂಚ ನೀರದ ನಿರ್ವಹಣೆ ಮಲ್ತನಕಲೆ ದಯವಂಡ ವಿಶೇಷವಾದ ನಿನ್ನೆ ಗುರುತಿಸೋಂದಿಲ್ಲ ಸುದೇಶ್ ನಾಯ್ಕ ಅಂಚನೆ ಶಶಿಧರ ನೆಲ್ಲಿಕಟ್ಟೆ ಮುಗಲ ಮಿತ್ತ ಚಾವಡಿ ಬರೋಡು ಇಂಕಲ ಶಾಲದ ಮಾನಾದಿಗೇನೆ ಪಡೆವ ನೋಡು ನಾವು ಮಲ್ಪುಣ್ಣಲ್ಲ ನಿಖಲ ವಿಶೇಷವಾಯಿನ ಆ ಕರ್ತವ್ಯದ ಮರ್ಮನ್ನು ಇಂಕಲ ತೆರೆಯೋದು ನಿಖಲಿಗೆ ಶಾಲದ ಮಾನಾದಿಗೆ ಮಲ್ತೊಂದಿಲ್ಲ ಅಂಚನೆ ಪ್ರಚಾರವು ಟ್ಯಾಂಕರ್ಡ್ ನೀರು ಪಾಡಿನ ವ್ಯವಸ್ಥೆ ಮಲ್ತನ ಲೋಕೇಶ್ವರಿ ಆರ್ಲ ಮಿತ್ತ ಚಾವಡಿಗೆ ಬರೋಡು ಪ್ರಚಾರದ ವ್ಯವಸ್ಥೆನ ಮಲ್ತನ ಶ್ರೀಯುತ ನೇಮಾಕ್ಷ ಸುವರ್ಣ ಬಾರಿ ದಿನೊಟ್ಟು ಈಗ ಕುಶಲ ಪಾತ್ರೆನಲ್ಲ ಬಾರಿ ಸಂತೋಷಡು ಕಂಬಳದ ಪ್ರಚಾರ ನಿರ್ವಹಣೆ ಮಲ್ತನಾರು ನೇಮಾಕ್ಷ ಸುವರ್ಣರಿಗೆ
ಮಹಾರಾಜಿಗೆ ಕೈ ಬೀವುದ ರತ್ನಾಕರ್ ಲೇಸರ್ ಫಿನಿಶಿಂಗ್ ವ್ಯವಸ್ಥೆಗೆ ನಂಗೆ ಭಾರಿ ಪೂರಕವಾದ ಸ್ಪಂದಿಸೈನ ಕೈ ಬೀವುದ ರತ್ನಾಕರ್ ಮಿತ್ತ ಚಾವಡಿ ಬರ್ತದೆ ಎಂಗಿದ ಸಾಲದ ಮಾನಾದಿಗೆನೆ ಪಡೆಯುವ ನೋಡು ರತ್ನಾಕರ್ರೆ ಈನ ಸೇವೆ ಪ್ರಶಂಸ್ಯವಾಯಿ ನಾವು ಅಂಚನೆ ಗರ್ನಲ್ ಸಾಹೇಬರ್ ಲೆಪ್ಪುನ ನಮ್ಮ ಧರ್ಮ ನಮ್ಮ ವಾಲಂಟಿಯರ್ ಸೆಟ್ರ್ ಮಾತೆರೆಗಳ ಸ್ವಯಂ ಸೇವಕರಿಗೆ ಪಾಲ್ತಾರದ ಸೆಟ್ರ್ ಚಂದ್ರಶೇಖರ್ ಸೆಟ್ರ್ ಮಿತ್ತು ಚಾವಡಿ ಬರೋಡು ಮೇರ ಆದರ್ಶಪ್ರಾಯವಾದ ಸ್ವಯಂ ಸೇವಕರ ಒಂಜಿ ಪೀಚಿನ ಪುಟ್ಟಾಯಿನಾರು ಮಿತ್ತು ಚಾವಡಿ ಮತ್ತು ಶಾಲದ ಮಾನಾದಿಗೆ ಗೆತ್ತೋಡು ಅಂಚನೆ ನಮ್ಮ ಕುಡ್ಲದ ಪರವಾದ ಒರಿ ಬರೋಡು ಮಿತ್ತ ಚಾವಡಿಗೆ ನಮ್ಮ ಕುಡ್ಲ ಮಾಧ್ಯಮ ದಕ್ಕಲು ನಿಖರ ಮಾಧ್ಯಮ ದಕ್ಕಲು ಸುದ್ದಿ ಮಾಧ್ಯಮ ದಕ್ಕಲು ಅಂಚನೆ ಉಮಾಶಂಕರ್ ಮಿತ್ತು ಚಾವಡಿ ಬರ್ತದ ನಮ್ಮ ಮೊಕ್ಕೆದ ಶಾಲ್ದ ಮಾನಾದಿಗೆ ಪಡೆಯುವ ನೋಡು ಜೀತು ಸ್ಟುಡಿಯೋದ ಒಂದು ಫೋಟೋಗ್ರಾಫರ್ ಬರ್ತದೆ ಮಿತ್ತ ಚಾವಡಿ ಬರ್ತದೆ ಶಾಲ್ದ ಮಾನಾದಿಗೆ ಪಡೆಯುವ ನೋಡು ದಯಮಲ್ತದ ಇರಲಿನ ಯಜಮಾನಿರ ನಕಲ ಸವೆಲಿಕೇನೊಂದು ನಮ್ಮ ಕುಡ್ಲ ನಿಖರ ನ್ಯೂಸ್ ಅಂಚನೆ ಸುದ್ದಿ ಒಂದು ಮಾಧ್ಯಮ ಎಂತ ಕೆಲಸ ಕಾರ್ಯ ಮಾಡ್ತಾನೆ ಇತ್ತೆ ಮಂಜೇಟಿ ನಿವಾರಣೆ ವಿಕ್ರಮ್ ಮಂಜೊಟ್ಟು ನಿರ್ವಹಣದ ವಿಕ್ರಮ್ ಶೆಟ್ರೆ ಅದೇ ಮಾತು ಸುಮಾರು ಜನ ಒಳ್ಳೆ ರೈತ ಪರವಾದ ವಿಕ್ರಮ್ ಶೆಟ್ರೆ ಮಿತ್ತ ಚಾವಡಿ ಬರ್ತದೆ ಸಾಲದ ಮಾನದಿಗೆ ಪಡೆಯೋಡು ಇತೆ ಚೂರು ಸಮಯದ ಬರೀ ಪೊರ್ತಾತದೆ ಶ್ರೀಯುತ ಉಮೇಶ್ ಕರ್ಕೇರ ಪುತ್ತೂರು ಆರ್ಲ ಬರೋಡಿಗೆ ಮಿತ್ತು ಚಾವಡಿಗೆ ಅವ್ರು ಬಾರಿ ಕೆಲಸ ಮಲ್ದೇರಿ ನನ್ನ ಬುಕ್ಕ ಪನ್ಕ ದಯಮಲ್ತದೆ ಎರಡು ಯಜಮಾನ್ರನಕ್ಕೆಲ್ಲ ಕ್ಷಮೆನಿಕೆ ಏನೊಂದಿಲ್ಲ ಪೊಡ್ತಾತಂದು ಅಕ್ಲಿ ನನ್ನ ಪೋದ ಆತು ಕೆಲಸಲು ಉಂಡು ಇಂಕ್ಲಿ ಗೊತ್ತುಂಡು ನನ್ನ ಮಾತರೆಗಳ ಒಂದು ಶಾಲು ಪಾರ್ದು ನಮ್ಮ ಎಣ್ಣೆ ಉಣ್ಗ ಏರು ಒಂಜಿ ಕಮ್ಮಿ ಏರು ಮಿತ್ತ ನೆಂತೊನ್ನ ಬೊಡ್ಚಿ ಚೆನ್ನ ನಿತ್ಯ ಬಹುಮಾನ ವಿತರಣೆದ ಕಾರ್ಯಕ್ರಮ ನಮ್ಮ ಎರಡನೇ ಜಮಾನಕಲೆ ಜಾತ ಜನ ಭಾಗವಹಿಸೋದಿತ್ತಲ್ಲ ನಂಗೆ ಮಾತಾಡಲ್ಲ ಗೊತ್ತುಂಡು ಬಹುಮಾನ ಪಡೆಪನೆ ಒಂಜಿ ಪ್ರಥಮ ಒಂಜಿ ದ್ವಿತೀಯ ವಿಭಾಗಲೇಡು ಈ ಆಜ್ ವಿಭಾಗದ ಬಹುಮಾನ ಪಡೆಯನಕಲ್ ನಮ್ಮ ಒಟ್ಟಿಗೆ ಉಳ್ಳ ನಮ್ಮ ಈ ಬಹುಮಾನದ ಘೋಷಣೆ ಮಲ್ಪಡು ಬಣ್ಣದ ಎಂಕಲ ಮೋಕೆದ ಎತ್ತು ರಾಜೀವ್ ಶೆಟ್ಟಿ ಪ್ರಾಸ್ತಾವಿಕ ದೊಡ್ಡ ಪಾತೆರೊಂದು ಈ ಬಹುಮಾನದ ಘೋಷಣೆ ಮಲ್ಪಡು ಈ ಬಹುಮಾನ ಕೊರ್ಪಣೆನ ಎಂಕಲ ಅಧ್ಯಕ್ಷರೇ ಕುಳ್ಳಾದ ಏನ ಮಾತ ಬಿನ್ನೆರಲಿ ತೊಂದು ಮಲ್ಪೋಡು ಬಂದು ಅಧ್ಯಕ್ಷರ ಕೆನೊಂದು ಇತ್ತೆ ವೇದಿಕೆ ಎಂಕಲ ಮೋಕೆದ ಎಡ್ತೂರು ರಾಜೀವ್ ಶೆಟ್ಟಿಗೆ ವೇದಿಕೆ ಇಡ್ಪುನ ಮಾತ ಗಣ್ಯರೇ ಪ್ರಸ್ತಾವನದ ಪಾತೆರ ಮತ ಪಾತೆರನಾಥ್ ಪೊರ್ತತ್ತು ಒಂದು ಬೋರ್ತನಾಥ್ ಪಾತೆರದ ಅಂಡ ಒಂಜಿ ಸಂಗತಿ ಉಲ್ಲೇಖ ಮಲ್ಪಡೋದ ಕೆಂಡ ಪುತ್ತೂರದ ಕಂಬಳ 30 ವರ್ಷದ ಕಂಬಳ ಯಾನೆ ಯಾಕಂಡ ಅಲ್ತ ಮೈಕಿಡ್ಲ ಪಂಡೆ ಅಡುವೆ ನಂದಿ ಕೂರದ ಕಂಬಳಲ್ಲ 30 ವರ್ಷದ ಕಂಬಳ ಒಂಜೇ ಪ್ರಾಯದ ಜೋಕುಲು ಅಡುವೆ ಕಂಬಳ ಒಂಜಿ ಪೊಸತನಗೂ ಸಾಕ್ಷಿ ಅಂಡ ಪುತ್ತೂರದ ಕಂಬಳ ಒಂಜಿ ಹಿರಿತನಗೂ ಸಾಕ್ಷಿ ಆತಿನಂಚಿನ ಕಂಬಳ ಬಹುಶಃ ಈತ್ ಜನ ಮಂದೆ ಒಂಜಿ ಬಹುಮಾನ ವಿತರಣೆ ಪಾಲ್ಪಡೆಯವನಂಚಿತ್ತನ ಒಂಜಿ ಕಂಬಳ ಯಾನೆ ಯಾಕಡ್ಲ ಪಂಟೆ ಕೊಡೋರ ನಿಖಲ್ನ ಗಮನವು ಕಾಣ ಒಂದುಲ್ಲೆ ಅಡುವೆ ನಂದಿ ಕೂರದ ಕಂಬಳ ಮೂಜಿ ಕರೆಟ್ ಕರೆ ಮಲ್ತದ ಆವೊಂದಿಪ್ಪನ ಕಂಬಳ 30 ವರ್ಷೋಡು ಇನಿ ಪುತ್ತೂರದ ಕಂಬಳ ರಡ್ಡ್ ಕರೆ ಆದ ನಿರ್ಮಾಣ ಒಂದು ಇತದ ಈ ಕಂಬಳ ಅಪ್ಪನ ಕಂಬಳ ಅಂಚಾದು ಅಡೆಗಲ ಇಡೆಗಲ ಸಾಮ್ಯತೆ ಉಂಡು 30 ವರ್ಷ ಅಲ್ತಲಾಂಡ್ ಮುಲ್ತಲಾಂಡ್ ಪಂಪನೆ ತಂಜು ಕುಶಿತ ಒಟ್ಟುಗು ಬಾರಿ ಆತು ಪಾತೆರ್ರೆಗೆ ಇಜ್ಜಿ ಜೊತೆಟ್ ಕಟ್ಪಾಡಿ ಕಂಬಳದ ವ್ಯವಸ್ಥಾಪಕರು ಬಹುಮಾನ ಪಡೆಯೊಂದಿರ ಇರಲಿನ ಯಜಮಾನರಾದ ಅಂಡ ಕಟ್ಪಾಡಿ ಕಂಬಳದ ವ್ಯವಸ್ಥಾಪಕರು ಜೊತೆ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಲಾದ ಪುನಃ ಯರ್ಮಾಲ್ ರೋಹಿತ್ ಹೆಗ್ಡೆ ಈ ಸಂದರ್ಭಡು ಹಾರ್ದಿಕವಾದ ಸ್ವಾಗತ ಮಲ್ತಂದುಲ್ಲ ಬಾರಿ ಹೆಚ್ಚಿಗೆ ಪಾತೆರದಿನ ಮಾತಾತಂಡು ಎಂಕಲ್ನ ಅಣ್ಣೆ ಸುಕುಮಾರ್ ಶೆಟ್ರು ಈತ ಪೊರ್ತು ಕುಲ್ದೇರನ್ನು ಪಂಡ ಅವು ವಿಶೇಷ ಎನ್ನೊಂದು ಬಹುಮಾನ ವಿತರಣದ ಕಾರ್ಯಕ್ರಮ ದುಂಪು ಒಂದುಲ್ಲ ನೂತ ಅಜಿಪತ್ತ ಮೂಜ್ ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದ ಕಂಬಳ ಬೇಗ ಆವಡೊಂದು ಪಂಪನ ದೃಶ್ಯ ಅಡುವೆ ನಂದಿ ಕೂಡ ಹೊಸ ಪ್ರಯೋಗ ಮಲ್ತ ಅವು ಎಂಜನ ಇಂಗ್ಲೀಷ್ ಪಂಪಂಡ ವರ್ಕೌಟ್ ಆಯ್ಜಿ ಹಿಡಿದ ಪಕ್ಕ ಮುರಾಣಿ ಕುಡ್ಲದ ಕಂಬಳ ಮಲ್ತ ಕಂಬಳ ಬೇಗ ಮಲ್ಪೆರೆಗೆ ಆಯ್ಜಿ ಇನಿ
ಪಿರಾಕದ ಸುದ್ದಿಗೆ ಬತ್ತ ನನ್ನಲ್ಲ ಒಂಚೂರು ಸುಧಾರಣೆ ಅದು ತಾನೆಲ್ಲ ಕಂಬಳ ಬೇಗ ಹಾಪುಡ ಅಂತ ಪಂದು ಐಟ್ಲ ಪ್ರಾಮುಖ್ಯವಾದ ಮಲ್ಲ ಇರ್ದನಕಲ್ಲೊಂಜಿ ವಿಶೇಷವಾಯಿನ ಮನವಿ ಇತ್ತಿನದು ಅದಕ್ಕೆ ಎಂಡ ಜತ್ತಿನ ಇರುನೂರ ಬುಡುಪುನ ಇರುನು ಗಿಡಪನ ಸಂದರ್ಭ ಅನುಕೂಲ ಆಪುಂಡು ಚಾನ್ಸ್ ಗಿಡನಾಗ ಇರ್ಲಿನ ಟೈಮಿಂಗ್ ಮತ್ತು ಸರಿ ಆಪುಂಡು ಪಂಪನೊಂಜಿ ಮನವಿ ಇತ್ತಿಂಡು ಪುತ್ತೂರದ ಕಂಬಳಡ ಇನ್ನು ಮಾತೆಲ್ಲ ಸಹಕಾರ ಕೊರಪೇರು ಪಂಪನ ದೃಷ್ಟಿ ಐನೇ ಮಲ್ತ ಏರ್ಲ ತಡಮಲ್ತಿರಂದು ಯಾನ ಆರೋಪ ಮಲ್ತೊಂದಿಜ್ಜಿ ಅಂಡ ಈಗ 123 ಜೊತೆ ಇರ್ಲಿನ 11 ರಾತ್ರಿ 10 ಗಂಟೆ ಮುಟ್ಟ ಕಂಬಳ ಮಲ್ಪನೋ ಏತು ಮಾತ್ರಗಳು ಸರಿಯಾತು ಪಂಪನ ಸಂದೇಶನು ಮಾತ ಇರ್ಲಿನಕ್ಲಿಗಿಲ್ಲ ಪಣೊಂದು ಏರ್ಲ ತಡಮಲ್ತರಂದು ಆರೋಪ ಎನ್ನಾತ್ತು ಅಂಡ ಏರ್ಲು ಕರೆಗೆ ಜಪ್ಪನ ಕೊಂಚ ಪೊರ್ಲುಗು ಜತ್ತರಡ ಕರೆಗೆ ಬರ್ಪನೇನು ಪೊರ್ಲು ಬತ್ತರಡ 24 ಗಂಟೆ ಕಂಬಳ ಮುಗಿಯುಂಡು ಕಂಬಳ ಲೇಟ್ ಆವಡೊಂದು ಏರೆಗಳ ಇಜ್ಜಿ ಪಾಪ ಪೂರ ಎಂಕಲ್ನ ಸುಕುಮಾರ್ ಶೆಟ್ರು ಪಂಡ್ರೆ ಉಂಡು ಎಂಕಲಿಗೆ ಮಾತ ಪತ್ತನ ಮರಲು ಉಂಡು ಸಂತೆಗೆ ಪೋಯ್ಲಾಗ ಇತ್ತಿನಡೆ ಮಾತ ಪೋಪ ಇಜ್ಜಾಂದನ ಆರೋಗ್ಯ ಸಮಸ್ಯೆಯಲ್ಲಿ ಮಾತ ಉಂಡು ಅಂಡ ಕಂಬಳಂದು ಪಂಪು ನಾವು ಬುಟ್ರೆ ಕೇಂಜಿನ ಪಂಪು ಒಂದು ಪಾತೆರ ಪಂಪೇರು ಇಂದು ಈ ಸಮಸ್ಯೆ ಮಾತೆರೆಗಳ ಬರ್ರೆ ಬಲ್ಲಿ ಕಂಬಳ 24 ಗಂಟೆ ಮುಗಿಪೆರ ಪ್ರಯತ್ನ ಬರೋಡು ಪಂಪನ ಪಾತೆರನ್ನು ಈ ಮಾಲಿಂಗೇಶ್ವರ ದೇವರನ್ನ ಎದುರುಡು ಪನೊಂದು ಮಾತ ಇರ್ಲಿನ ಭಾಗವಹಿಸೋದನ್ನ 123 ಜೊತೆ ಇರ್ಲಿನ ಯಜಮಾನರನಗಲಿಗೆಲ್ಲ ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದಿಯಾದ ಮಾತೆರನ್ನ ಪರವಾದ ಅಭಿನಂದನೆ ಪಣೊಂದು ಬಹುಮಾನ ವಿತರಣದ ಕಾರ್ಯಕ್ರಮ ತುಂಬು ಹೊಂದಿಲ್ಲ ಕಣಪಲಾದಿ ಭಾಗಡು 4 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡೆದ ನಿಶಾನಿಗೆ ಏರ್ಲ ನೀರು ಪಾಡ್ಜಿಯರು ಈ ವರ್ಷದ ಈತ ಕಂಬಳ ನಿಶಾನಿಗೆ ಏರ್ಲ ನೀರು ಪಾಡ್ಜಿಯರು ಕಂಬಳ ಸಮಿತಿ ಮಲ್ತನ ತೀರ್ಮಾನ ಪ್ರಕಾರ ನೀರು ತೂದು ಬಹುಮಾನ ಕೊರ್ಪಣಿತ ಪ್ರಕಾರ ಕಣಪಲಾದಿ ಭಾಗದ 1ನೇ ಬಹುಮಾನ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ ಎರ್ಲೆಗೆ ಎರ್ಲಿನ ಗಿಡನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರು ಈಪದೆಟ್ಟು ಯಜಮಾನ್ರು ಎಡತ್ತ ಮೇಟು ಪಾರುನಾರ್ ಒಂಜಿ ಪವನು ಕಣಪಲಾದಿ ವಿಭಾಗದ 2ನೇ ಬಹುಮಾನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ್ ಎರ್ಲೆಗೆ ಅರ್ಧ ಪವನ್ ಎರ್ಲನ ಗಿಡನಾರು ಮಂದಾರ್ತಿ ಶೀರೋರು ಮುದ್ದುಮನೆ ಗೋಪಾಲ್ ನಾಯ್ಕರು ಬಲ್ಲದ ಮಲ್ಲ ವಿಭಾಗಗಳು 18 ಜೊತೆ ಇರಲು ಕೂಟೋಡು ಭಾಗವಹಿಸಾದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗೆ ಎರ್ಲಿನ ಗಿಡ ಏನಾರು ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರ್ ರಡ್ ಪವನ್ और ट्रॉफी क्षितिज गावा
ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ದಲ್ಲಿಗೆ ಎರಡನೇ ಗಿಡ ಏನಾರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರ್ ಒಂಜಿ ಪವನ್. ಅವು ಕ್ಷಿತಿಜ್ ಗುರ್ಲೆ ಬಲ್ಲದ ಎಲ್ಲಿ ವಿಭಾಗಗಳು ಇರುವ ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸಿದ ಬಲ್ಲದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ನಿಟ್ಟಪುರಪಾಡಿ ಸುರೇಶ್ ಕೋಟ್ಯಾಂಡ್ರರ್ಲಿಗೆ ಎರಡನೇ ಗಿಡ ಏನಾರು ಮಿಜಾರು ಶತಪುರ ಶ್ರೀನಿವಾಸ ಗೌಡರು. ಒಂಜಿ ಪವನ್ ಬಲ್ಲದಲ್ಲಿ ವಿಭಾಗದ 2ನೇ ಬಹುಮಾನ ನೂಜಿಪಾಡಿ ಅಂಬರನ್ ನಿಲಯ ಪ್ರಣಾಮ್ ಕುಮಾರ್ ಎರಡನೇ ಗಿಡ ಏನಾರು ಹೊಕ್ಕಾಡಿಗೆ ಉಳಿ ಹಾಕೇರಿ ಸುರೇಶ್ ಎಂ ಶೆಟ್ರೆ ಅರ್ಧ ಪವನ್. ವಿಶೇಷವಾದ ಪುತ್ತೂರದ ಕಂಬಳಡು ಎರಡನೇ ಗಿಡವನ್ನು ಹಾಕಲಿಲ್ಲ ಒಂದು ವಿಶೇಷವಾದ ಗೌರವ ಒಂದು ಗೌರವ ಸಂಭಾವನೆ ಕೊರ್ಪಣಂಚಿತನ ಕಾರ್ಯಕ್ರಮ ಪುತ್ತೂರದ ಕಂಬಳ ನಿರಂತರವಾದ ನಡತೊಂದು ಬೈದರು. ಅಡ್ಡಪಲಾಯಿ ವಿಭಾಗಗಳು 7 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ ಅಡ್ಡಪಲಾಯಿ ವಿಭಾಗದ 1ನೇ ಬಹುಮಾನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 2ನೇ ನಂಬರ್ದಲ್ಲಿಗೆ ಒಂಜಿ ಪವನ್. ಎರಡನೇ ಗಿಡ ಏನಾರು ಬೈಂದೂರು ಮಹೇಶ್ ಪೂಜಾರ್. ಏತು ಪುರ್ಲುದ ಟ್ರೋಫಿ ರಜಾಕೆ ರೆಗನಿಕುಲರ ಚಪ್ಪಾಳೆ ಕೊರಡು ಈತು ಸೋಕದ ಒಂದು ಟ್ರೋಫಿನ ಇಲ್ಲಡೆ ನೆನಪುಗೂ ದೀವನ್ ಮಂಚಿತನ ಈ ಸಂಗತಿಯು ಅಡ್ಡಪಲಾಯಿ ವಿಭಾಗದ 2ನೇ ಬಹುಮಾನ ನಾರಾವಿ ಯುವರಾಜ್ ಜೈನರಿಗೆ ಅರ್ಧ ಪವನ್. ಎರಡನೇ ಗಿಡ ಏನಾರು ಭಟ್ಕಳ ಹರೀಶ್.
ನಾಯರ್ದ ಮಲ್ಲ ವಿಭಾಗಗಳು 32 ಜೊತೆಯಲ್ಲಿ ಕೂಟೋಡು ಪಾಲು ಪಡೆದ ನಾಯರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಮೊಗರುಗುತ್ತು ಋಷಿ ರಿಯಾನ್ ಶೆಟ್ರು 2ನೇ ನಂಬರ್ದಲ್ಲಿಗೆ ರಡ್ಡು ಪವನ್ ಎದಲ್ಗಿಡೇನಾರು ನಕರೆ ಪವನ್ ಮಡಿವಾಳ್ರು. ನಾಯರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಪುತ್ತೂರು ಸರೋವರ ಅವೀಶ್ ಹರೀಶ್ ಶಾಂತಿರ್ಲಿಗೆ ಒಂಜಿಪ್ಪವನ ಎರಲನಗಿಡೇನಾರು ಬೈಂದೂರು ವಿವೇಕ್ ಪೂಜಾರ್. ನಾಯರ್ದ ಎಲ್ಲಿ ವಿಭಾಗಗಳು 82 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ ನಾಯರ್ದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ಬೆಳ್ಳಾರೆ ಕುಂಟುಪುಳಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ರು 1ನೇ ನಂಬರ್ದಲ್ಲಿ ಒಂದಿಪ್ಪವನು ಎರಲನಗಿಡೇನಾರು ಬಾದಾಡಿ ನತೇಶ್. ಇವತ್ತು ರಾಜೀವ್ ಶೆಟ್ರು ಈ ಬಹುಮಾನ ಕೊಡ್ಪೇರಿಂಗಿಲ್ಲ ಪ್ರಧಾನ ತೀರ್ಪುಗಾರರು. ಬೆಳ್ಳಾರೆ ಕುಂಟುಪುಣಿ ಗೊತ್ತು ಪ್ರಮೋದ್ ಶೆಟ್ರು 1ನೇ ನಂಬರ್ದಲ್ಲಿ ಹಾರಾಡಿ ನತೇಶರು 7 இடத்தினாரு. ನಾವೆಲ್ದಲ್ಲಿ ವಿಭಾಗದ 82 ಜೊತೆಯಲ್ಲೂ ಕೂಟಲು ಭಾಗವಹಿಸದಿತ್ತ ನಾವೆಲ್ದ ಎಲ್ಲಿ ವಿಭಾಗದ 2ನೇ ಬಹುಮಾನ ಪುತ್ತೂರು ಸರ್ವೆ ಬೊಟ್ಯಾಡಿ ಕಿಶೋರ್ ಭಂಡಾರ್ಲೆಗೆ ಪಾರ್ನಾರು ಕಕ್ಕೆಬಲವು ಪೆರುಂಗಾಳು ಕೃತೇಶ್ ಗೌಡ್ರು ಅರ್ಧ ಪವನ್. ಪುತ್ತೂರದ ಕಿಶೋರ್ ಭಂಡಾರ್ಲೆ 2ನೇ ಬಹುಮಾನ ಪಡೆಯುತ್ತಾರೆ. ಭಾರಿ ಸಂತೋಷಡು ಬಹುಮಾನ ಪಡೆಯಿನ ಅಂಜನೆ ಭಾಗವಹಿಸನ ಮಾತ ಇರ್ಲಿನ ಜಮಾಂಟ್ರ ನಗಲಿ ಪುತ್ತೂರದ ಕಂಬಳ ಸಮಿತ ಪರವಾದ ಮೋಕೆದ ಸೋಲ್ಮೇನ ಸಂದಾಯಿತ ಮಲ್ತೊಂದು ಅನ್ನ ಜಿಎಸ್ ಬ್ಯಾಂಡ್ ದಕ್ಕಲೆ ಬೈಜಾರ್ ಒಂಜಿ ಶಾಲ್ದ ಮಾನಾಧಿಕ ಅಧ್ಯಕ್ಷರು ಮಲ್ಪಡು ಮಿತ ಚಾವಡಿ ಬರೋಡು ಜಿಎಸ್ ಬ್ಯಾಂಡ್ ದಾರ ಪರವಾದ ಒರಿ ಬರೋಡು ಮಿತ ಚಾವಡಿಗೆ.
ಅಂದ ಪ್ರಣಯನ ಒಂಜಿ ದುಡಿನಳಿಕೆ ಇತ್ತನ್ರಿ ಪಿಲಿನಳಿಕೆ ದಿನೇಶ್ ಅಣ್ಣ ಒಂಜಿ ಕವರ್ಡ್ ಪಾಡ್ದು ಪ್ರಣಯ್ ಒಂಜಿ ಶಾಲ್ ಪಾಡೋಡು ತುಂಬ ಜನ ಮಗು ನನ್ನ ಆದಷ್ಟಪ್ಪ ಅದು ಪಿಲಿಕುಲ್ ತಯಾರಾವೋಡು ಪಿಲಿಕಿ ರಂಗ್ ಬರೋಡು ಅದ ರಾಜವಣ್ಣ ಈ ರಂಗದ ರಂಗಡ ಪಿಲಿನ ಅಲಿಪೋಡು ಅಯ್ನ ಪಾಡ್ಲೆ ಬುಕ್ಕ ಕೊರ್ಕ GS ಬ್ಯಾಂಡ್ ದಾರಿಗೆ ಎಂಕಲ ಗಂಗಣ್ಣಗೆ ದುಡ್ಡು ಮುಖ್ಯ ಅತ್ತಾರೆ ಗಾರಿಗೆ ಪ್ರೀತಿ ಮುಖ್ಯ ಅಂಜನೆ ಪ್ರಣಯ್ ಒಂಜಿ ಮೋಕೆದ ಮಲ್ಪಲೆ ನೈನ ಬೊಕ್ಕ ಅಭಿನಂದನೆ ಗಡಿಬಿಡಿ ಮಲ್ಪಟ್ಟು ಬಿಡ್ತೆ ಅప్పుడు ಒಂದು ಕಂಬಲ ಬಾರಿ ಇತ್ತೆ ಬತ್ತನ ಮಾತ್ರೆಗಳ ಈ ಬಹುಮಾನ ವಿತರಣಾ ಸಮಾರಂಭ ಪಾಲ್ಪಡೆಯಿನ ಮಾತ್ರೆಗಳ ಮೊಕ್ಕೆದ ಸೊಲ್ಮೆ ಸಂದೈತ ಮಲ್ಪೆರೊಳ್ಳಿದ ಕಾರ್ಯದರ್ಶಿಲೈನ ದಿನೇಶ್ ಪಿವಿಯರ್ ಬಲೆ ದಿನೇಶ್ ಅಣ್ಣ 30ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡು ಕರೆಕಂಬಳಕ್ಕೆ ಆಗಮಿಸಿದ ಎಲ್ಲ ಗೌರವಾನ್ವಿತ ಅತಿಥಿಗಳಿಗೆ ಕೋನಗಳ ಯಜಮಾನರು ಓಟಗಾರರು ಮತ್ತು ಪತ್ರಿಕಾ ಮಾಧ್ಯಮದವರಿಗೆ ಪೊಲೀಸ್ ಇಲಾಖೆ ಆರೋಗ್ಯ ಇಲಾಖೆ ದೇವಸ್ಥಾನದ ಆಡಳಿತ ಮಂಡಳಿಯವರಿಗೆ ಮೆಸ್ಕಾಂ ಇಲಾಖೆಯವರಿಗೆ ಕಂಬಳಾಭಿಮಾನಿಗಳಿಗೆ ಮತ್ತು ಪ್ರತ್ಯಕ್ಷ ಹಾಗೂ ಪರೋಕ್ಷವಾಗಿ ಸಹಕರಿಸಿದ ಎಲ್ಲರಿಗೂ ಪುತ್ತೂರು ಕೋಟಿ ಚೆನ್ನೈ ಜೋಡು ಕರೆಕಂಬಳ ಸಮಿತಿಯ ಪರವಾಗಿ ಕೃತಜ್ಞತಾಪೂರ್ವಕ ಧನ್ಯವಾದಗಳು. ಬತ್ತಲ ಮಾತು